ನಮಸ್ಕಾರ. ರಾಜ್ಯಗು ಪೊಗ್ಗುದು ಬತ್ತನಂಚಿತ್ತನ ದೈವ ಗುತ್ತುಗು ಪೊಗ್ಗೋಡು ಪಣದ ಆಲೋಚನೆ ಮಲ್ಪೊನಗ ಕರೆಪ್ಪಿ ಕಂಜಿಗೆ ಅರೆಪ್ಪಿ ಬಾಲೆಗೆ ಮಾಯದ ಬಾರ ಪಾಡದು ಅಯ್ಯಯ್ಯ ಪಾಪೊನೆ ಉಲ ಉಲ್ಲ ದೋಸನೆ ಉಂದುದಾನೆ ಸೋಜಿಗ ಕಲಿಜಿಗ ಪಂಡದು ಅಳವಲಿ ಪಂಚಾಂಗೋಡು ಕೇನ್ನಗ ಇಂಚಿತ್ತಿನ ಮಾಯಕಂದ ಶಕ್ತಿ ಬೈದಂಡು ಅವೆನು ತೂಂಕನಂದ ಉಜ್ಜಲ್ಲು ಕುಲ್ಲಾವಡು ಪೂಜಿದ ಬಲಿರೊಂದಿಪ್ಪೊಡು ಪಣಪುನಂಚಿತ್ತಿನ ಅಪ್ಪನೆ ಬತ್ತಿನ ಹೊರಟು ಆ ದೈವನು ನಂಬೊಂದು ಪೂಪೂಜನೆ ಕರ್ತೊಂದು ಪೂಜಿದ ಬಲಿರೊಂದಿಲ್ಲರಿ ಪಣಪುನಂಚಿತ್ತಿನ ನುಡಿಕಟ್ಲೆನಕ್ಕೆ ಎನ್ನಬ ಐದು ಬೊಕ್ಕೋ ರಾಜ್ಯಗ ಜಪ್ಪೋಡು ರಾಜಂದೈವಾವಡು ಪನ್ನಗ ಇಂಚಿತ್ತಿನ ಗುತ್ತುರ್ದು ಪತ್ತದಿ ಪನಕೈ ಪೋಪುಂಡು ಇಂಚಿತ್ತಿನ ಗುಡ್ಡೆಡು ಕೈಬೂರು ಪಾನೆ ನಿಲಿಪುಂಡು ಕುತ್ತಿಗರ್ಪಾದು ಕುಲನಿಗೆ ಪಾದು ಚಂಕೋಡು ಕಟ್ಟದು ಚೌಲುಡು ಬೇಪಾದು ಸಾನುಂಗರಮನೆ ಮಲ್ತದು ಏರಿಪ್ಪಿ ಕೊಡಿ ವೈಪಿ ಬಂಡಿ ಕೊಂಡೊಂಡೆ ದೈವ ಪಣಪುನಂಚಿತ್ತಿನ ಮಸ್ತ್ ಸಂಧಿಪಾರ್ಧನದ ಉಳತಿರ್ಲು ತೋಪ ಅಂಡ ತುಳುವ ನೆಲಟು ನಮ್ಮ ಧರ್ಮದೈವಳನ್ನ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತನ ಸಂದರ್ಭಡು ಪ್ರತಿ ಒಂಜಿ ಆರಾಧನದ ಪಿರವುಡು ದೈವಗೂ ಪೂಪೂಜನೆ ಕರಿಪಿನಕುಲು ದೈವಗೂ ದರ್ಶನ ಪಾತ್ರಿನಕುಲು ಇಂಚಿತ್ತಿನ ಕಟ್ಟಕ್ರಮಕಲಿನ ಕಟಿನೇಮ ಅಂಚನೆ ಬೊಕ್ಕ ಬೆತಬೇತ ರೀತಿದ ಪದ್ನಾಜಿ ವರ್ಗದ ಚಾಕಿರೆ ನಮತುಪ ಅಂಚಿತ್ತಿನಡೆ ತುಳುವನಾಡದ ಮೂಲ ನಿವಾಸಿಲಾಯಿನಂಚಿತ್ತಿನ ಈ ನೆಲತ ಸತ್ವ ಆಯಿನಂಚಿತ್ತನ ಶಕ್ತಿ ಆಯಿನಂಚಿತ್ತನ ವರ್ಗದ ಲೇಲೆ ಪದುಟು ಬತ್ತನಲ್ಕ ಕಡಲಾಯೆ ಮಡಲಾಯೆ ಒಕ್ಕೆಲಾಯೆ ಮೂಜಿ ಜನ ಮೆಗ್ಗಿಪಲಯೆ ಅಂಚಿತ್ತಿನೆಟ್ಟ ಮಡಲಾಯೆ ಬಾನಮುಟ್ಟುನಂಚಿತ್ತಿನ ತಾರೆ ತಾರಿನ ಬಡತದು ಮುಹೂರ್ತ ಕಾಲುಡು ಮೂರ್ತೆದಾರೆ ಒರಿ ಮೂರ್ದು ಕಂತಿನಂಚಿತ್ತಿನ ಅಮೂರ್ತ ಅವು ಏಪಲ ಮುಹೂರ್ತಗೂ ಅಮೂರ್ತ ಅದು ಒದಗದು ಬರ್ಪುಂಡು ಪಣಪುನಂಚಿತ್ತನ ನಿಲೆಟ್ಟು ಅಂಚಿತ್ತಿನ ಬಿಲ್ಲವ ಸಮುದಾಯ ತುಳುನಾಡದಾದ್ಯಂತ ಬಾರಿ ವಿಶೇಷವಾಯಿನಂಚಿತ್ತಿನ ಶ್ರೇಷ್ಠ ಕ್ಷೇತ್ರೊಳೆಡು ತನ್ಕುಲ್ನ ಪುದರ್ ಪುಗಾರ್ತಿನ ಪಡೆ ಒಂದು ಬತ್ತನವು ಅಂಚೆನೆ ಗುತ್ತುನ ಪಡೆ ಒಂದು ಬತ್ತನವು ಬರ್ಕೆನ ಪಡೆ ಒಂದು ಬತ್ತನವು ನಮ್ಮ ಒಂದು ಬತ್ತ ಅಂಚಿತ್ತಿನಡೆ ಬರಿ ವಿಶೇಷವಾದ ತುಳುನಾಡಿಡೆ ಮಹಮಲ್ಲ ಕಾರಣಿಕದ ಅಪ್ಪೆ ನಂಗೆ ಪುರಲಬಾಲ ಮಂಟಮೆಡು ಸಾರಳ ಸೀಮೆದ ಅಪ್ಪೆ ರಾಜರಾಜೇಶ್ವರಿನ ಪುಣ್ಯ ಸನ್ನಿಧಾನ ಆ ಸನ್ನಿಧಾನಗುಲ ಅಂಚನೆ ಇಪ್ಪುನಂಚಿತ್ತಿನ ಆ ಧರ್ಮರಸುಲ್ನ ಆ ನಡೆ ಅತ್ತಂಡ ಅಪ್ಪೆ ಭಗವತಿಗಿಪ್ಪುನಂಚಿತ್ತಿನ ಒಂಜಿ ಸಂಬಂಧದ ಒಂಜಿ ನಿಲೆ ಇತ್ತಂದಂಡ ಅವು ನಂದ್ಯದ ಗುತ್ತು ಅಂಚಿತ್ತಿನ ಆ ನಂದ್ಯದ ಮನ್ನದ ವಿಶೇಷತೆದಾದ ಶ್ರೀ ಕ್ಷೇತ್ರ ನಂದ್ಯ ಬೊಕ್ಕ ಪೊಳಲಿ ಕ್ಷೇತ್ರಗಿಪ್ಪುನಂಚಿತ್ತನ ಅವಿನಾಭಾವ ಸಂಬಂಧದಾದ ಆತ ಮಾತ್ರ ತೊಂದೆ ಅವಿನ ಆರಾಧನೆ ಮಲ್ಪುನಂಚಿತ್ತನ ಸಮುದಾಯವೋವು ಬಿಲ್ಲವ ಸಮುದಾಯಡ್ಲ ತಿಯಾ ಸಮುದಾಯ ಅಕಲ್ನ ಮಹತ್ತಿಕೆ ದಾದ ನೆತ್ತ ಬಗೆಟ್ಟು ಬಾರಿ ವಿಶೇಷವಾದ ಪಾತ್ರಗತೆ ಮಲ್ಪೊಡು ಪಣಪನ ನಿಲಿಟ್ಟು ನಮ್ಮ ಬಾರಿ ವಿಶೇಷವಾದ ಒಂಜಿ ಮೂಜಿ ಜನ ಗಣ್ಯರಿನ ಇನ್ನು ವೇದಿಕೆಗಳು ತೊಂಬೈದ ನಂದ್ಯದ ಮಣ್ಣಡು ನಿರಂತರವಾದ ಧರ್ಮದೈವಳನ್ನ ಚಾಕಿರಿ ಮಲ್ಪುನಂಚಿತ್ತನ ಗೌರವಾನ್ವಿತ ಗುರುಕಾರ್ಯರು ವಾಲಗಾತಿರು ಅರಣಿ ಲೇಸಿಗೆ ಮೋಕೆಡು ಎದ್ಕೊಳೋದಿಲ್ಲ ಗೌರವಾನ್ವಿತ ಚಿದಾನಂದ ಗುರುಕಾರ್ರೆ ಏನೇನು ಅರ್ತಿ ಪಿರ್ತಿಡು ನಮ್ಮ ಟಿವಿದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಅಂಚನೆ ನಂದ್ಯದ ಮನ್ನದ ಒಂಜಿ ಸಂಸಾರ ಅದು ಆತ ಮಾತ್ರ ತೊಂದೆ ತುಳುನಾಡದಾದ್ಯಂತ ನಡಪುನಂಚಿತ್ತನ ಯಕ್ಷಗಾನ ಆದಿಪ್ಪು ಸಾಂಸ್ಕೃತಿಕ ಕ್ಷೇತ್ರ ಆದಿಪ್ಪು ಈ ಬಗೆಟ್ಟು ಒಂಜಿ ಬೆರ್ತಲ್ಡ್ ಸಹಕಾರ ಕೊರ್ಪುನಾರಾದಿತ್ತು ತನ್ನ ನಾಲೈದ ಕೊಡಿಜಿಡ್ಡೆಡು ಸರಸ್ವತಿನ ಕುಲ್ಲಾದು ಆರು ಕೊರ್ನಂಚಿತ್ತನ ಅನುಗ್ರಹಡು ಕಾರ್ಯಕ್ರಮ ನಿರೂಪಣೆದಂಚಿತ್ತಿನ ಅತ್ತುಂಡ ಕಾರ್ಯಕ್ರಮ ಸಂಘಟನೆದಂಚಿತ್ತಿನ ಕೆಲಸ ಮಾತ್ರ ಮಲ್ಪುನತ್ತು ಧರ್ಮದೈವದ ಅಡಿಯಂಗನಡು ನಡಪಡಾಯಿನಂಚಿತ್ತಿನ ಸರ್ವ ಕಟ್ಲಿನ ತೆರೆಯೊಂದುಪುನಂಚಿತ್ತಿನ ಗೌರವಾನ್ವಿತ ಜನಾರ್ದನ ಅಮ್ಮುಂಜೆ ನಮ್ಮೊಟ್ಟಿಗುಳ್ಳೆರು ಅರೆನ್ಲ ಲೇಸಡು ಮೊಕೆಡಿ ಎತ್ಕೊಳೋದಿಲ್ಲ ಅಂಜನೆ ಹಿಂದೂ ಸಂಘಟನೆಡು ತಾನ್ಲ ಒಂಜಿ ಶ್ರೇಷ್ಠ ಒಂಜಿ ಸೇವೆ ಮಲ್ಪುನಂಚಿತ್ತಿನ ಭಾಗ್ಯ ಇಂಕ ತಿಕ್ಕದುಂಡು ನಿರಂತರವಾದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಯಾನೊಂಜಿ ಸದಸ್ಯೆ ಐಟ್ ಮಾತ್ಯರ್ಧ ಮುಖ್ಯವಾದ ಯಾನೊಂಜಿ ಭಾರತೀಯ ಪಣಪುನಂಚಿತ್ತಿನ ಮಲ್ಲ ಎಂಚ ಅಂಗದೊಟ್ಟಿಗೆ ತನ್ನ ದಿನ ಸೇವೆ ಮಲ್ತೊಂದಿಪ್ಪೇರ ಆತ ಮಾತ್ರ ತಂದೆ ದೈವದ ಕೊಡಿಯಡಿಟ್ಲ ತನ್ನ ಚಾಕಿರಿ ಎಂಚಿನುಂಡ ಅವೇನು ತಿಯಾ ಸಮುದಾಯದ ಕೂಟೋಲೆಡಪುರ ಸೇವೆ ಆಪುಂಡ ಅವಳು ಪೋದು ಸೇವೆ ಮಲ್ಪುನಂಚಿತ್ತನ ಗೌರವಾನ್ವಿತ ಜಗದೀಶ್ ಕಡೆಗೊಳೆ ಆರು ನಮ್ಮಟ್ಟಿಗೊಳ್ಳೆರ ಅರೆಲ್ಲ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ವೀಕ್ಷಕ ಬಂಧುಳೆ ನಿಕ್ಕಲು ಮಹತ್ತಿರ್ಲ ಇತ್ತ ಲೆಪ್ಪು ಕೊರ್ದು ಪಾತೆರಡು ತಿಯಾ ಸಮುದಾಯದ ಕುಲ ಆರಾಧನೆ ಮಲ್ಪನಂಚಿತ್ತನ ಭಗವತಿ ಅಪ್ಪೆ ಆರ್ ಏರು ಆರ್ನ ಚರಿತ್ರೆದಾದ ಅತ್ತಂಡ ಆರ್ನ ಪುಟ್ಟುಪುರಾಪದಾದ ಆತ ಮಾತ್ರ ತೊಂದೆ ಇನಿ ನಂದ್ಯದ ಮಣ್ಣುಗಳ ಪೊಳಲಿ ಅಪ್ಪೆಗೆ ಇಪ್ಪುನಂಚಿತ್ತಿನ ಒಂಜಿ ಸಂಬಂಧದಾದ
ಅಲ್ತ ಕಲೆಕಾರಣಿಕದಾದ ಒಂದೇನು ಪೂರ ತೆರಿಯರೆ ಲೆಪ್ಪು ಕೊರ್ಲೆ ಪಾತ್ರೆಗತೆ ಮಲ್ಪಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಬ 4010 ನಿಗ್ಲೊಟ್ಟಿಗೆ ಪಾತ್ರೆಗತೆಗೆ ತಯಾರಾದುಲ್ಲಿರು ಬಿನ್ನರಿ ಚಿದಾನಂದಣ್ಣ ನಂದ್ಯದ ಮನ್ನಂದು ಬನ್ನಗ ಅವು ನಂದಂದಿನ ತುಡಾರೆ ಏಪಲ ನಂದಿಯರೆ ಬುಡಂದಿನ ಚಿತ್ತಿನ ತುಡಾರೆ ಪುರಲ್ದಪ್ಪೆನ ನಡಿಟ್ಟು ಬರೀ ವಿಶೇಷವಾದ ನಮಕಿಪ್ಪುನಂಚಿತ್ತಿನ ಆ ಧರ್ಮದ ಇವಳು ಆತ ಮಾತ್ರ ತಂದೆ ಲೋಕಬಾರಿ ಮಂದೆಲೆಗೆ ಕಬ್ಬಿನಂಚಿತ್ತಿನ ದೂರ ದುರ್ದೈತಲೇನು ದೂರ ಸಾರಿ ಮಲ್ಪುನಂಚಿತ್ತಿನ ಅಪ್ಪೆ ಮಹಾಕಾಳೆ ಆ ಅಪ್ಪೆನ ಒಂಜಿ ನಡೆಯಿತ್ತಿನಂಚಿತ್ತಿನ ಸಾನ್ನಿಧ್ಯ ಆತ ಮಾತ್ರ ತಂದೆ ಅವಳು ನಮಕ ಬಾರಿ ವಿಶೇಷವಾದ ಕುದಿಲೆಪ್ಪುನಂಚಿತ್ತಿನ ಅಂಚಿತ್ತಿನ ಸರ್ವ ಹಕ್ಕಿತ್ತಿನಂಚಿತ್ತಿನ ಜಾಗೆ ನಂದ್ಯದ ಮಣ್ಣ ಇನಿ ಆ ನಂದ್ಯದ ಮಣ್ಣದ ಒಂಜಿ ಯಜಮಾನಿ ಕೆತ್ತನ ಜವಾಬ್ದಾರಿ ಹಿರೇರ್ದುಂಬು ಏರು ಮಲ್ತೊಂದಿತ್ತೇರು ಹಿರೇಗ ಬತ್ತಿನಂಚಿತ್ತಿನ ಕ್ರಮ ಎಂಕ್ಲೆ ಬತ್ತಿನ ಕ್ರಮ ಎಂಚ ಪಂಡ ಎಂಕ್ಲೆಗೆ ಒಂಜಿ ವ್ಯಾಪ್ತಿಗೆ ಚಿರುಂಬ ಭಗವತಿ ಕ್ಷೇತ್ರ ಅಂದೊಂಜುಂಡು ಎಂಕ್ಲ ತೀಯರ ಎಂಕ್ಲ ಒಂಜಿ ಗುಂಪುಗು ಅಂಚಾದು ಪುನಗ ಎಂಕ್ಲೆಗೆ ಉಳ್ಳಾಲ ಚಿರುಂಬ ಭಗವತಿ ಕ್ಷೇತ್ರ ಎಂಕ್ಲ ಮೇನ್ ಕೇಂದ್ರ ಅದುಪ್ಪುಂಡು ಆ ಕೇಂದ್ರಡು ಐಕ್ 4 ಊರಿ ಅಂದುಪ್ಪುಂಡು ಊರಿಯ ಅಂಡ ಊರು ಗ್ರಾಮ ಅಂದು ಪನ್ಪೆರೇನು ಎಂಕ್ಲೇನು ಊರಿ ಅಂದು ಪನ್ಪೆ ಆ 4 ಊರಿಯೋಡು ಒಂಜಿ ಉಳ್ಳಾಲ ಊರಿಯ ಒಂಜಿ ನಂದ್ಯಮನೆಲು ಊರಿಯ ಕೋಟೆಕಾರ್ ಉಚ್ಚಿಲ ಬಕ್ಕ ಬೆಲ್ಮ ಮಂಜನಾಡಿ ಈ 4 ಊರಿಯೋಡು ಉಳ್ಳಾಲ ಚಿರುಮ ಭಗವತಿ ಕ್ಷೇತ್ರಕ್ಕೂ ಒಳಪಟ್ಟಿನ ಒಂಜಿ ಊರಿಯ ನಂದ್ಯಮನೆಲು ಊರಿಯ ಗುತ್ತತ್ತು ಬಾಮತ್ತು ನಂದ್ಯ ಮನೆಯಲು ಊರಿಯ ಐತಬುದರ ಕಿಯಾ ಸಮುದಾಯದ ಜಾತಿಕೂಟದ ಪದ್ಧತಿಡು ಪರಂಪರೆ ಲೆಪ್ಪು ದೈವಳು ಕೊನೆ ಊರಿ ಅಂದಲ ಆದಿಪ್ಪು ಅದೇ ಅಂಚ ಅಂಚ ಮೂತ ಭಗವತಿ ಪನ್ಪ ಎಂಕುಲು ಮೂತ ಭಗವತಿ ಚಿರುಮ ಭಗವತಿನ ಎಂಕುಲು ಎಂಕುಲಂದ ಎಟ್ಟು ಮೂತ ಭಗವತಿ ಪಂಡ ಪಲಿ ಮೂತ ಬಂಡ ನಿಕಲ್ನ ಶಬ್ದ ಪಲಿ ಪಲಿ ಮೂತ ಬಂಡ ಪಲಿ ಪಲಿ ಭಗವತಿ ಆರ್ನ ಮೆಗ್ದಿ ತಂಗಡೆ ಆಯ್ನ ಭಗವತಿ ದಂಡರಾಜ ಭಗವತಿ ಅಜಿಪತ್ತಾಜಿ ಸಾರ ದೈತ್ಯ ಮುಕ್ಲೇಗ್ ಯಜಮಾನಿ ಆಯ್ನಂಚಿನ ದಂಡರಾಜ ಎಲಂಬ್ರಾಟಿ ತದ್ ಭಗವತಿ ಪಂಡುನಾರು ನಂದ್ಯ ಮನೆಯಲ್ಲಿ ಊರಿಯಗ್ ಬಳತ್ತಕಾರದಿದು ಉಂತಿನ ಅಂಚಿನ ಜಾಗ ಎಂಕಲ್ನ ನಂದ್ಯ ಪರವಾಡು ಅವು ದಂಡರಾಜ ಭಗವತಿ ಅಂಚ ಅದು ಪುನಗ ಎಂಕ್ಲೆಗ್ಲ ಹುಳ್ಳಳಗ್ಲ ಅಂಚ ಅವಿನಾಭಾವನ ಸಂಬಂಧ ಎಂಕ್ಲೇರ್ದು ದುಂಬು ಎನ್ನ ಯಾನು ಗುರುಕರಾಪನೆಗೆ ದುಂಬು ಎಂಕ್ಲ ಇಡೀ ನಂದ್ಯ ಮನೆಯಲ್ಲಿ ಆ ನಂದ್ಯ ಪನ್ಪುಣ ಇಲ್ಲು ಕುಂಬೆ ಬೆಲ್ಚಾಡ್ತಿ ಕುಂಬೆ ಬೆಲ್ಚಾಡ್ತಿನ ಇತ್ತ ಏರ್ ಅಲ್ಪದ ಅಡ್ಡು ಆ ನಂದ್ಯ ಪನ್ಪುಣ ಅಡ್ಡೂರು ಪನ್ಪುಣ ಏರಿಯೋಡು ಏರ್ನ ಜಾಗದ ನೀನು ಇಷ್ಟು ಇದು ತಂಪೋಣಲ್ಲ ಕುಂಬೆ ಬೆಲ್ಚಾಡ್ತಿನ ಪುದರೇ ಉಪ್ಪುನಿ ಮೂಲ ನಕ್ಷೇಡು ಉಪ್ಪುನಿ ಅಂಚಿನ ಪುದರ್ ಕುಂಬೆ ಬೆಲ್ಚಾಡ್ತಿ ಎಂದು ಅರೆ ಗೊಂಜಿ ಫಲೆ ಚೆರಿಯಪ್ಪ ಗುರಿಕಾರ ಉಪ್ಪುನಿ ಅಕ್ಕಳು ಚೆರಿಯಪ್ಪ ಗುರಿಕಾರೆಲ್ಲ ಕುಂಬೆ ಬೆಲ್ಚಾಡಿ ರಡೇ ಜನ ಅಕ್ಲೆ ಬೇತೆ ಇರ್ಲೆಜ್ಜಿ ತಗೆ ತಂಗಡ್ಲು ಮಾತ್ರ ಅರೆಗ್ ಮದ್ಮೆ ಆದ್ ಪುಟ್ಟಿನಿ ಅರೆಗ್ ಮೇರೆಗ್ ಚೆರಿಯಪ್ಪರೆಗ್ಲ ಮದ್ಮೆ ಆಡ್ ಈ ಮೇಟ್ ಕುಂಬೆ ಬೆಲ್ಚಾಡ್ತಿಗ್ಲ ಮದ್ಮೆ ಆಡ್ ಕುಂಬೆ ಬೆಲ್ಚಾಡ್ತಿಗೆ 7 ಜನಲ ಆಂಜೋಕುಲೆ ಐಟ್ ಮಲ್ಲ ಮಗೆ ಕುಂಬೆ ಬೆಲ್ಚಾಡ್ತಿನ ಮುಂಡಪ್ಪ ಗುರಿಕಾರ ಚೆರಿಯಪ್ಪ ಗುರಿಕಾರ ಬಕ್ಕ ಮುಂಡಪ್ಪ ಗುರಿಕಾರಾಗ ಬತ್ತಂಡ್ ಮುಂಡಪ್ಪ ಗುರಿಕಾರಾಗ ಬತ್ತದ ಅನ್ನಂಗ ಮುಂಡಪ್ಪ ಗುರಿಕಾರ ಇಡೀ ಹೆಂಕಲ ತೀಯಾ ಸಮಾಜದ ಪ್ರತಿಯೊಂದು ಲೇಸ್ ಕಟ್ಲಿಗೆ ಪೂರ ಆರೇ ಪೋನ್ ಬರೊಂದು ಪೋಡು ಆರೇ ಪೋನ್ ಬರೊಂದು ಪುನಗ ಆ ಮುಂಡಪ್ಪ ಅರೆಗೆ ಮದ್ಮೆ ಆದ ಅರೆಗ್ಲ ಜೋಕುಲು ಪುಟ್ಟುಂಡು ಐಟ್ ಎನ್ನ ಪಪ್ಪ ಬಕಾರ ನಮಗೆಲ್ಲ ಪೂರ ಉಪ್ಪೇರು ಆಂಡ ಅವಳು ಎಂಜಾನ್ ಪಂಡ ಮುಕ್ಲಿಗೆ ಪೊನ್ನು ಜೋಕುಲು ಇಜ್ಜಂದಿನ ಕಾರಣ ಏರೆಗ್ ಈ ಮುಂಡಪ್ಪ ಮುಕ್ಕಲ ಮೆಗ್ದಿಯರಲ್ಲಿ ಇತ್ತುದುಂಡ ಅವು ಆ ಅಂದೆಟ್ಟು ಪೋತ್ತು ಗುರ್ಕರ್ಮೆ ಅಲ್ಲಿಯ ಕಟ್ಟು ಪೋತ್ತು ಅಪ್ಪಗೆ ನಾ ಅಜ್ಜರಾಯಿನ ಮುಂಡಪ್ಪ ಗುರ್ಕರ್ ದಾದ ಮಲ್ತಿರ ಪಂಡ ಎನ್ನ ಪಪ್ಪಾಗ ಕೋಟೆ ಅಂದನೆ ಪೊನ್ನಾನು ನಂದ್ಯದ ಗುರಿಕಾರ್ಮೆ ಪಡಕ್ ಪೆಟ್ಟಿಗೆ ಪೋಯಿನ ಕುಲೆಂಕುಲು ದಂಡಿಗೆ ಅಂಚ ಎನ್ನ ಪಪ್ಪಾಗ ಬಾಬು ಬೆಲ್ಚೆಟರ್ ನಮ್ಮಗಲು ಕುಸುಮ ಪಂಪನ ಮದ್ಮೆ ಆದ್ರೆ ಪಡ್ಡೆಲ್ ತೋಟ ಐಟ್ ಬಕ್ಕ ಪೆರ್ಮ ಇರ್ದು
ಅಂಚ ಮದ್ ಎಂಕುಲು ಜೋಕುಲು ಎಲ್ಲಿ ಪುಟ್ಟ್ಯ ಈ ಮೇಟ್ ಮುಂಡಪ್ಪ ಗುರಿಕಾರ್ ಆರ್ಲ ಕಾಲ ಅಂತಾರ ಅಂಡ್ ಅರೆದ್ ಬಕ್ಕ ಸಂಜೋ ಗುರಿಕಾರ ಅಂದ ಆರ್ಲ ಮೆಗ್ಗೆ ಆರೆಗ್ ಗುರ್ಕಾರ್ ಮೇ ಕೊರ್ಲು ಅರೆಗ್ ಗುರ್ಕಾರ್ ಮೇ ಕೊರ್ದು ಆರ್ಲ ಕಾಲಾಣ ಅಂತಾರ ಆರ್ ತೀರಿಯರ್ ಎಂಕ್ಲಪ್ಪ ಇಲ್ಯ ಆತ್ರೇಟ್ ಒಂದು 10-20 ವರ್ಷ ಮುಟ್ಟ ಅವಳು ಗುರ್ಕಾರ್ ಮೇಜ್ಜಿ ನಂದೆರಡು ಗುರ್ಕಾರ್ ಮೇಜ್ಜಿ ಅಪ್ಪಗ ಎಂಕ್ಲ ಸುಂದರ ಬೆಳ್ಚ ಎನ್ನ ಪೊಪ್ಪ ಆ ಗುರ್ಕಾರ್ ಮನೆ ಇಡೀ ಉಸ್ತುವಾರಿ ಆರ್ತು ಒಂದು ಇತ್ತೇನೆ ಆರ್ತು ಒಂದು ಪುನಗ ಯಾನಪಗ ಎಲ್ಲಿ ಅದು ಪುನಗ ಆರ್ನ ಸಾಧಾರಣ ಮಲ್ಲ ಪ್ರಾಯ ಅಂತ ಬಂದಾಗ ನನ್ನ ಪೊಪ್ಪ ಏನ ಬಂದಿರು ಅಂಚಿ ನೆತ್ತಾನೆ ಬಂದಿರು ನನ್ನ ಗುರ್ಕಾರ್ ಮೇ ಇದು ನೋಡು ಅಪ್ಪ ಎಂಕ್ ಮದ್ಮೆ ಪುರ ಆದಿತ್ತಿಜಿ ಆ ಗುರ್ಕರ್ ಆಪನ ಕಾಲ ಅವೇ ಟೈಮ್ ಎಂಕ್ ಮದ್ಮೆ ಮಲ್ತದಿ ಆ ಗುರ್ಕರ್ ಮಂದಿ ಎಂಗ್ ಕೊರಿಯರ್ ಆ ಗುರ್ಕರ್ ಮಂದಿ ಜವಾಬ್ದಾರಿ ಪೂರ ಏರಗ್ ಕೊರಿಯ ನನ್ನ ಪೊಪ್ಪ ಅಂಚ ಪೊಪ್ಪನೊಟ್ಟಿಗೆ ಯಾನ್ ಬೋಂದಿತ್ತು ಎಂಕ ಆತ ಗುರ್ಕರ್ ಮಂದಿ ಅದಲ್ಲ ಆತ ಆಯ್ತು ಒಂದು ವಿಶೇಷ ಪೂರ ಗೊತ್ತಿತ್ತಿಜ್ಜಿ ಬಕ್ಕಲ್ಲೇ ತುಂಬೋದು ಪೂರ ಅದಾನಗ ಬಕ್ಕ ಪ್ರಾಯ ನನಗ ಪೊಪ್ಪ ಬಂದಿರು ನನ್ನದು ಬಕ್ಕ ಮುಲ್ಪದ ನೀನು ಪೂರ ಈ ನಡಪ ಹಿರಿಯ ಮಗೆ ಆದ ಆ ಜವಾಬ್ದಾರಿನ ಕೊಡ್ತು ಬಾರಿ ಮಲ್ಲ ಪುರಲ ಸಾರಲ ಸೀಮೆ ಬಂಡ ಆತ ಸುಲಭಜ್ಜಿ ಅವೇನ ಆ ಜವಾಬ್ದಾರಿಯಿಂದ ನಡಪ ಒಂದು ಬೋಡು ಬಂಚೆತ್ತ ನೀರಿಗೆ ಜವಾಬ್ದಾರಿ ಕೊಡ್ತೇವೆ ಜಗದೀಶ್ ಅಣ್ಣ ಇತ್ತೆ ಈ ನಂದ್ಯದ ಮಣ್ಣಡು ಅತ್ತಂಡ ಇರೆಗೆ ಉಳ್ಳಾಲ ಭಗವತಿ ಕ್ಷೇತ್ರ ಸಹಿತವಾಯಿನ ಈ 4 ಊರಿಯಡು ಇರುವ ಆ ಊರಿಯಾಗಿ ಬರ್ಬಾರ್ದು ಯಾನು ಉರಿಯ ನಂದ್ಯ ಮಣೇಲಿ ಉರಿಯಡು ತುಂಬೆ ಗ್ರಾಮದ ಜವಾಬ್ದಾರಿ ಇಲ್ಲ ತುಂಬೆ ಗ್ರಾಮದ ಜವಾಬ್ದಾರಿ ಆ ಜವಾಬ್ದಾರಿ ನಿಗ್ಲಿಗೆ ಅವು ಎಂಚ ಬೇತೆ ಜವಾಬ್ದಾರಿ ಕೊಡ್ತಾರೆ ಅವು ಎಂಚಗೆ ಜವಾಬ್ದಾರಿ ಪಟ್ಟು ನಂಗೆ ಮತ್ತೆ ತೆರೀಲಕನೆ ತಿಯಾ ಸಮಾಜದ 18ಮ ಭಗವತಿ ಕ್ಷೇತ್ರಡು ಉಳ್ಳಾಲದ ಚೀರುಂಬ ಭಗವತಿ ಕ್ಷೇತ್ರಲ ಒಂಜಿ ಐಟ್ 4 ಉರಿಯಡು ನಂದ್ಯ ಮಣೇಲ್ ಆ ಪುದರ್ಡು ಆ ಉಳ್ಳಾಲ ಕ್ಷೇತ್ರಡು ಲೆಪ್ಪುನೆ ನಂದ್ಯ ಮಣೇಲ್ ಗ್ರಾಮದಕ್ಲೆಂದು ಗ್ರಾಮ ಬಾರಿ ಮಲ್ಲ ವಿಸ್ತಾರವಾಯಿನ ಗ್ರಾಮ ಸುಮಾರು ನಮ್ಮ ಕಂದಾಯ ಸಂದಾಯ ಮಲ್ಪುನಂಚಿನ ಗ್ರಾಮದ ಪುದರ್ ಪನ್ಪುನಂಡ ತುಂಬೆ ಪುದು ಕೊಡ್ಮಾನ್ ಮೇರಮಜಲು ಬೆಂಜನ್ ಪದವು ಅಡ್ಯಾರು ಬಜ್ಪೆ ಕೊಳಂಬೆ ಅಮುಂಜೆ ಮುಡೈಕೋಡಿ ಬಡಕಬೈಲ್ ಇಂಚ 10 ಗ್ರಾಮಲು ಒಟ್ಟು ಸೇರಿದು ಅಂತ ಕಂದಾಯ ಗ್ರಾಮಲು ಒಟ್ಟು ಸೇರಿದು ಒಂಜಿ ಉರಿಯ ಆತ್ ಗ್ರಾಮಲು ಒಟ್ಟು ಸೇರಿದುಂಡು ಅಂಚ ಇಟ್ಟು ಯಾನ್ಲ ಒಂಜಿ ತುಂಬೆ ಪುದು ಪಂಡ ರಡ್ಡು ಗ್ರಾಮದ ಜವಾಬ್ದಾರಿಡು ಒಂದು ಎಲ್ಲಿ ಮಟ್ಟದ ಬೇಲೆ ಮಲ್ಪುನೆ ತಿಯಾ ಸಮಾಜದ ಬೇಲೆ ಅಂಚನೆ ಅಪ್ಪೆ ಚಿರುಂಬ ಭಗವತಿನ ಸೇವೆ ಮಲ್ತೊಂದಲ್ಲ ಐಟ್ಲ ಒಂಜಿ ಹೆಮ್ಮೆ ಎಂಚ ಪಂಡ ಯಾನ್ ಒಂಜಿ ಪುದರ್ ಪೋಯಿನಂಚಿನ ನಂದ್ಯ ಮಣೇಲ್ ಗ್ರಾಮದ ಆ ಹಿರಿಯರ್ ಅಕ್ಲನೊಟ್ಟಿಗೆ ಉಲ್ಲೆ ಅಕ್ಲನೊಟ್ಟಿಗೆಲ್ಲ ಒಂದು ಸೇವೆ ಮಲ್ಪುನಂಚಿನ ಅವಕಾಶ ಅಕ್ಲು ಮಲ್ತು ಕೊಡ್ತೇರು ಅಪ್ಪೆ ಭಗವತಿ ಮಲ್ತು ಕೊಡ್ತೇರು ಒಂಜಿ ಒಂದು ಪೆರ್ಮೆದ ವಿಷಯ ಈ ಗ್ರಾಮ ಸಮಿತಿ ಒಂದು ರಚನೆ ಆಯ್ನ ಅಂಚಿನ ಕತೆ ಬಾರಿ ಮಲ್ಲ ಉಂಡು ಈತ ಈನ ಗ್ರಾಮ ಸಮಿತಿ ಮಲ್ತದು ಆ ರೀತಿ ನಿಖಲ್ನ ದುಂಬುದ ಜಾತಿ ಕಟ್ಲೆ ಪ್ರಕಾರ ಸಂಘಟನಾತ್ಮಕ ಈ ವ್ಯವಸ್ಥೆ ಮಾಡ್ತಾರೆ ಈ ಒಂದು ಜಾತಿ ಕಟ್ಟ ರಚನೆಯ ಬಗ್ಗೆ ಪಾತಿರಗ ಜಗದೀಶ್ ಅಣ್ಣ ನಮಸ್ಕಾರ ಏರು ಪಾತಿರದಲ್ಲ ಹೇಳ್ತಾರೆ ಜನಾರ್ದನ ಇತ್ತೆ ನಂದಿಯ ಇಲ್ಲು ಅದೇ ಒವೇ ನಮ್ಮ ಗುತ್ತು ಬಾರಿಕೆ ನಿಗಲ್ನ ಬತ್ತಲ್ಲ ಅತ್ತಂಡ ಇತ್ತ ತಿಯಾ ಸಮುದಾಯದ ಒಂಜಿ ವ್ಯಾಪ್ತಿ ಬತ್ತಲ್ಲ ನಿಖಿಲಿಗೆ 4 ಊರಿಯ ಬಾರಿ ಪ್ರಾಮುಖ್ಯ ಆ 4 ಊರಿಯಗಳ ಪ್ರಾಮುಖ್ಯರಿಗೆಂಡ ಅಪ್ಪೆ ಭಗವತಿ ಈ ಅಪ್ಪೆ ಭಗವತಿನ ಒಂಜಿ ಪುಟ್ಟ ಪುರಾಪದ ನಂಗೆ ನಮ್ಮಂಜಿ ಪುರಾಣದ ಪ್ರಕಾರ ಪೋಪುಣ ಐದಲ ದುಂಬು ಈರೆಗ್ ಈ ಒಂಜಿ ಯಾನ್ ಮಸ್ತ್ ತೆರಿದೆ ಈರ್ನ ಬಗೆಟ್ ದೇವಂಡ ಈರಂಗ ಮೆಗ್ಗಿ ಬಲ ಇತ್ತು ಲೆಕ್ಕ ಈರ್ನ ಮೆಗ್ಗೆ ನಮ್ಮ ಅಣ್ಣೆ ಮೋಹನ ಎಂಗಳ ಆರ್ನ ಬಾರಿ ಮಲ್ಲ ಅಭಿಮಾನಿ ಆರ್ನ ಯಕ್ಷಗಾನದ ಬಾರಿ ಮಲ್ಲ ಅಭಿಮಾನಿ ಮೋಹನನ್ನ ಓಲ ಆಟ ಎತ್ತಲ್ ನಿಕ್ಲ ಬರ ಬಿಡ್ರೆ ಅಂದ್ ಅಪ್ಪಗ ನಿಕ್ಲಿಗ್ ಈ ರೀತಿ ಈ ಜವಾಬ್ದಾರಿ ಈತ ತಿಳುವಳಿಕೆ ದೆತ್ತೊಂಡ್ರೆ ಐತೊಟ್ಟಿಗೆ ಒಂದು ಜವಾಬ್ದಾರಿಯಿಂದ ಬೋಡತ್ತೆ ಈರ್ನ ಜವಾಬ್ದಾರಿದಾದ ಈ ನೆಟ್ ಐತೊಟ್ಟಿಗೆ ವಿಚಾರ ಎಂಕುಲು ಇತ ತೀಯ ಸಮಾಜದೊಟ್ಟಿಗೆ ಅಲ್ಲ ನಂದ್ಯ ಮನೇಲ್ ಗ್ರಾಮದ ಅಮ್ಮುಂಜೆ ಬಡಕಬೈಲು ಕಂಪಿನಂಜನ ಉಪ ಸಮಿತಿ ಉಂಡು ಉಳ್ಳಾಲ ಕೇಂದ್ರ ಸಮಿತಿ ಐಟಿ ತಂಬೇರು ಜಗದೀಶರ್ ಬನ್ಲೆಕ್ಕನೆ ಐಟ್ ಆ ಗ್ರಾಮಡು ಬೇತೆ ಉಪ ಸಮಿತಿಲು ಉಲ್ಲ ಅಲ್ಪದ ಇಂಚಿನ ಮಾತ ಅಕಲ್ನ ಒಂಜಿ ಆರ್ಡರ್ ಉಂಡು ಅತ್ತಂದ ಅಕಲ್ನ ಸಂದೇಶ ಉಂಡು ನಿರ್ದೇಶನ ಇಂಚಿನ ಉಂಡು ಸಮಿತಿ ದಕುಲು ಮೂಲ ಮಲ್ತದೆ ಐನ್ಗೆ ಕೇಂದ್ರ ಸಮಿತಿಗೆ ವರದಿ ಬೊಕ್ಕ ಒಂತಿಗೆ ಕಲೆಕ್ಷನ್ ಬೊಕ್ಕ ಅವಳು ದಾದ ಮತ ಆಪುಣ ಐನ್ ಮಾತು ಎಂಗ್ಲು ಗ್ರಾಮದಾಗಲಿ ಉಪ ಸಮಿತಿ ಅವು ಉಳ್ಳಾಲ ಚೀರುಂಬ ಭಗವತಿ ಸೇವಾ ಸಮಿತಿ ಬಂಡದ್ದು ಕೇಂದ್ರ ಸ್ಥಾನಡು ಉಳ್ಳಾಲಡುಂಡು ಆಯ್ತು ಉಪ ಸಮಿತಿ ಎಂಕೆಲ್ಲ ಪೂರ 4 ಊರಿಯಡ್ಲು ಉಂಡು ಐಟಿ ನಂದ್ಯ ಮನೇಲ್ ಗ್ರಾಮಡು 11 ಗ್ರಾಮ ಉಂಡು 11 ಗ್ರಾಮಕ್ಕೆ ಒಂಜೊಂಜಿ ಉಪ ಸಮಿತಿ ಉಂಡು ಯಾನ್ ಅಮ್ಮುಂಜೆ
ಬಡಕಬೈಲು ಈ ಗ್ರಾಮ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಅದುಲ್ಲ. ಅಧ್ಯಕ್ಷರು ನಾರಾಯಣ ಬಂಗೇರು ಬೆಲ್ಚಾಡ್ರು ಬಡಕಬೈಲು. ಆಯ್ತ ಒಟ್ಟಿಗೆ ಎಂಗಳು ಆಯ್ತ ಕಾರ್ಯ ಮಾಡ್ತಂದಲ್ಲ. ಆಯ್ತೊಟ್ಟಿಗೆ ಕೆಲವು ಸದಸ್ಯರು ವಾಸುದೇವರು ಅಂಚ ಶೇಖರ್ ಗಾನೆಮಾರು ಮಕ್ಕಳು ಮಾತ ಇಟ್ಟು ಬೆನ್ನೊಂದುಲ್ಲೇರು ಆಯ್ತು ಮತ್ತೆ ಎಂಗಳು ತೀರ್ನಾಥ ಸೇವೆ ಮಾಡ್ತಂದಿಲ್ಲ. ಬೊಕ್ಕೊಂಜಿ ದಾನ ಬಂಡ ಆಯ್ತ ವಿವರ ಜಗದೀಶರು ಕೊರ್ಪೇರು ಎಂಗಳೊಂಜಿ ಒಂಜಿ ಅನಿವಾರ್ಯವಾದ ಶ್ರೀ ಭಗವತಿ ತೀಯ ಸಮಾಜ ಸೇವಾ ಸಮಿತಿ ನಂದ್ಯ ಪೊಲಲಿ ಪಂಪಿನ ಮಲ್ಲ ಸಂಸ್ಥೆಯನ್ನು ಪುಟ್ಟು ಮಾಡಿ ಐಟು ಉಳ್ಳಾಲದಕ್ಕೂ ಮಾತ್ರ ಎತ್ತು ಎಂಗ ಸಾಧಾರಣ ಭಗವತಿ ಕ್ಷೇತ್ರ ದಕ್ಕಲಿನ ಪೂರ ಸೇರ್ಸವ ಏತ್ತು ಭಗವತಿ ಕ್ಷೇತ್ರ ಪೂರ ಸಮಿತಿ ಸಮಿತಿ ಅವನ ಅನಿವಾರ್ಯ ಅಂಡ ಐತ ವಿಷಯ ಜಗದೀಶ್ ಐತ ಪ್ರಧಾನ ಕಾರ್ಯದರ್ಶಿ ಆದ್ರೆ ಯಾನುಲ್ಲ ಬೇರೆ ಅಧ್ಯಕ್ಷರು ಬೇರೆ ಐತ ಜೊತೆ ಕಾರ್ಯದರ್ಶಿ ಕೆಲಸ ಇತ್ತೆ ಅಪ್ಪೆ ಭಗವತಿನ ಪುಟ್ಟು ಪುರಾಪದ ಬಗ್ಗೆ ಬೊಕ್ಕ ಒಂಜಿ ಕತೆ ಕರೆ ಕಾತ. ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತರದು ಶೋಭಾ ಬಂದದ್ದು ಹುಳ ಹಿಡಿದು ಬರ್ತಿದ್ರು. ಬನ್ಲಿ ಶೋಭಕ್ಕ. ದಾಲಾಜಿ ಎಂಕಲ್ ನನ್ನ ಕುಟುಂಬದ ದೈವದವಳು. ಎಂಕಲ್ನ ಕುಟುಂಬದ ದೈವ 11 ದೈವ ಉಂಡು. 11 ದೈವಡು ಕಲ್ಲುಟ್ಟಿ ಬೊಕ್ಕ ತೂಕತ್ತೇರಿ ಪಂಜುರ್ಲಿ ಬಂಡ ಉಂಡು. ಅಂಚ ತೂಕತ್ತೇರಿ ದೈವ ಬಂಡದ ಒಂದು ಎಂಕ್ಲೆಗು ಗೊತ್ತಿದ್ದಿ. ಅವಳು ನೇಮಪುರ ಕೊಡ್ತಾರೆ ಅಮ್ಮ ಐಕ್ಲೆಗೆ. ನೇಮಾತನ ಸುರತ್ಕಲ್ಲಿ ಈರೆ ಬೈದಿತ್ತಾರೆ ಅನ್ನ ಪಂಜರ್ಲಿ ಗಟ್ಟಾರೆ ಅಂದು ಅನ್ನ ಪಂಜರಿನ ಕತೆ ಗೊತ್ತುಂಡಿರೆಗ್ ಕಲ್ಲುಟಿನ ಕತೆ ಗೊತ್ತುಂಡು ತೂಕತ್ತೇರಿನ ಯಾನ್ ಅವೇ ಬಣ್ಪುನೆ ನಿಕುಲೊಂಜಿ ನೇಮ ಮಲ್ಪುನಗ ಆ ನೇಮ ಕಟ್ಟುನ ಯಾನ ಒಂದು ಪಣ್ಪಿನತ್ತು ವಿಡಂಬನೆತ್ತು ನೇಮ ಕಟ್ಟುನ ಸಂದರ್ಭಡು ಐತ ಪಾರ್ಧನ ಇಪ್ಪುಂಡು ಆ ಪಾರ್ಧನದ ಕತೆಕ್ಲೆ ನಮ್ಮ ತೆರಿಯೋನುಡು ವಾಸ್ತವ ಪನ್ಪುಂಡ ಎಂಕ್ ತೂಕತ್ತೆರಿನ ಸರಿ ಸಂಧಿಪಾರ್ಧನ ಗೊತ್ತುಜ್ಜಿ ತೂಕತ್ತೆರಿಗೊಂಜಿ ಕಲ್ಲುಟ್ಟಿನೋಪಾದಿಡಿ ಒಂಜಿ ಕೋಲ ಆಪುಂಡು ಪಣಪನ ಒಂಜಿ ತಿಳುವಳಿಕೆ ಹೊರತಾದ ನಮಕ್ ಐತ ಬಗ್ಗೆ ಎಂಕ್ ಸರಿಯಾದ ಮಾಹಿತಿ ಇಜ್ಜಿ ನಮಕ್ ಎಲ್ಲದ ದಿನ ಒಂಜಿ ನಲಿಕೆದಾರು ಬರ್ಪೇರು ಆ ಸಮುದಾಯದಾರು ಬರ್ಪೇರು ಐತ ಬಗೆಟಿ ಆನಿರೆಗೆ ತೆರಿದು ಬನೊಲಿ ಇರ್ನ ಈ ಕಲ್ಲುರುಟಿ ಆದಿಪ್ಪು ಪಂಜುರ್ಲಿ ಆದಿಪ್ಪು ಜುಮಾದಿ ಜಾರಂದಾಯೆ ಇಂಚಿತ್ತಿನ ನೆತ್ತ ಬಗೆಟ್ಟು ನಮ್ಮ ಏತಲ ಪನ್ನುವ ಪಂಡ ಗೊತ್ತಿತ್ತಿನ ಆತೇನು ನಮ್ಮ ಪನ್ನುವ ಅಂಚಾದೆ ಅಕ್ಕ ಕೇನುಂಡ ತೀರೆಗೆ ಕೇನುಂಡು ಅವ ಈ ತೂಕತ್ತರಿ ಪಣಪನ ಅಂಚಿತ್ತನ ಶಕ್ತಿ ಅವು ಕೆಲವು ಕಡೆ ದಾದ ಬಣ್ಪೇರೆ ಬನ್ನಾಗ ಸಂಧಿಬಾರ್ದನ ಬರಂದು ಬೋನಾಗ ಕಲ್ಲುಟ್ಟಿ ಅಪ್ಪನೇ ಅವತಾರ ಅಂತ ಬಣ್ಪೇರೆ ಕೆಲವು ಕಡೆ ಈ ಬಗೆಟ್ ನಿಗ್ಲೇದಲ್ಲ ಗೊತ್ತುಂಟ ಹೆಜ್ಜೆ ಅವೆ ಅಂಚಾಯ್ ನಡೆದವರ ತೂಕತ್ತೇರಿನ ಬಗೆಟ್ ಯಾನು ತೆರಿಯೊಂದಿರೆಗೆ ಪನ್ಪೆ ಆವಕ್ಕ ಆವ್ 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 ಸೊಲ್ಮೇಲಿರೆಗೆ ಇತ್ತೆ ಭಗವತಿನ ತೆರ್ಲಕ್ಕೆ ಪನ್ಪೇನು ನಮ್ಮ ಪುರಾಣೋಡು ಇತ್ತಿಲಕನೆ ನಮ್ಮ ದಾರಿಗಾಸುರನ ಶೋಣಿತಾಪುರ ದಾರಿಗಾಸುರನ ಅಟ್ಟಹಾಸ ಅಯ್ಯನೆ ಐಕೆ ಹೊರಬಲದ ಹತ್ರ ಮೆರೆಯೊಂದುಪ್ಪಿ ದೇವಲೋಕನ ಮಾತ ಸೋಪದು ಅಯ್ಯನ ಒಂಜಿ ಮಾತೆರೆಗೆಲ್ಲ ಮಾರಕಾದ ಅಲ್ಪ ಮೆರೆಯೊಂದುಪ್ಪು ನಂಚಿನ ಸಂದರ್ಭ ಆಯನ ಕೆರಿಯರೆ ತ್ರಿಪೂರ್ತಿರೆಗೆಲ್ಲ ಸಾಧ್ಯ ಆಪುಜಿ ಆ ಪೊರ್ತುಡು ಬ್ರಹ್ಮೆ ವಿಷ್ಣು ಮಕ್ಕಳು ಮಾತ ಕೈಲಾಸ ಹೋಗ್ಬೋದು ದೇವಾದಿ ದೇವತೆಯಲ್ಲಿ ಪೂರ ಹೋದು ಈಶ್ವರಡ ವಿಷಯನ ನಟ್ಟೊಣ್ಣುವೇರು ಅಪ್ಪಗ ಈ ವಿಷಯ ತೆರಿನಂಚಿನ ಈಶ್ವರಗೆ ಕೋಪ ಬರ್ಬೋದು ಕೋಪ ಬರ್ತದ ಮೂಜನೇ ಕಣ್ಣರ್ದು ಬೆಚ್ಚ ಕನ ನೀರು ಈಶ್ವರನ ತುಡೆಕು ಬೂರ್ಡು ಆರ್ನ ತುಡೆಕು ಬೂರ್ಡು ತುಡೆಟು ಬೂರ್ದು ನೀ ಕುರಿ ಮೂಡೋಡು ಕುರಿ ಮೂಡ್ದು ಆ ತುಡೆತ್ತವಲ್ಲ ಹಿಡಿದು ಪುಡದು ಬರ್ಬೋದು ಕುರಿ ಪುಡ ಉಂಡು ಐಕೆ ನಮ್ಮ ಇಂಗ್ಲು ಮಲಯಾಳ ಟೆನ್ಷನ್ ಅನ್ಪ ಚೀರಿಟ್ಟು ಬಂದ ಅಂಬ ತೊಡಲಿ ಚೀರಿಟ್ಟು ಬಂದ ಅಂಬ ಚೀರಿಟ್ಟು ಬಂದ ಅಂಬ ಚೀರುಂಬ ಭಗವತಿ ಕುರಿ ಇಡ್ದು ಪುಟ್ಟದ ಬತ್ತಿನ ಹತ್ರ ಕುರು ಅಂಬ ಚೀರಿಟ್ಟು ಬಂದಲ್ಲಿ ಚೀರುಂಬ ಅವು ಕುರಿ ಬಂಡ ತುಳು ಶಬ್ದ ಕುರು ಮಲಯಾಳ ಕುರು ನೋಡಿ ಕುರು ಪುಟ್ಟಿನ ಹತ್ರ ಕುರು ಅಂಬ ಆಯ್ತು ಎಂಗ್ಲಿ ಮೇನ್ ಪುಡಿ ಚೀರಿಟ್ಟು ತೊಡೆ ಚೀರಿಟ್ಟು ಬಂದಾಲು ಚೀರುಂಬ ಭಗವತಿ ಪಂಪಿನ ಒಂಜಿ ದೇವಿನ ಶಕ್ತಿ ಪುಟ್ಟುಂಡು ಪುಟ್ಟದು ಆದಾನಾಗ ಅರ್ಕೇನರು ಈಶ್ವರ ದೇವರಡ ಎಂಕ್ ಈತ ಜನ್ಮ ಕೊರಿನಾರು ಈರುಂದಿ ಅಂತ ತೆರಿಯೊಂದೆ ಎಂಕ್ ಅಪ್ಪನೆ ದಾನೆ ಅದನ್ನ ಈಶ್ವರ ದೇವ್ರ ಪನ್ಪೇರು ಆಯರ ಕಾರ್ಯ ಮಸ್ತ್ ಮಲ್ಲ ಇತ್ತುಂಡು ಅಂಡ ಈ ಪೊಣ್ಣು ಅದು ಪುಟ್ಟಿ ಅತ್ತ ನಿನ್ನಡ ಎಂಚುಡ ಮಲ್ಪುಣಿ ಪನ್ಪೇರು ಅತನಗ ಭಗವತಿ ಅಪ್ಪೆ ಪನ್ಪೇರು ಯಾನಿ ಆನಾದಲ ಉಪ್ಪೆ ಪೊಣ್ಣಾದಲ ಉಪ್ಪೆ ಈರು ಪಂಡಿನ ಕೆಲಸ ಈರ್ನ ಆಶೀರ್ವಾದ ಇತ್ತನ್ನ ಯಾನು ಮಲ್ಪೆ ಪನ್ಪೇರು ಅತನಗ ವಿಷಯನ ತೆರಿಪಾಯರು ವಿಷಯನ ತೆರಿಪಾದನಗ ಇಂಚ ದಾರಿಗಾಸರೆ ಅವಳು ಮೆರೆಯೊಂದಲ್ಲಿ ಅನ್ಬೋದು ಕೆರ್ದು ಬರೋಡು ಪನ್ಪೇರು ಅತನಗ ಭಗವತಿ ಅಪ್ಪೆ ಪನ್ಪೇರು ಎಂಕ್ ಮೂಜಿ ಮೂರ್ತಿಲನೆಲ್ಲ ಆಯುಧ ಎನ್ನ ಕೈಕು ಕೊರಡು ಬೊಕ್ಕ ಎಂಕ್ ಮಲ್ಲ ಈರ್ನ ಆಶೀರ್ವಾದ ಬೋಡು ಬೊಕ್ಕ ಎಂಕೊಂಜಿ ಬೆರಿತಾಂಗಾದು ಅವ್ರಿಗೆ ಅನ್ಕೊರಡು ಪನ್ಪೇರು ಆಯ್ಕೆ ಪನ್ಪೇರು ಮೂಜಿ ಮೂರ್ತಿಲನ ಆಯುಧಲ ನಿಕ್ಕು ಕೊರಕ ಈ ಭೂಲೋಕೋ ಜಪ್ಪುಲ
ಅವಳು ಒಂಜಿ ಪರ್ವತಡು ಆದಿವೇದಾಳೆ ಪಂಪಿನಾಯಿ ಒರಿ ಅವಳು ಎಂಕುಲ ನೀರ್ದುಂಬೆ ಕಡಪುಡ್ದ ಅಯ್ಯ ಗಟ್ಟಗೊಂಜಿ ಕಾರು ಕಡಲ್ಗೊಂಜಿ ಕಾರು ದೀದು ಅವಳು ಕಾತೊಂದುಪ್ಪು ಆದಿವೇದಾಳೆ ಆದಿವೇದಾಳೆ ಎಂಕುಲು ಇಂಚ ಬಣ್ಣಗ ಗುಳಿಗೆ ಎಂದು ಮನ್ಪ ಇದು ಪುದರ್ ಆದಿವೇದಾಳೆ ಎಂದು ಓ ಗುಳಿಗೆಗೊಂಜಿ ಎಟ್ಟೆ ಪುದರಿ ಬಾರಿ ಖುಷಿ ಅಂಡೆ ಗುಳಿಗೆಗ ಆದಿವೇದಾಳೆ ಎಂದು ಪುದರಿ ಮುಲಿಕಲ್ಲ ಪುರ ಆದಿವೇದಾಳೆ ಎಂದು ಅಂಚ ಬರ್ಪೇರು ಬತ್ತದ ಮೂಲ ಪರ್ವತಡು ಬತ್ತದ ಆದಿವೇದಾಳೆ ಲೆಪ್ಪನಾಗ ಆಗ ಬೆಚ್ಚಾಪುಂಡು ಏನೋ ಎನ್ನ ಪುದರ್ ಬಣ್ಣದ ಲೆಪ್ಪಣ ಆತ ಮಲ್ಲ ಶಕ್ತಿ ಏರು ಅದನ್ನ ಮೇರು ತೋಜುವೇರು ತೋಜನ ಮೇನ ಮಲ್ಲ ದೇಹ ಆದಿವೇದಾಳೆ ಐಕ ಮೇರು ಅನ್ಪಿರಿ ಈ ಎಂಚಿನ ಈಚೆಲ್ಲ ದೇಹದಲ್ಲಿ ಎನ್ನ ದೇಹ ತುಲಂದ ಆದಿವೇದಾಳೆ ಅನ್ಪಿ ಅತನಗ ಮೇರು ಭದ್ರಕಾಳಿ ರೂಪ ತಾಳು ಆರು ಆಕಾಶವು ತಾರೆ ಇಂಚ ಬರ್ಪೇರು ನೆಂಚುದನ ಆದಿವೇದಾಳ ಪೊಡಿಗೆ ಅದು ಅಲ್ಪ ಶರಣ್ ಬರ್ಪಿ ಇಜ್ಜಪ್ಪೆ ಎಂಕೀರ್ನ ದುಂಬುದ ಅಂದು ಬೋಡು ಯಾನಿರಿಗೆ ಶರಣ ಏನಾದ್ರು ದಾರಿನ ಹುಡುಗಿ ವಿಷಯ ಪನ್ಪೇರು ಅಂಚ ಪಾತಾಳలో ಅಂದಕ್ಕೆ ಶೋನಿತಾಪುರಕ್ಕೆ ಹೋದು ದಾರಿಗಾಸುರಡ ಲಡೈ ಮಲ್ಪುನಾಗ ಅಯ್ ಸೋತುದು ಬೊಲ್ದು ಕೋರಿ ಅದು ಪಾತಾಳವು ಜಪ್ಪೆ ಶ್ವೇತ ಕುಕ್ಕುಟ ಅಂತ ಅನ್ಪ ದಾರಿಗಾಸುರ ಶ್ವೇತ ಕುಕ್ಕುಟ ಅದು ಪಾತಾಳವು ಜಪ್ಪೆ ವೇಷ ಮಾರುತ್ತದೆ ಅತನಗ ಭಗವತಿ ಅಪ್ಪೆ ಭದ್ರಕಾಳಿ ಅದು ಪಾತಾಳಗೆ ಹೋದು ದಾರಿಗಾಸುರನ್ ಕೆರ್ಪೇರು ಒಂದು ಕೋರಿದ ಸಂಹಾರ ಭದ್ರಕಾಳಿನ ಭಗವತಿ ಕೆರ್ದು ಬರ್ತದೆ ಐತ ನೆತ್ತೆರ್ನ ಪೂರ ಆದಿವೇದಾಳ ಕೊರ್ಪೇರು ಅಲ್ತಿರ್ದ ಜನ ಕೂಡ ಕೈಲಾಸವು ಬರ್ಪೇರು ಕೈಲಾಸವು ಬರ್ತದೆ ಮೆರಡ ಭಗವತಿ ಅಪ್ಪೆಡ ಮೆರಡ ಈಶ್ವರ ದೇವರ ಕೇಳಿ ಈರು ಪಂಡಿನ ಕೆಲಸವನ್ನು ಮಲ್ತ ನನ್ನದಾದಪ್ಪಣೆ ಐಕ ಹಾಕಲು ಬಂದ್ಪೇರು ಇಡಗಿ ನಿಕಲ್ನ ಬೇಲೆ ಆತಿಜಿ ನನ್ನ ನಿಕಲು ತುಳುನಾಡಿಗೆ ಹೋದು ಅವಳು ಧರ್ಮ ರಕ್ಷಣೆ ಮಾಡ್ತದೆ ನಿಕಲು ಮೆರೆ ಒಂದು ಪೋಡು ಬಂದ್ಪೇರು ಐಕ್ ಎನ್ನೊಟ್ಟಿಗೂ ಬೇತಲ ಜನ ಬೋಡು ಪನ್ಯಕ್ಕೆ ಅಜಿಪತ್ತಾಜಿ ಸಾರ ದೈತ್ಯರೇನ ನಾಯಕ ಏನಂಚಿನ ದಂಡರಾಜೆ ಅಜಿಪತ್ತಾಜಿ ಸಾರ 66,000 ದೈತ್ಯರು ನಮ್ಮ ಪುರಾಣ ಬಂದ ದಂಡರಾಜೆ ಅಂಚನೆ 33 ಸಾರ ದೇವತೆಗಳಿಗೆ ಅಧಿದೇವತೆ ಏನಂಚಿನ ಗಂಟಕರ್ನೆಲ ದಂಡರಾಜ ಬೊಕ್ಕ ಈ ಗುಳಿಗೆ ಈ 3 ಜನ ಎಂಗ್ಳು ಭಗವತಿಯಿಂದ ದೆತೊನ್ನ ಗುಳಿಗನ್ ಬಿಡ್ದು ಭಗವತಿ ಅಪ್ಪೆ ದಂಡರಾಜೆ ಘಂಟಾಕರ್ಣೆ ಐನೆಂಗಳು ದೆತೊನ್ನಗೆ ಭಗವತಿಯಿಂದ ಬೊಕ್ಕ ದೆತೊನ್ನ ದನ್ನೆಲ್ಲ ಉಂಡಾಯ್ತ ಕತೆ ಅಂಚೆ ಬರ್ಪೇರು ಬತ್ತದ ಅಕುಲೆಂಜಿನ ಅಲ್ಪರಂಡ ಗಂಧದ ಮರಡೊಂಜಿ ಆಯ್ಕೆ ಮಲ್ತದೆ ಆಯ್ತ ಕಡೆಲ್ಲ ಕೊಡಿಲ್ಲ ಬಿಡ್ದು ನಡುಟ್ಟು ನಾವೇ ಮಲ್ತದೆ ಕಡಲ್ಡು ಬರ್ಪೇರು ಕಡಲ್ಡು ಬತ್ತದ ಅಕಲು ಸುರುಗು ಬತ್ತ ಪೊಗ್ಗುನ ಜಾಗ ಒಂದು ಕೆಂಡ ತ್ರಿಕಣ್ಣಾಡು ಕೇರಳದ ತ್ರಿಕಣ್ಣಾಡಿಗೆ ಬರ್ಪೇರು ಐದು ದುಂಬೊಂಜಿ ಕತೆ ಉಂಟು ಅಕಲು ಕಡಲ್ಡು ಬಣ್ಣಗ ಕೊಂಚ ಶಂಕಪಾಲೆ ಪಂಪಿನ ಒಂಜಿ ರಕ್ಕಸೆ ಒಂದು ನಾಗೆ ತುಯ್ಯರ್ ತಿಕ್ಕೊಂಡು ಅಕ್ಲಿ ಶಂಕಪಾಲೆ ಎಂದು ನಾಗನು ಅಲ್ಪಾರು ಕೆರ್ಪೇರು ಕೆರ್ದು ಆಡತ್ತಿನಂಚಿನ ಮಣಿ ಬೊಕ್ಕೊಂಜಿ ಶಂಕ ಐನು ವಶ ಮಲ್ತೊಂಡು ಶಂಕಪಾಲೆ ಪಂಪಿನ ನಾಗನು ಕೆರ್ದು ಐನು ವಶ ಮಲ್ತೊಂದು ದುಂಬು ಬಣ್ಣಗ ಕಡಲಿಡ್ದು ಲಕ್ಷ್ಮೀ ವರ್ತಿ ಉದ್ಭವ ಅದು ಬರ್ಪೇರು ಲಕ್ಷ್ಮಿ ಲಕ್ಷ್ಮಿ ದುರ್ಗಾ ಪರಮೇಶ್ವರಿಂದ ಪನ್ಪಿನಾಯ್ಕೆ ಲಕ್ಷ್ಮಿಯಿಂದಲ ಪನ್ಪೇರು ಅತನಗ ಅರೆ ಆರು ಬತ್ತದು ಅನ್ನಗ ಬೇರೆ ಭಗವತಿ ಪನ್ಪೇರು ಈ ಯಾನ ಈ ಎನ್ನೊಟ್ಟಿಗೆ ಬರೋಡು ಅತನಗ ಲಕ್ಷ್ಮಿ ಪನ್ಪೇರು ಯಾನ ನಿನ್ನೊಟ್ಟಿಗೆ ಬರ ಈ ಹಸಿರ ಕಿರಿಯ ಉಡುಪುನಾಲು ಎಂಕು ಶುದ್ಧ ಸಾತ್ವಿಕ ಕ್ರಿಯೆ ಯಾನ ನಿನ್ನೊಟ್ಟಿಗೆ ಬರ ಎಂದು ಪನ್ಯಕ್ಕೆ ಆರಪ ಪನ್ಪೇರ್ದಾದ ಬಂಡ ಈ ಎನ್ನೊಟ್ಟಿಗೆ ಬಲ ಎಂಕ್ ಹಸುರ ಕ್ರಿಯೆ ಅಂಡಲ ನಿಕ್ಕ ಸಾತ್ವಿಕ ಕ್ರಿಯೆ ಡಾಪಿಲಕ ಯಾ ನಿಕ್ಕ ವ್ಯವಸ್ಥೆ ಮಲ್ತುಕೊರ್ಪೆ ಈ ಎನ್ನೊಟ್ಟಿಗೆ ಬಲ ಅವನ್ ಪೇರು ಅಂಚಾಕುಲು ಬಣ್ಣಗ 4 ಭಗವತಿನ ಕುಲ ಪೇರು 4 ಚೀರುಂಬ ಅಂದು ಅನ್ಪಿನ್ 4 ಚೀರುಂಬ ಅಂದು ಅನ್ಪಿನ್ ಇತ್ತೆ ಸಾತ್ವಿಕ ಆರಾಧನೆ ಪಡೆಪುನಂಚಿತ್ತಿನ ಲಕ್ಷ್ಮಿ ಇಲ್ಲ ಈ ಹಸುರ ಕ್ರಿಯೆ ಆರಾಧನೆ ಮಲ್ಪುನಂಚಿನ ಈ ಭಗವತಿ ಗಂಟಕರ್ಣೆ 4 ಜನ 4 ಚೀರುಂಬ ಭಗವತಿಯಿಂದ ಪನ್ಪಿನ 4 ಚೀರುಂಬ ಅಂದು ಅನ್ಪಿನ್ ಚೀರುಂಬ 4 ಭಗವತಿಯಿಂದ ಬಂದ 4 ಜನ ಅವು ಪೊಣ್ಣು ಆನರಂದುಲ ಅದುಪ್ಪು ಪೊಣ್ಣಗೆ ಅದುಪ್ಪು ಗಂಟಕರ್ನೆಲ ನಿಗಲು ಪೊಣ್ಣವರುಟ್ಟೆ ತುಪ್ಪರೆ ದಂಡರಾಜನ್ಲ ಪೊಣ್ಣವರುಟ್ಟೆ ಎಲವೇರ್ ತಂಬಿರಾಟಿ ಮೂತ ತಂಬಿರಾಟಿ ಎಂದು ಪನ್ಪೆಂಗು ಈ ಚೀರುಂಬ ಸುರುತ ಭಗವತಿ ಇದ್ದಾರ ಆರು ಮೂತರೆ ತಂಬಿರಾಟಿ ಪಂಡ ಪಲಿ ಭಗವತಿ ಎಲವೇರೆ ಭಗವತಿ ಮೆಗಿದಿ ಭಗವತಿ ಲಕ್ಷ್ಮೀ ಸ್ವರೂಪ ಮೆಗಿದಿ ಪಲಿ ಇತ್ತೆಲ್ಲ ಮಾತ ಕ್ಷೇತ್ರ ರಡ್ಡು ಕ್ಷೇತ್ರ ಒಂಜಿ ಮೆಗಿದಿಗೆ ಒಂಜಿ ಪಲಿ ಮೆಗಿದಿ ಕರೆಗಾತಂದು ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತರದು ನಮಸ್ಕಾರ ಏರೆ ಅತ್ರೆಯ ಪನ್ಲೇನರೆ ಪೊಸೋಡಿ ನಮಸ್ಕಾರ ಪನ್ಲೆ ಪನ್ಲೇನಾ
ಹಾ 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 ಆ, ಅಂಚ ಆ, 4 ಜನ ಬರ್ಪಿರತ್ತೆ ಅದು ಸುರೂಕ್ ಬರ್ತದೆ ಉಂತನ ಜಾಗ ತ್ರಿಕನ್ನಾಡು ತ್ರಿಕರ್ಣ ತ್ರಿಕನ್ನಾಡು ಅಲ್ತಿರ್ದು ದುಂಬರ್ತಂದು ಬರ್ತದೆ ಕೊಡಂಗಲ್ಲೂರು ಪನ್ಪಿನಡೆ ಬರ್ಪೇರು ಹಾ ಹಾ ಕೊಡಂಗಲ್ಲೂರು ಕೇರಳದ ಮೂಲ ಅಲ್ಪ ಜಾಗೆ ಅಲ್ತಿರ್ದು ಸೀದಾ ದುಂಬರ್ಪಿನಿ ತಲಂಗೆರೆ ಪನ್ಪಿನಂಚಿನ ಜಾಗೆ ಬರ್ಪೇರು ತಲಂಗೆರೆ ಅಂದ್ ಹಾ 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 ತಲಂಗೆರೆ ಇಟ್ಟು ಬಂದಾಗ ಅಲ್ಪ ಈ ಕಡಲ್ದ ಕಸಬ್ ಮಲ್ಪಣಕಲು ಹಾ ಕಡಲ್ದ ನಾವೇ ಗೋವಿ ಸಮುದಾಯ ಅಂಚಾದು ಅಕ್ಲೆಗೆ ಹಾ ಅಕ್ಲೆಡ ತಿಕ್ಕನಾಗ ಅಪ್ಪಗ ಬೇರೆ ಅಕ್ಲೆ ರೂಪಾಂತರ ಅದು ಹಾ ಹಾ ಯಾನ್ಲ ಹಾ ಯಾನ್ ನಿಕುಲ್ ನೊಟ್ಟಿಗೆ ಬರ್ಪೆ ಬನ್ಪೇರು ಹ್ಮ್ ಅಕಲ್ ಬನ್ಪೇರು ನಿಕುಲ್ ಮಾತ ಪೊಣ್ಣು ಪಂಜಾಯನ ಅಕಲು ನಿಕುಲ್ ಮಾತ ಬರ್ಪಿನ ಆವಂದು ಅಂದೊಂದು ಪನ್ನಾಗ ಇಜ್ಜಿ ಅಂಕುಲ್ ನಿಕುಲ್ ನೊಟ್ಟಿಗೆ ಬರ್ಪಂದು ಒತ್ತಾಯ ಮಾಡ್ತದೆ ಅಕಲು ಕಡಲ್ದೊಟ್ಟಿಗೆ ನಾವೇಡು ಹೋದು ನಾವೇಡ್ದು ಪಿರ ಬಣ್ಣಾಗ ಭಗವತಿ ಅಪ್ಪೆ ತೋಜೇರು ಹ್ಮ್ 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 6 ಕೊಂದ 5 ನಂಚಿನ ಮಣಿಲ ಆ ಬೊಕ್ಕ ಶಂಕಲ ಅಲ್ಪ ಒಪ್ಪುಂಡು ಐನು ದೀಪೇರ ಅಲ್ಪ ಅಕಲ್ ಮಾಯಾದ ತ್ರಿಕರ್ನಾಡು ಬರ್ತದೆ ತಲಂಗೆರೆ ದೀಪೇರ ಅಕಲ್ ತೋಜೇರು ಅವಿನ ದುಮ್ಮುಕೊಂಡ ಬನ್ನಿ ಕರೆಗಾತ ನಮಸ್ಕಾರ ನಮಸ್ತೆ ಏರು ಬಾತಿರಂದುಲ್ಲ ಹೇಳ್ತಿರೋದು ನಾನು ವಿಠಲ್ ಬಿ ಅನ್ನು ಮೂಡುಬಿದ್ರೆ ಪಾತ್ರನ ನಮಸ್ತೆ ಹಾ ವೇದಿಕರಿತ್ತಿನ ಬೆನ್ನೆರು ಕೂಡ ಸೊಲ್ಮೇಲೆ ಹಿರೇಗಳ ಸೊಲ್ಮೇಲೆ ಹಾ ಹಾ ಒಂಜಿ ಪ್ರಶ್ನೆ ಉಂಟು ದಯಾನಂದಣ್ಣ ಪನ್ಲೆ ಪನ್ಲೆ ದಾಯದ ಗೊತ್ತುಂಡೆ ಈ ಒರ್ತೆ ಬಕ ಪಂಜಿರ್ಲಿ ಬಡಿಸರೈತೆ ಹಾ ಹಾ ಅವು ಐತ ಒಂದು ಇಂಚಿನ ಬಕ ಅವು ಎಂಕ್ ಗೊತ್ತಿತ್ತಿಲಕ್ಕ ಎಂಕಲ್ ಇಲ್ಲ ತುಂಬಾ ಅಮ್ಮೇರೆ ದಾಲ ಆಯ್ತ 6 ದಿನ ಮಲ್ತಿನ ಗೊತ್ತಿದ್ದೆ ಅಣ್ಣ ಎನ್ನ ಪಲಯ ಬಕ ಇತ್ತ ನಮ್ಮನ್ನು ಬೈತಾರೆ ಅವು ಇಂತ ಬತ್ತಿಲ್ಲ ಗೊತ್ತಿಗೆ ಆಯ್ತ ಮಂದಿ ಒಂಚೂರು ಇತಿಹಾಸ ಬಂತಾರ ಅಣ್ಣ ಇತ್ತೆ ಒರ್ತೆ ಪಂಡ ಕಲ್ಲುರುಟಿ ಕಲ್ಕೂಡನ ಬುಡ್ದು ಪಂಡ ಕಲ್ಕೂಡನ ಒಟ್ಟಿಗೆ ಆರಾಧನೆ ದಾಂತ ಇತ್ತಿನೆಟ್ಟ ಹತ್ರ ಆ ಒರ್ತೆ ಅಂದು ಪುದಾರೆ ಅರ್ಥ ಅಂಡೆ ಪಂಜುರ್ಲಿ ಬಂಡ ಐಕ್ ಪ್ರತ್ಯೇಕ ಇರೆಗ್ ವ್ಯಾಖ್ಯಾನ ಬಡ್ಚಿ ಪಂಜುರ್ಲಿ ಅರ್ಥ ಅಂಡೆ ಪಂಜಿರ್ಲಿ ಐಕ್ ಕಲ್ಲುಟ್ಟಿನ ಕತ್ತಲೆ ಇರೆ ಗೊತ್ತುಂಡು ಪಂಜುರ್ಲಿನ ಕತ್ತಲೆ ಗೊತ್ತುಂಡು ಅಂಚಾದ ಒರ್ತೆ ಬೊಕ ಪಂಜುರ್ಲಿ ಹಾಕಲೆ ಕಲ್ಲುಟ್ಟಿ ಒರ್ತಿ ಪುನೈಕ್ ಒರ್ತೆ ಅಂತ ಪಂಪಿನ ಅಂದ ಕಲ್ಕೂಡ ಕಲ್ಲುಟ್ಟಿ ಇತ್ತಂಡ ಅವು ಅಕಲು ಜತೆ ಟುಪ್ಪೇರು ಈರೆಗ ಇಂಚಿದ ಮರ್ಗಿಲ್ಗೆ ಬತ್ತಂಡ ಕಲ್ಲುಟ್ಟಿಂದ ಲೆಪ್ಪೇರು ಈರೆಗ ಅಂಚಿದ ಮರ್ಗಿಲ್ಗೆ ಬಂಡ ನಮ್ಮ ಬಡಕಾಯ್ದ ಮರ್ಗಿಲ್ಗೆ ಪೋಣು ಬಾನಾಗ ಅವನು ಒರ್ತೆ ಅಂದ ಲೆಪ್ಪೇರು ಕೆಲವು ಕಡೆ ರಡ್ಡಿಲ್ಲ ಆರಾಧನೆ ಮಲ್ಪನ ಕ್ರಮ ಅಂದ್ ಅವು ಅಕಲ್ನಕಲ ನಂಬಿಕೆ ಆ ಒರ್ತೆಲ ಕಲ್ಲುಟ್ಟಿಲ ಒಂಜೆ ಐಟ್ ಬೇತದಾಲ ಹಚ್ಚಿ ಅವೇ ಸೊಲ್ಮೇಲೆ ಸೊಲ್ಮೇಲೆ ಅಂಚ ಅಲ್ಪ ಮಣಿಲ ಬೊಕ್ಕ ಶಂಕಲ ಒಪ್ಪುಂಡು ಮನಿ ಶಂಕ ದೀದು ಅಕಲ್ ಮಾಯಪ್ಪೆ ಆತನಗ ಅವು ಬತ್ತು ತೂನಾಗ ಮಕ್ಕಳು ಓಡಿಪೋಯರಪ್ಪ ಅಂದು ಯೋಚನೆ ಮಲ್ಪನಾಗ ಅವು ರಾಜಗೆ ಸುದ್ದಿ ಹೋಗ್ಕೊಂಡು ಅಲ್ಪ ಮಾಲಿಂಗರಾಯ ಪನ್ಪಿನ ರಾಜಗೆ ಸುದ್ದಿ ಹೋಗ್ಕೊಂಡು ಅಲ್ಪ ಕೋಂದ ಕನ್ನೆ ಪನ್ಪಿನ ಅರ್ಲೇ ಕೋಂದ ಕನ್ನೆ ಆಯ್ತ ಮೂರ್ತಿಯದ ಬೇಲೆ ಮಲ್ಪನಾರ ಆರ್ಬೋದ ಅಲ್ಪ ಸುದ್ದಿ ಬಣ್ಣಾಗ ಅಲ್ಪದ ಅರಸು ಪನ್ಪೆಗೆ ನಂಗೆ ಇತ್ತಿರಣ್ಣೆ ದಯ್ಯ ದೇವರು ಯಾರು ನನ್ನ ಮಾತ್ರ ನಮ್ಮನ ಬಡ್ಚಿ ఆయన ಆರಾಧನೆ ಮಲ್ಪೋಡು ಒಂದು ಬೇ ಪನ್ನೆಗೆ ಅಂಚ ఆయన ಮುಂದು ಮಲ್ಪೋಯರು ಬುಡ್ಪುಜೇರು ಆಂಡಲ ಬೇ ಬತ್ತದ ಅಲ್ಪ ಒಂಜಿ ನಮ್ಮ ಈ ಒಂಜಿ ಮರಟ್ ಇಂಜಿನ ಪೆಲತ್ತ ಮರತ್ತ ಪೊಟರೇಡು ಐನು ದೀದು ಐಕ್ ಒಂಜಿ ದೀಪದಿ ಒಂದು ಪೊಯ್ಗೆ ಓಹೋ ಅರಸುಲ್ನ ಅಪ್ಪನೆ ದಾಂತಿನ ಸಂದರ್ಭ ಮರತ್ತ ಒಂಜಿ ಕೋಂದ ಕಣ್ಣೆ ಬನ್ಪುನ ಚಿತ್ತನ ಮೂರ್ತೆ ಕೋಂದ ಕಣ್ಣೆ ಬಂಡ ಆಯ್ತು ಶಬ್ದಾರ್ಥನೆ ಮೂರ್ತೆ ಮೂರ್ನಂದ ಆಯ್ನ ಪುದರ್ ಕೋಂದ ಕಣ್ಣೆ ಆಯ್ ಮೂರ್ತೆ ಮೂರ್ನ ಆಯ್ ಪೆಲತ ಮರತ ಪೊಟರೇಡು ಈ ಶಂಕೊಲ್ಲ ಈ ಮಣಿಲ್ಲದೀದ ಐಕ್ ದೀಪ ಬತ್ತ ಒಂದು ಪೊಯ್ಗೆ ಅಯ್ಯು ರಾಜ ಗೊತ್ತಾದು ರಾಜನ ಕಾನೂನು ಉಲ್ಲಂಘನೆ ಮಲ್ತತ್ತೆ ರಾಜಶಾಸನ ಉಲ್ಲಂಘನೆ ಮಲ್ತಿಲ್ಲ ಕಾಪಂಡ್ ರಾಜಗ್ ಬಾರಿ ಗೋಪಕುರದ ಬರುಡೆ ಆಯನ ಒಂಜಿ ಕಣ್ಣನೆ ದೆಪ್ಪುವೆರು ಆಯನ ಒಂಜಿ ಕಣ್ಣನೆ ದೆಪ್ಪುವೆರು ಐದು ಪಕ್ಕ ಒಂದು ಇಂಚ ಒಪ್ಪನಾಗ ಆ ದೇವಿಲಾಗ ಒಲಿದು ಆಯನ ರಕ್ಷಣೆ ಮಾಡ್ತದೆ ಅದನ್ನು ಮುಂದರಿತಂದು ಬರ್ಪೇರು ಒಂಜಿ ಕತೆ ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರಂದುಲ್ಲರೆ ನಾನು ಮುಖೇಶ್ ಪದವಿನ ಅಂಗಡಿ ಮುಖೇಶ್ ಅವರೇ ನಮಸ್ಕಾರ ಇತ್ತೆ ಪೊಳಲಿಗಾನಗ ಈರು ಬಾರಿ ಮುಟ್ಟ ಬರ್ತಾರೆ ಅವಳು ನಂದ್ಯ ಗುತ್ತು ನಂದ್ಯದ ಮಾಪ್ ಮಲ್ಪಲ್ಲ ನಂದ್ಯದ ಮಣ್ಣಿಗೆ ಹಿರೇಗ್ಲ ಬಾರಿ ಸಂಬಂಧ ಬಾರಿ ಸಂತೋಷ ಅಂಡಿ ಎಂಕ್ಲೆಗ್ ಚಿದಾನಂದ ಗುರ್ಕಾರ್ಲು ಅಂಚೆನೆ ಜನಾರ್ದನನ್ನೆ ಅಂಚೆನೆ 3 ಜನಕ್ಲ ಸೊಲ್ಮೇಲು ಎಂಕಲ್ ಒಂಜಿ ಪೊಳಾಲಿ ಕ್ಷೇತ್ರಡೊಂಜಿ ಸೇವೆ ಮಲ್ಪುಡಾಂಡ ಎಂಕ್ಲೆಗ್ಲ ಒಂಜಿ ಪುಣ್ಯ ಅಂಚೆನೆ ಎಂಕಲ್ ಒಂಜಿ 5 ತಲೆಮಾರಿಡ್ದಿಂಚಿ ಎಂಕಲ್ ಒಂಜಿ ಕೆಲಸ ಮಲ್ತೊಂದುಲ್ಲ ಆ ನಂದ್ಯದ ಶಾವ ನಡೇಟ್ ಅಂಚೆನೆ ಎಂಕ್ಲ ಹಿರಿಯಾಕುಲು ಕೊರಗ ಪಂಬದೇರು ಅಂಚೆನೆ ಮಂಜು ಪಂಬದೇರು ಆಯ್ನ ಬೊಕ್ಕ ದಾಮು ಪಂಬದೇರು ಆಯ್ದ ಬೊಕ್ಕ ಜಾರಪ್ಪ ಪಂಬದೇರು ಆಯ್ದ ಬೊಕ್ಕ ಐತ ಉಮೇಶ್
ಉಮೇಶ್ ಪಂಬದೇರ್ ಆರು ಮಲ್ತೊಂದುಲ್ಲ ಇಂಕ್ ಬಕ್ಕ ಮುಖೇಶನ್ ಇತ್ತೆ ಮುಖೇಶನ್ ಅಂದ ಆಯ್ತು ಉಮೇಶ್ ಬೊಮ್ಮದೇರೆ ಮುಖೇಶ್ ಬೊಮ್ಮದೇರೆ ಅವ್ರ ನೊಟ್ಟಿಗೆ ಬಲ್ಲೆ ಮುಖೇಶ್ ಅಂಚ ಎಂಕ್ಲೆಗೆ ಬಾರಿ ಸಂತೋಷ ದಾಯ್ಕೆನ್ನಗ ಆ ಒಂಜಿ ಪುರ್ತುಡು ಆ ನಂದ್ಯದಿಲ್ಲಲು ಬಾರಿ ಒಂಜಿ ಕೆಲಸ ಆಲ್ಪನಾಗ ಒಂಜಿ ಜನಬಲ ಹಣಬಲ ಪನ್ಪಿನಂಚಿತ್ನ ಇಜ್ಜಾನ್ ದೈವ ಬಲ ದೇವರ್ನದ ಖಂಡಿತ ಇತ್ತ ಈ ಪುರ್ತುಡನಗ ಚಿದಾನಂದೇರ್ನ ಬುರ್ಕಾರ್ನ ಸಾನಡ ಪೂರ ಕೂಡ್ದು ಬರ್ತನ್ ದಾಯಕನಗ ಅರ್ನ ಹಿರಿಯಾರು ಒಂಜಿ ಸುಂದರ ಬೆಳ್ಚಾಡೇರು ಒಂಜಿ ಪುರ್ತುಡು ಬಾರಿ ಕಷ್ಟ ಬೈದೇರು ಆಂಡ ಇತ್ತ ಅವೇನ್ ಪೂರ ಪತ್ತೊಂದು ಚಿದಾನಂದ ಬುರ್ಕಾರ್ಲು ಅಂಚೆನೆ ನಮ್ಮ ಜನಾರ್ದನನ್ನೇ ಅಕಲ್ನ ಮಿಗ್ಗಿ ಬಲಯ ಅಕಲ್ನ ಪೂರ ಒಂಜಿ ಸಂಸಾರಲ ನಿಟ್ಟು ಕೆಲಸ ಮಲ್ಪನಾಗ ಎಂಕ್ಲೆ ಬಾರಿ ಸಂತೋಷ ಆಪುನ್ ಅಂಚನೆ ಮಲ್ನ ಕೆಲಸ ಆಯರುಂಡ ನಡೆಟ್ ಸಂಕಲ್ಪ ಜೀವಂದೇರು ಚಿದಾನಂದ ಗುರ್ಕಾರ್ಲು ಅವು ಉಳ್ಳಾಲ್ದಿಲ ಅಂಚನೆ ಆ ನಡೆತ ಧರ್ಮದೈವಲ್ಲ ನಡಪಾವಡೊಂದು ಎಂಕ್ಲು ಒಂಜಿ ಹಾರೈಕೆ ಎನ್ನ ತಮ್ಮಲೆಲ್ಲ ಉಲ್ಲೇರು ಆರು ಬಂಡ ಹಾರೈಕೆ ಮಲ್ತೊಂದುಲ್ಲೇರು ಮುಲ್ತುರ್ದರೆಗೆ ಯಾಕೆನ್ನಾಗ ಆರು ಪಾತಿರು ಜೇರು ಆರ ಮುಲ್ತುರ್ದೆ ಆಶೀರ್ವಾದ ಕೊಡ್ತೇರು ಇತ್ತೆ ದಾದಕೆಂಡ ಮುಖೇಶರ ನಮಕ್ ಅವಳು ನಂದ್ಯದ ಮಣ್ಣಿಡ್ದು ನಿಖಲ್ನ ಜವಾಬ್ದಾರಿ ದಾದ ಎಂಕಲ್ನ ಜವಾಬ್ದಾರಿ ದುಂಬುದ ಒಂಜಿ ಕಾಲಡು ಎಂಕಲ್ ದುಮ್ಮಿನಾನಿ ಪೋಡು ದುಮ್ಮಿನಾನಿ ಪೋದು ಆ ಸಿರಿಮುಡಿಂಡು ಅವು ಬಾಲೆದ ಇತ್ತನ್ ಬಾಲೆದ ಪೋದು ಅವೇನ್ ಪೂರ ಪಣ ಈ ಒಂಜಿ ವರ್ಷ ಅವು ದೆಪ್ಪನತೆ ಅಂಚಾದ ಪುನಃ ದುಮ್ಮಿನಾನಿ ಪೋದು ಎಂಕಲ್ ಆ ಪಾಲೆನ್ ಪುರ ದೋಡಿದು ಆಯ್ತ ಪುರ ಕೆಲಸ ಪುರ ಇತ್ತನ್ ಇತ್ತದಾದಾಗ ಎನ್ನಾಗ ಆಯ್ಕೆ ಬೋಡ ಹಾಪಿನಂಚಿತ್ತ ವ್ಯವಸ್ಥೆನ ಪೊರ್ಲುಡೆ ಮಲ್ತದಿತ್ತೀರ ಒಂಜಿ ಬೆತ್ತದನೆ ಒಂಜಿ ಸಿರಿಮುಡಿನ ಮಲ್ತದೇರು ದಾಲ ಹಾಲಾಯರ ಬಲ್ಲಿ ಪುನಂಚಿತ್ನ ವಿಷಯ ಅಂಚ ಅವೇನಿತ್ತ ಎಂಕ್ಲು ದುಮ್ಮಿನಾನಿ ಕಾಣೆ 5 ಗಂಟೆ ಪೋಡಾತ್ನು ಆಯ್ಕ್ ಪೂತ ಅಲಂಕಾರ ಬಕ್ಕ ಒಂಜಿ ಮೂರ್ತಿ ಉಂಡು ದುಂಬು ಚಂದನದ ಮೂರ್ತಿ ಇತ್ತನ ವರ್ಷದ ಇತಿಹಾಸ ಅಂದ್ ಬಾರಿ ಇತಿಹಾಸದ ಒಂಜಿ ಮೂರ್ತಿ ಯಾಕೆನ್ನಾಗ ಎಂಕ್ಲ ಸಿರಿಮುಡಿ ಬಾರಿ ಏರಿಕೆದ ಬಾರಿ ದುನ್ನದ ಸಿರಿಮುಡಿ ಐಕ್ ಕಟ್ಟದು ತರೆಕು ದಿನ ಬಾರಿ ದುನ್ನ ಅನ್ನಗ ಒಂಜಿ ಮೂರ್ತಿ ಗುಲ್ಲಾದ ತರೆಕು ದಿನಗ ಬಾರಿ ಪೂತ ಲೆಕ್ಕ ಮೂಜಿ ಸುತ್ತು ಬರ್ರಂಡು ಪುರಲ್ ದೇವಸ್ಥಾನ ದೇವೇರ್ನ ನಡತೆ ಎದುರುಡು ಇತ್ತದಲ್ಲ ಕಂಚಿದಲ್ಲ ಬಾರಿ ದುನ್ನೊಂಡು ಅನ್ನಗ ತರೆಕು ದಿನಾಗೊಂಡತೆ ಬಾರಿ ಒಂಜಿ ಪೂತ ಲೆಕ್ಕ ಒಂಜಿ ಬಾರಿ ಅಲ್ತ ವಿಶೇಷ ಬಾರಿ ವಿಶೇಷ ಆಂಡ ಒಂಜಿ ಶುದ್ಧ ಭಕ್ತಿರು ಬಾರಿ ಪೋರ್ಲುಡು ಹಾಕಲ ಒಂಜಿ ಒತ್ತಟ್ಟು ಮಲ್ಪೇರು ಬಾರಿ ಸಂತೋಷ ಅವಳು ನಮಕ್ ಖಾಲಿ ತೆಂಬರೆ ಬೊಟ್ಟುದು ಕರಡೆ ಬೊಟ್ಟುದು ಒಂಜಿ ಒಂದು ಕ್ರಮ ಉಂಡತ್ತೆ ಹೌದಾದೆ ಮುಖೇಶರ ಅಂದ್ ತೆಂಬರೆ ಬೊಟ್ಟು ಎಂಕ್ಲ ಪಿರವಡಪ್ಪನ ಅಂಚಿತ್ನ ಸಹಾಯಕೇರು ಅಂದ್ ಕಂಟೆ ಬುರ ಬೊಟ್ಟುದು ನಮ್ಮ ಕುದಿಲೆಪ್ಪ ಗಂಟೆಲೆಪ್ಪುನು ಭದ್ರಕಾಳಿ ಬೊಕ್ಕ ರೆಂಜಾಸುರೆ ಪನ್ಪಿನಂಚಿತ್ನ ಆ ಒಂಜಿ ಶಕ್ತಿ ದಯಗೆನ್ನಗ ಆ ಇಡೀ ಹೊರ ಸುತ್ತದೆ ದಯಗೆನ್ನಗ ಭದ್ರಕಾಳಿ ಆನಿಗ್ ಶಾಪದೀತಿನಂಚಿತ್ನ ವಿಷಯ ಆ ರೆಂಜಾಸುರೆ ಪನ್ಪುನಂಚಿತ್ನ ಅಸುರನ ಆ ಮಿತ್ ರೆಂಜ ಗುಡ್ಡೆಡು ಸಂಹಾರ ಮಲ್ತದು ಎಂಕ್ಲ ಒಂಜಿ ಹಿರಿಯಾಗಲು ಪನ್ಪಿನಂಚಿತ್ನ ವಿಷಯ ಒಂದು ಆ ಸಂಹಾರ ಮಲ್ತೆ ಅಪಗಾನಗ ಇಂಕ್ ದಾನೆ ಎಂದಕೇನು ಇರು ರೆಂಜಾಸುರೆ ಅಸುರೆ ಆ ಪೊರ್ತುಗಾನಗ ದೇವೇರ್ನ ನಡೆಟ್ಟು ನಿಕ್ಕೊಂಜಿ ಮುತ್ತಾರ ಮೂಜಿಸುತ್ತ ವರ ನಾನು ಸುಗಿಪುನಂಚಿತ್ನ ವಿಚಾರ ಮಲ್ಪ ಮನ್ಪುನಂಚಿತ್ನ ಉದ್ದೇಶ ಆ ರೆಂಜಾಸುರೆ ಆ ಒಂಜಿ ಸುರಿಯನ್ ಬೀಜವನಂಚಿತ್ನ ವಿಷಯ ಯುದ್ಧದ ಒಂಜಿ ಪ್ರಕ್ರಿಯೆಲ ಅಂದ್ ಐಕ್ ಭದ್ರಕಾಳಿ ಅರ್ನ ತಂಗಡಿ ಮನ್ಪೇರು ಆರು ಆ ಕುದಿನ್ ಲೆಪ್ಪುನು ಅಂಚಿತ್ನ ವಿಷಯ ಇತ್ತೆ ಕುದಿ ಲೆಪ್ಪುನು ಭದ್ರಕಾಳಿ ಆ ಕುದಿಲೆಪ್ಪುನ ಕುಡೊಂಜಿ ಶಬ್ದದ ಅದೇ ಮುಖೇಶರೇ ಕುದಿಲೆಪ್ಪುನು ಮನ್ಪಿನ್ ನಮ್ಮ ಆರಡ ಲೆಪ್ಪುನಿ ಅಂದ್ ಆರಡ ನಮ್ಮ ತುಳು ಶಬ್ದ ಕುದಿಲೆಪ್ಪುನಂಚ ಆರಡ ಮನ್ನಾಗ ಈತದಿಂತ ಒಂಜಿ ಜಾತ್ರೆ ನಡಪುನು ಅನ್ಪುನಂಚಿತ್ನ ವಿಷಯ ಪುತ್ತಿರ್ದು ಬರ್ಪುನು ಪಿಂಗಾರ ದುಮಿನಾನಿ ಬತ್ತದವ್ಳು ಪಿಂಗಾರ ಪುರ ಎಣಿಕೆ ಆಪುನ ಅಲ್ತಿರ್ದು ಸೀದಾ ಬತ್ತದು ನಮ್ಮ ಒಂಜಿ ಕರ್ದಿನಂಚಿತ್ನ ಭದ್ರಕಾಳಿನ ಕೆಬಿಟ್ ಬತ್ತದು ಒಂಜಿ ಸೇರಿಗಾರೆ ಬತ್ತದು ಪನ್ಪುನಂಚಿತ್ನ ಒಂಜಿ ವಿಚಾರ ಅಲ್ತ ಬಕ ಈತ್ ದಿಂತ ಜಾತ್ರೆ ಬಂದು ಸಾವಿರ ಸೀಮೆಗ್ ಒಂಜಿ ಲೆತ್ತು ಪನ್ಪುನಂಚಿತ್ನ ಒಂಜಿ ಲೆತ್ತು ಪನ್ಪುನಿ ಭದ್ರಕಾಳಿ ಭದ್ರಕಾಳಿನ ಕೆಲಸ ಈರು ಮಲ್ತೊಂದಿಲ್ಲಾರ ಅಂದ್ ಎನ್ನ ತಮ್ಮಲೆ ತಮ್ಮಲಿನ ಪರವಾದ ಸೇವೆ ಇರುತ್ತೆ ಮಲ್ತೊಂದಿಲ್ಲಾರ
ನಂದು ಒಟ್ಟು ಎಂಕಲ್ ಮಲ್ತು ಇರೆಗೆ ನೆನಪುಂಡೆ ಜಗತ್ತುಜ್ಜಿ ಉಮೇಶ್ ಪಂಬದೇರ್ನ ಮೆಗ್ಗೆ ನೀಲಾದರ ಪಂಬದೇರ್ನೊಟ್ಟಿಗೆ ಅವ ದುಮ್ನ ಅನಿಬೋದು ಯಾನ್ಲ ಒಂಜಿ ಒಂದ ಸಮಯ ಮಲ್ತದೆ ಕೆಲಸ ಅರ್ನ ಪಿರಾವಡು ಬಟ್ಟೆರೆ ಆ ಸೇವೆ ಮಲ್ಪನ ಯೋಗ ಅಪಾಗ ಎಂಕಲ ತಿಗದಿತ್ತೀನಿ ನಾನು ಅಪಾಗ ಮಲ್ತಿತ್ತು ಎಲ್ಲಿ ಒಪ್ಪನಾಗ ಆ ಮಸ್ತ್ ಸಮಯ ಪಿರಾಕಡು ಅಂದ ಒಂಜಿ ಸೇವೆ ಮಲ್ತಿನ ಕ್ಲಿಪ್ ನೆಟ್ಟ ಹಾಳಾತಿದ್ದೀರಿ ಖಂಡಿತ ನಂಗೆ ಪಂಡ್ರೆ ಬಾರಿ ಸಂತೋಷ ಸೊಲ್ಮೇಲು ಮುಖೇಶರ ಎಡ್ಡೆ ಐತ ಬಗ್ಗೆ ತೆರಿಪಾಯರೆ ಇರೆಗೆ ಮಾತ ವೀಕ್ಷಕ ಬಂಧುಳ್ ನಾವು ತಿರುದು ಇರೆಗೆ ಉಮೇಶ್ ಅಣ್ಣಗೆ ಇರ್ನ ಇಡೀ ಕುಟುಂಬ ಸೊಲ್ಮೇಲೆ ಅಂಚ ಭಗವತಿ ಬರ್ತದೆ ಅಲ್ಪ ಆಯನ ಒಂಜಿ ಕಣ್ಣು ದೆತ್ತೇರು ಆಯನ ಬೊಕ್ಕ ಆಯನ ಬೊಕ್ಕ ಭಗವತಿ ಒಲಿಜಿ ಖುಷಿ ಆಪಿನ ಓಲ್ ಪಾಯಿಂಟ್ ನಲ್ತು ಸುರು ಮಲ್ಪಾರಿ ಹೆಂಗ್ ನೆನೆ ಮಲ್ಪನ ವೇಲೆ ಅಂದ್ ಅಲ್ಪರ್ದು ಆಯಗೆ ಅಭಯ ಕೊರ್ದು ಆಯನ ಆಗ ರಕ್ಷಣೆ ಕೊರ್ದು ಈ ನಾಲ್ವೇರು ಭಗವತಿ ಎಲ್ಲ ಗುಲಿಗೆಲ್ಲ ದುಂಬರ್ಪೇರು ದುಂಬು ಬರ್ತದೆ ಕಾಸರಗೋಡು ಕಡ ಪೋಯಿರು ಮಂಜೇಶ್ವರ ಕಡ ಪೋಯಿರು ಮಂಗಳೂರು ಕಡ ಪೋಯಿರು ಹೆಜೆ ಮಾಡಿದ ಮುಲ್ಕಿ ಸೀಮೆದ ಸಸಿ ಇತ್ತಿಲ್ಗೆ ಬರ್ಪೇರು ಸಸಿ ಇತ್ತಿಲಿಡ್ ಬನ್ನಾಗ ಅಲ್ಪದ ಆಚಾರ ವಿಚಾರ ಭಾಷೆ ಪದ್ಧತಿ ಮಾತ ಬೇತೆ ಅವಳು ಎಂಗೆಲ್ಲ ಮಲಯಾಳದ ಮಾತ ಅಂತ ಕಮ್ಮಿ ಅಂಚ ಸಸಿ ಇತ್ತಿಲ್ದ ಅಲ್ಪ ನಿಲವೂರ್ದು ಅಲ್ತದ್ದು ಪಿರ ತಿರುಗುವೇರು ಕೂಡ ಪಿರ ತಿರುಗಿದ್ ಬರ್ತದೆ ಕುದ್ರೋಳಿ ಕುದ್ರೋಳಿ ಪನ್ಪಿನ ಜಾಗ ಬರ್ತದೆ ಕೂಟಕ್ಕಳ ಪೇರು ಕೂಟಕ್ಕಳ ಬಣ್ಣಗ ಅಕಲು 4 ಜನ ಬರ್ಪೇರು ಬೊಕ್ಕ 5 ಜನ ಪುಲ್ಲುರಾಲಿ ಭಗವತಿ 5 ಜನ ಪಾಡಂಗ ಭಗವತಿ 4 ಜನ ಚೀರುಂಬ ಭಗವತಿ 14 ಕ್ಷೇತ್ರ ತೀಯಾ ಸಮಾಜದ ಕಲೆಗೆ ತೆನ್ಕಾಯಿ ಇರ್ದು ಬಡಕಾಯಿ ಮುಟ್ಟ ಲೆಕ್ಕ ಮಲ್ತಂಡ 14 ಕ್ಷೇತ್ರ ಎನ್ಮ ಗೋತ್ರ ಇಲ್ಲ ಅಂಪನ್ ಪೈಂಕುಲು 14 ಕ್ಷೇತ್ರ ಎನ್ಮ ಗೋತ್ರ 14 ಭಗವತಿ 14 ಕ್ಷೇತ್ರದ ಪುದರ್ಲುಂಡು ಎನ್ಮ ಗೋತ್ರದ ಪುದರ್ಲುಂಡು ಅಂಚ ಅವಳಕಲು ಕೂಟಕ್ಕಳಾದು ಅಲ್ಪರ್ದು ಈ 4 ಭಗವತಿ ಪಿದಡುವೇರು ಅದು 18 ಭಗವತಿ ನಕಲ ಪಿದಡುವೇರು ದುಂಬುದುಂಪನಾಗ ಉಳ್ಳಾಲು ಅಲ್ತಿರ್ದು ಬತ್ತದು ನಿಲಾಪಿನಿ ಉಳ್ಳಾಲದ ಆಯ್ತ 80 ವರ್ಷದ ಇತಿಹಾಸ ಉಂಡು ಐಟ್ ಒಂಜಿ ಸುರೂಟು ಬತ್ತದ ನಿಲಾತಿನಂಚಿನ ಜಾಗ ಪೊಸಂಗಡಿ ಅಲ್ಪ ಒಂದು ಸಮಯ ದೇವರು ಪೂರ್ಣಿಯರು ಮಾತ ಜೊತೊಂದು ಕಡಲ ಬರಿಕೆ ಬರ್ಪೇರಿಗೆ ಅಲ್ಪ ಪೂರ ಆಲಯ ಮಾತ ಕಟ್ಟದು 300 ವರ್ಷ ಅಲ್ಪ ದೇವರನ್ನ ಸೇವೆ ಹಾಕೊಂಡು ಐದು ಬಕ್ಕ ಅಲ್ಪ ನೆರೆತ ಹಾವಳಿ ನೆತ ಮಾತ ಪ್ರಕೋಪರದ ಹತ್ರ ಇತ್ತೀಚಿನಂಚಿನ ಉರ್ഞ്ഞ ಪಯ್ಯ ಅಂದ್ ಬೆಚ್ಚ ಪಯ್ಯ ಅಂದ್ ಆ ಜಾಗೆಗೆ ಬರ್ತದೆ ಅಲ್ಪ ಈ ಗೊಲ್ಲೆರ ಸಮುದಾಯದಕ್ಕೆಲ್ಲ ಬಾರಿ ಮಲ್ಲ ಉಪಕಾರ ಉಂಡು ಅಲ್ಪ ಗೊಲ್ಲ ಸಮುದಾಯ ಇತ್ತೆಲ ಉಳ್ಳಾಲ ಕ್ಷೇತ್ರೋಡು ಎನ್ನ ಗುರಿಕಾರ ನಕಲು ಪನ್ಪಿಲಕ ಅಲ್ತ ಪ್ರಸಾದ ಗೊಲ್ಲೆರ ನಕಲಿಗೆ ತಿಕ್ಕು ದೇವೇರು ಸುರು ಲೆಪ್ಪುಳ್ಳ ಗೊಲ್ಲೆರೆ ಸುರು ಲೆಪ್ಪುಳ್ಳ ಗೊಲ್ಲೆರೆ ಅಂಚ ಉಳ್ಳಾಲ ದೇವಸ್ಥಾನಕ್ಕೆ 80 ವರ್ಷದ ಇತಿಹಾಸ ಉಂಟು ಅಲ್ತರದ ಪಕ್ಕ ದೇವೇರು ದುಂಬುದುಂಪೋದು ಉದ್ದಾರ ಮಂಜೇಶ್ವರ ಬಂಡ ಕನಿಲ ಅಲ್ತದ್ದು ಉಪ್ಪಲ ಪಡ್ತೂರು ಅಂಚನೆ ದುಂಬುದುಂಪೋ ಪೇರು ಎಂಗಲ ದಕ್ಷಿಣ ಕನ್ನಡ 4 ಭಗವತಿ ಕ್ಷೇತ್ರ ಒಂಜಿ ಸಸಿ ಇತ್ಲಿ ಒಂಜಿ ಕುದ್ರೋಳಿ ಒಂಜಿ ಉಳ್ಳಾಲ ಒಂಜಿ ಬೊಲ್ನಾಡು ಭಗವತಿ ಕ್ಷೇತ್ರ ಬೊಲ್ನಾಡು ವಿಟ್ಲಾಡ್ ಅವು ಮಾತ್ರ ಅವು ಜೀರ್ಣ ಅದು ಭಾರಿ ಶತಮಾನ ಅಂಡು ಇತ್ತೆ ಅವು ಜೀರ್ಣೋದ್ಧಾರ ಒಂದು ಉಂಟು ವಿಟ್ಲ ಕ್ಷೇತ್ರ ಜೀರ್ಣೋದ್ಧಾರ 18 ಭಗವತಿ ಕ್ಷೇತ್ರಡು ಅವು ಇಲ್ಲ ಒಂಜಿ ಇಂದು ಭಗವತಿನ ಒಂಜಿ ಪುರ ಚರಿತ್ರೆ ಬೊಕ್ಕ ಪುರ ಎಂಚ ಬತ್ತೆರೆ ಪರಿಚಾಲನೆ ಒಂಜಿ ಸಂಕ್ಷಿಪ್ತವಾದ ಭಾರಿ ಪೊರ್ಲು ಇತ್ತೆ ನಮಕ್ ನಂದಿಯ ಕ್ಷೇತ್ರ ಅಡೆಗ ಭಗವತಿ ಬತ್ತನಂಚ ಒಂದು ನಿಖಲ್ನ ಕುಲಜನ್ಮದ ಆರಾಧನೆನ ನಿಖಲು ಕುಲ ತಕುಲು ಎಂಕಲ್ನ ಕುಲಜನ್ಮ ಅದು ಆರಾಧನೆ ಅತ್ತ ಭಗವತಿ ಬತ್ತುದು ಉಂತಿನದಲ್ಲ ಉಲ್ಲೇಖ ಗುರಿಕಾರ ಪಂಡ್ಲೆಕನೆ ದಂಡರಾಜ ಭಗವತಿ ಬಲತ ಕಾರ್ಪಾಡ್ದು ನಿಲಯತಿನಂಚಿನ ಜಾಗ ನಂದ್ಯ ಒರ್ತಿ ಮಾತ್ರ ದಂಡರಾಜ ಭಗವತಿ ಮಾತ್ರ ಇತ ದಂಡರಾಜ ಭಗವತಿಯೇ ಪುರಲ್ದ ಭದ್ರಕಾಳಿ ಅವೇ ಭದ್ರಕಾಳಿ ಎಂಕುಲು ಐಕ್ ಮತ್ತ ಇತ ಉಳ್ಳಾಲ 18 ಕ್ಷೇತ್ರ ಉಳ್ಳಾಲ ಕ್ಷೇತ್ರ ಒಂಜಿ ಐಟ ಬೇರೆ ಕಡೆ ಪನ್ಲೆಕನೆ ಈ ಉಳ್ಳಾಲ ನಂದ್ಯ ಮನೆಯಲ್ಲಿ 11 ಗ್ರಾಮ ಐತ ಐಕ್ 11 ಗ್ರಾಮಗಳ ಒರಿಯೇ ಗುರಿಕಾರೆ 11 ಗ್ರಾಮಗಳ ಒರಿಯೇ ಗುರಿಕಾರೆ ನಂದ್ಯದ ಕೋಟ್ಯಾನ ಬರಿತಕುಲೆ ಗುರಿಕಾರೆ ಬೇತಕಲ ನಮಸ್ಕಾರ ನಮಸ್ಕಾರ ಅಣ್ಣ ಈರ್ನ ಟಿವಿದ ವಾಲಿ ಮಂಜಲ್ಲಿ ಅವನ್ ದಯಮಲ್ತದ ಉಂಟು ಅಣ್ಣ ಪಲ್ಲೆಣ್ಣ ಟಿವಿದ ವಾಲಿ ಮೇಲೆ ಅನ್ಕಲೆ
ಉದ್ಯಾವರ. ಹಲೋ, ಪಲ್ಲೆ ಪಲ್ಲೆ ಉದ್ಯಾವರ ಮಾತಾಡುದು. ಏರ್ ಬಾತೀರ್ ನೀವು? ಜನಾರ್ದನ ಉದ್ಯಾವರ ಮಾಡ. ಪಲ್ಲೆ ಪಲ್ಲೆ ಅಣ್ಣರೇ. ಜಯಂದರೆ ಹಿರಿಯನ್ ತೊಗೊಂಡು ಇರನ್ನ ಅಜ್ಜಿನ ನೆನಪಾಪನು. ಮುಳ್ಳ್ಯಕ್ಕನ ಮುಳ್ಳ್ಯಕ್ಕನ ನೆನಪಾಪನು. ಆವಡ ಆವಡ ಅವ್ರನ್ನ ಆಶೀರ್ವಾದ ನಮಗೆ ಇತ್ತಲ್ಲ. ಅಣ್ಣರೇ ಒಂಜಿ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ತಿಜ ಪಾತ್ರೆ ಅರ್ಥ ಆಪುಜ ಅಣ್ಣರೇ. ಕಟ್ಟಾಂಡ್ ಅಂದ ಅವು ಏನ್ ಟಿವಿದ ವಾಲ್ಯೂಮ್ ದಯಮಲ್ತದ ನಿಕುಲು ಕರೆ ಮಲ್ಪನಾಗ ವೀಕ್ಷಕ ಬಂದುಡೊಂಜಿ ಗಮನ ಕೊರ್ಲೆ ಟಿವಿದ ವಾಲ್ಯೂಮ್ ಎಲ್ಲೇ ಮಲ್ಪಲೆ ನಿಕ್ಲೆಗ್ ತೋಜುಂಡವು ಐದೊಕ್ಕ ಪಾತ್ರೆ ಕತೆ ಮಲ್ಪಲೆ ಕುಡರ ಕರೆ ಮಲ್ಪಲೆ ಅಣ್ಣರೆ ಇತ್ತೆ ಇತ್ತೆ ಅವು ನಿಕುಲು ನಮಕ್ ನಂದ್ಯದ ಮಣ್ಣಿಗೆ ನಂದ್ಯದ ಮಣ್ಣಿಗೆ ಅವೇ ಉಳ್ಳ ದುಂಬು ಎಂಚೆತ್ತನಿಗೆ ಕೇಂಡ ಪುರಾಲ್ಗೆ ನಂದ್ಯರ್ದೇ ಉಳ್ಳಾಲರ್ದೇ ಬತ್ತದ ಭೇಟಿ ಆಪಿನಂಜಿನ ಕ್ರಮ ಇತ್ತನಿಗೆ ಪುರಾಲ್ದ ಕೊಡಿಯರ್ ನಾನಿ ಅವು ಮಲ್ಲ ಕತೆ ಉಂಡ ಪುರಾಲ್ಗೆ ಉಳ್ಳಾಲರ್ದು ಬತ್ತದೆ ಭಗವತಿ ಬತ್ತ ಭೇಟಿ ಆಪನ ಕ್ರಮ ಇತ್ತು ಒಂಜಿ ಹಿರಿಯಕಲು ಬಂತ ದುಂಬುದ ಪರ ದುಂಬುದ ದುಂಬುದ ಬಾರಿ ಪಿರಾಕ ಐದು ಬಕ್ಕ ಅವು ನಂದ್ಯ ಆಯ್ತಾ ಊರಿ ಆಯ್ ನಿರ್ದಾತ್ರ ಅಲ್ಪ ಭಗವತಿ ಆರಾಧನೆ ಇತ್ತು ನಿರ್ದಾತ್ರ ಅವಳು ಭಗವತಿ ಭದ್ರಕಾಳಿ ಅರಸು ದೈವಲು ಬೊಕ್ಕ ಒಂದು ವಿಷ್ಣುಮೂರ್ತಿ ತೊಂಡಚಮಾರು ಕೊರತ್ತಿ ವೆಂಕಟರಮಣ ದೇವರನ ಮುಡಿಪು ಜುಮಾದಿ ವೆಂಟೆ ಮೈಸಂದಾಯೆ ಉಬರ ಕಲ್ಕುಡ ಕಲ್ಲುಟ್ಟಿ ಬಂಜೂರ್ಲಿ ಅಂಚನೆ ನಾಗದೇವರು ನಾಗಬನಟು ನಾಗದೇವರು ನಮ್ಮ ಶಕ್ತಿ ಕೇಂದ್ರ. ನಮಸ್ಕಾರ, ಸುದರ್ಶನ ಬಣ್ಣದ ಬಂಟವಾಳ ಪಲ್ಲೆ ಸುದರ್ಶನ ಮಸ್ತ್ ಖುಷಿ ಆಪನು ಇರೇನೆ ಯಾನ್ ಒಂಜಿ 5 ವರ್ಷ ತುಂಬರ ಮೂಲು ಬಲ್ಮಟ ಜ್ಯೋತಿ ಇಡ್ತು ಉದಿತ್ತೆ ಸ್ವಾಗತ್ ಹೋಟೆಲ್ ಇಟ್ಟು ಯಾನ್ ಅಪ್ಪ ಅಲ್ಪ ಬೇಲೆ ಇತ್ತೆ ಅಂಚ ಎಂಕುಲ್ಲ ಇಡೆ ಚಿರುಂಬ ಭಗವತಿಗೆ ಪೂರ ಬರೋದಪ್ಪ ಜನಾರ್ದನ ಅಮ್ಮುಂಜೊಲ್ಲೆ ಇರುತ್ತೆ ಯಾರನ್ನ ಪೂರ ಬಾರಿ ಪರಿಚಯ ಉಂಟು ತೂತು ಪರಿಚಯ ಪಾತೆರ್ದು ಪರಿಚಯ ಇಜ್ಜಿ ಅಂಚ ಎಂಕಲಡೆ ಭಜನೆ ಪೂರ ಬರೋದಪ್ಪ ಯಾನ್ ಜ್ಯೋತಿಗುಡ್ಡೆ ದುರ್ಗಾಪರಮೇಶ್ವರ ದೇವಸ್ಥಾನದ ಭಜನೆ ಟೀಮ್ ಉಡುಲ್ಲೆ. ಸೊ ಯಾನೊಂದು ಯತ್ನ ಅಯ್ಯೋನೇ ಸಲ ಟ್ರೈ ಮಾಡ್ತಾನೆ ಕರೆ ಇನಿ ಕನೆಕ್ಟ್ ಅಂದೆ ಅಯ್ಯೋ ಸರ್ತಿ ಕಲೆ ಮಲ್ತಾರೆ ಇತ್ತ ಕಲೆಕ್ಟ್ ಅಂಡತ್ತೆ ಅಂದ್ ಯಾನು ಮುರಣಿ ಎಂಕಲ ವಿಶ್ವಕರ್ಮದ ಒಂಜಿ ಪ್ರೋಗ್ರಾಮ್ ಇತ್ತನತ್ತೆ ಆನೆಲ್ಲ ಟ್ರೈ ಮಲ್ತೆ ಅವು ಕನೆಕ್ಟ್ ಐನೇನೆ ಇಜ್ಜಿ. ಸೊ ಎಂಕ್ 2 ಕ್ವಶನ್ ಕೇಂದ್ರ ಇತ್ತಂದೆ ಪರ್ಲೆ ದಾದ ಗೊತ್ತುಂಡೆ ಲಾಸ್ಟ್ ಟೈಮ್ ಒಂಜಿ ಸುಮಾರು ವರ್ಷ ತುಂಬು ಯಾನ್ ಒಂಜಿ ಕಡೆ ತಾಳಮದ್ಲೆ ಹೋದಿತ್ತು. ಸೊ ಅವು ಇಂಚೆ ನಮ್ಮ ಬಂಟ್ವಾಳ ಸೈಟ್. ಸೊ ಅವ್ಲು ಒಂಜಿ ಮಾನೆ ಎಂಕ್ಲ ತಾಳಮದ್ಲೆ ಆಯ್ವಾಗ ಮಾನೆ ಚಿಲ್ಲಿತ್ತಂತೆ. ಸೊ ಆ ಮಾನೆ ಚಿಲ್ಲು ದಾದ ಬಂಡ ನಿಜವಾಗ್ಲಿ ಯಾನ ಎಂಕ ತೇರಿಗಳ ಪಟ್ಟಕ್ಕೆ ಪಂಡ ತುಳುಟ್ಟೆ ಒಂಜಿ ಪಾಟರ್ ನಂಚಿನ ಒಂಜಿ ಒಂದು ಆಂಡ ಪಾತೆರ್ದಾನಾಗ ನೆಕ್ಕು ಬೈದನ ಭೂತ ಎಡ್ಡ ಪವರ್ಫುಲ್ ಭೂತ ಕಟ್ಟುನಾರ್ ಬಂಡಿ ಒಂಜಿ ಇಂಗ್ಲಿಷ್ ಪದ ಬತ್ತದುಕೊಂಡು. ಸೊ ಅವು ಸರಿಯಾ ಒಂಜಿ ಬೊಕ್ಕೊಂಜಿ ದಾದ ಪಂಡ ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ಮಸ್ತ್ ವೈರಲ್ ಆದಿತ್ತು ಬಾರ್ಕೋರು ಸೈಡ್ ಒಂಜಿ ಟೆಂಪಲ್ ದ. ಸೊ ಐಟ್ ದೈವ ಸುರುಕು ತುಳು ಪಾತ್ರ ಒಂದಿತ್ತನೆ ಐದು ಸಡನ್ ಕನ್ನಡಕ್ಕೆ ಟ್ರಾನ್ಸ್ಫರ್ ಆಂಡ್. ಸೊ ಅವು ಎಂಚ ಅವು ಇರ್ನ ಪ್ರಕಾರ ಎಂಚ ಅವು ಸರಿಯಾ ತಪ್ಪ ಅಂದ್ರೆ ನಮಕೊಂಜಿ ಮೂಲೊಂಜಿ ವ್ಯವಸ್ಥಿತವಾಯಿ ನಂಚಿತ್ತನ ಕ್ರಮ ಉಂಟು. ದೈವಾರಾಧನದ ಕೊಡಿಯರಿಟ್ಟು ಒವೇ ಕಾರಣಗೂ ಇಂಗ್ಲಿಷ್ ಪಾತ್ರೆ ಬಲ್ಲಿ ಅವು ತಪ್ಪೆ ಆಂಡ ಎಂಚಾಪನ್ ಗೊತ್ತುಂಡೆ ಕೆಲವೊಂಜಿ ಸರ್ತಿ ಈ ವಾಡಿಕೆ ಪಾತೆರ್ ರಪಕ್ಕ ಬರ್ಪುಂಡು ದಾಯಿಗಂಡ ಐಟೊಂಜಿ ಸಂಗತಿ ಆನಿರೆ ಪನ್ಪೆ ನೆಕ್ ತಪ್ಪಗೆಂಡ ತಪ್ಪೆ ಸರಿ ಅತ್ತೆ ಆಂಡ ಐಕ ಅಲಲ್ ತಪ್ಪು ಒಂದೊಂಜಿ ಶಬ್ದ ಉಂಡು ಅಲಲ್ ತಪ್ಪು ಒಂಜಿ ಶಬ್ದ ಉಂಡು ನೆಟ್ಟು ಎಂಚಂದಕ್ಕೆ ಎಂಡ ದೈವದ ನುಡಿಕಟ್ಟಿಡೆ ಉಂಡು ಯಾನ ದೈವ ಅದು ಉಲ್ಲೆ ಅಂದು ಆ ಕಾರಣ ನುಡಿಕಟ್ಟಿಚ್ಚಿ ಸೇರ್ದಿನ ರಾಜ್ಯ ಮಾಗನೆ ನಿಕುಲುಲ್ಲರು ದೈವಾಧೀನೋಡು ಯಾನುಲ್ಲೆ ದೈವದ ಆಧೀನತೆಡು ವ್ಯಕ್ತಿ ಬಾತ್ಯರು ಅಂಚ ನಿರ್ದ ಅವರ ಒಂಜಿ ವ್ಯಕ್ತಿ ಇತ್ತೆ ಸಾರ್ವಜನಿಕ ರಂಗೋಡಿ ಪುನಗ ಈ ಪಾತೆರ್ದು ಇದ್ದ ಮಾತೆಕ್ಕಲೆ ಇಂಗ್ಲಿಷ್ ಅಂಚ ಬನ್ನಗ ಟಪ್ಪ ಬರ್ಪುಂಡು ಅಂಚಂದು ತಾಳಮದ್ದಳೆಗೆ ಕುಲ್ಲುನಗ ನಮ ಎಂಚ ಕನ್ನಡ ಸಂಸ್ಕೃತ ಬುರ್ದು ಬೇತ ಶಬ್ದ ಬರಂದಿಲಕ ಜಾಗೃತೆ ಮನ್ಪುವನ ದೈವದ ಕೊಡಿಯಟ್ಲ ಅತಿ ಜಾಗೃತಿಡು ಕೆಲಸ ಮಲ್ಪನಂಚ ತನ್ನ ಜವಾಬ್ದಾರಿಡು
ಅವಲ ಒಂಜಿ ಆ ನಿಷ್ಠೆ ಪಣಪನ ಶಬ್ದಗ ಅವಲ ಒಂಜಿ ಪ್ರಕ್ರಿಯೆ ನಿಷ್ಠೆ ಪಂಡ ತಾನ ಐಟ್ಲೆ ತಪ್ಪೆರೆ ಬೆಲ್ಲಿ ಪಣಪನ ಚಿತ್ತನವು ಬೋಡು ಮುಂದೇನೆ ಅನ್ ಪಂಡೆ ಬೊಕ್ಕ ಕನ್ನಡ ಬತ್ತಂಡು ಇರಿ ಪಂಡರು ಕೆಲವು ಕಡೆ ಬರ್ಪುಂಡು ಈ ಕ್ರಮ ಉಂಡು ದಯಗೆಂಡ ಕನ್ನಡ ಭಾಷೆ ಪಾತೆರ್ನಂಚಿತ್ತನ ದೈವೊಳೆ ಉಲ್ಲ ಮೊದಲು ಉಂಡು ಬೊಕ್ಕ ಈರೆಗ ಸಂಸ್ಕೃತ ಬರ್ತಂಡ ಪಾತೆರ್ನ ಸರಿಯಾ ಅಂದ ಕೇಣಬ ಸಂಸ್ಕೃತದ ಮಸ್ತು ಶಬ್ದೊಳಿತ್ತೆ ಜೋಡಿದಾತನ ಈರೆಗ 10 ಶಬ್ದ ಆಪುಂಡಿಗೆ 10 ವಾಕ್ಯ ಆಪುಜ ಸಂಸ್ಕೃತ ದೈವ ದೇವರಿಗೆ ನಮ್ಮ ಸಂಸ್ಕೃತದ ಶ್ಲೋಕದ ರೀತಿ ನಮ್ಮ ಪ್ರಾರ್ಥನೆ ಮಲ್ಪ ದೈವಳಿಗೆ ಕೈ ಮುಗಿದು ಇಂಚ ಪುರುಂಡ ಅಂಚಂದು ಸರಿಯಾಗೆಂಡ ಸರಿಯತ್ ಕೆಲವೊಂದು ಅನಿವಾರ್ಯವಾದ ಅರ್ಥ ಮಲ್ಪೆರೆ ಬೋಡಾದ ಕೆಲವೊಂದು ಶಬ್ದಗಳು ಕೆಲವು ಕೆಡವುಂಡಿ ಕೆಲವೊಂಜಿ ಅಂಟ ಬಾರಿ ಖುಷಿ ಅಂಡ್ ಪಂಡ ಸಂಸ್ಕೃತ ಶ್ಲೋಕ ಬಾತ್ಯರ್ನ ಖುಷಿ ಅಂಡ್ ಬನ್ನತ್ ಒಂಜಿ ಕಡೆ ಒಂಜಿ ಕಲ್ಲುಟ್ಟಿ ಕೋಲ ಕಟ್ಟಿನಂಚಿತ್ತನ ಒಂಜಿ ವ್ಯಕ್ತಿ ಭಾರಿ ಖುಷಿ ಅಂಡ್ಗೆಂಡ ಆರು ಕುಲ್ಲೋದಂಜಿ ಕುಟುಂಬದಕ್ಲೇನು ಕುಲ್ಲದಂಜಿ ಬುದ್ಧಿ ಬನ್ನ ರೀತಿ ಒಂಜಿ ಅಪ್ಪೆ ಬಾಲೆಗ್ ಬುದ್ಧಿ ಬನ್ಲಕ ಎಂಚ ಇಪ್ಪೊಡು ಅಪ್ಪಗ ನಡುಟು ಸಂಸ್ಕೃತ ಶ್ಲೋಕ ಬತ್ತನ ಗೊತ್ತಾಯ್ಜಿ ಎಂಕ್ಲೆಗ್ ಅವು ಗೊತ್ತಾಯ್ತು ಯಾಕೆಂಡ ಆಕ್ಲಿಗೆ ಬುದ್ಧಿ ಬಂದ್ರೆ ಬೋಡ ದಿಪ್ಪುನ ಚಿತ್ತನ ಅಪ್ಪೆ ಪಣಪನ ರೀತಿಯ ಬನ್ನಾಗ ಅಂಚಂದು ಅವಳು ಇಂಗ್ಲಿಷ್ ಬರಿಯರೆ ಬಲ್ಲಿ ಹಿಂದಿ ಬರ್ಪುನಂಚಿತ್ತನ ಕ್ರಮ ಇಜ್ಜಿ ನಮ್ಮ ಅವಳು ಅಂಚ ಅದು ಎಂಚಿನ ಪಣಪೇರು ಕಡಲು ದಾಂಟಿನಂಚಿತ್ತಿನ ಭಾಷೆ ಬೊಕ ದಂಡದ ರಾಜ್ಯದ ಭಾಷೆ ಅವು ನಂಗೆ ಬರಿಯರೆ ಬಲ್ಲಿ ಎಂದು ಲೆಕ್ಕ ಅಂಚ ಅದು ಉಂದುಲ ಬರ್ರೆ ಬಲ್ಲಿ ತುಳುಂದಂಡ ತುಳುವೆ ಪಾತೆರಡು ಅಂಚಂದು ಪಾತೆರ್ನಕ್ಲಿನ ಮಾತ ರೀತಿಲ ತಪ್ಪು ಪಾತೆರೆ ಆಪು ಅಂಚಂದು ಒಂಜಿ ಚೂರು ನಮ ಐತ ಬಗೆಟ್ ಅಲಾಲ್ ತಪ್ಪು ಬಣ್ಪನ ರೀತಿಡ್ ಸುಧಾರ್ಥ ಒಂದು ಓಪನ್ ಅಂಚತನ ಜವಾಬ್ದಾರಿ ಬೋರ್ಡ್ ನಮಸ್ಕಾರ ವಿಷಯ ಇತ್ತೆ ನಮ್ಮ ನಂದ್ಯದ ಮಣ್ಣದ ನಿಕಲ ಕೂಟಕ್ಕಳದ ಬಗ್ಗೆ ಅಡಿಗೆ ಬರ್ತದೆ ಅವಳು ಅವೇ ಉಲ್ಲಾಲಗೂ ಪುರಾಲು ದೂರ ಆಪಣ ಪನ್ಪಿನ ನೆಲೆಟ್ಟು ಐಕ್ ನಂದ್ಯರ್ದು ಪೋಪಿನಂಚಿನ ವ್ಯವಸ್ಥೆಯನ್ನು ಆಲೋಚನೆ ಮಲ್ಪಲೆ ಉಲ್ಲಾಲದ ಭಗವತಿಯಪ್ಪನ ಒಂಜಿ ಭಂಡಾರ ಬತ್ತದು ಒಳಲಿಗೊಂಜಿ ಭೇಟಿ ಮಲ್ತೊಂದಿತ್ತೆರಂದಂಡ ನಮ್ಮ ದುಂಬುದಕ್ಕುಲೊಂಜಿ ಅವೇ ಅನಾದಿಡು ಮಲ್ತೊಂದಿತ್ತೆರಂದಂಡ ಒಂಜಿ ಪನ್ಪುನೆ ಅಕಲೊಂಜಿ ದೇಹ ಸ್ಥಿತಿ ಎಂಚೆಪ್ಪು ತಾಕತ್ತಿ ಎಂಚೆಪ್ಪು ಅತಿತೆ ಪನ್ಪುನೆ ಒಲ್ತು ನಮ್ಮ ದುಂಬು ನಮ್ಮ ಪುರಲ್ ದಪ್ಪೆಗೆ ಪುತ್ತೇರ್ದು ಬರುಡೆ ಹಿಂಗಾರ ಅಪ್ಪ ದುಂಬು ನಡತೆ ಬರ್ಪೇನೆ ಇತ್ತ ಅಂಚೆ ಬರ್ಪೇರ ಇಜ್ಜಿ ಪಂಡ ಆ ಕಾಲಗಟ್ಟೋಡು ಅಂಚೆ ಇತ್ತುಂಡು ಇತ್ತ ಎಂಕುಲು ಮುಲ್ತುರ್ದು ಮುಡುಬಿದ್ರೆ ಪಾಲಡ್ಕ ನೇಮ ಬೋರ್ಡ್ ಎಂಕುಲು ನಡತೊಂದೇ ಪೋಂದಿತ್ತೆ ಇತ್ತೆ ಪುರ ವಾಹನ ಉಂಡು ಅಪ್ಪ ದುಂಬುದಕಲ್ನ ತಾಕತ್ತೆಂಚಿನ ದುಂಬುದಕಲ್ನ ನಿಷ್ಠೆ ಎಂಚಿನ ಆ ತಿತ್ತದಕಲ್ನ ನಿಷ್ಠೆ ಇಜ್ಜಿಂದ ಆ ಕಾಲಗಟ್ಟೋಡು ಅಂಚೆ ಇತ್ತುಂಡು ಅವಾಗ ಅಲ್ತಿರ್ದಿಡೆ ಬರೋಂದಿತ್ತೆ ಅತೆ ಅದ್ಭುತ ಐದು ಒಕ್ಕಿತ್ತೆ ನಂದ್ಯಾಡು ಬತ್ತದು ಮೂಲು ಆಯಿನಿರ್ದಾವರ ಒಂಜಿ ವೇಳೆ ನೆಲೆ ಊರಿನ ಅಪ್ಪೆ ಐಕ್ಯ ಆದಿಪ್ಪು ಪಾಪ ಎನ್ನ ಜೋಕುಲು ಬಂಗಾರ ಗೋಪಿನಕ್ಕೆ ಮತ್ತೆ ಕ್ರಮ ಉಂಡು ಭಗವತಿನ ದೀಪದ ಸಂಕಲ್ಪ ಎಂಗಳು ಒಲ್ಪಲ ಈ ತರವಾಡು ಈ ನಮ್ಮ ಕ್ಷೇತ್ರ ಬುಡ್ದು ತರವಾಡು ಪೂರ ಭಗವತಿನ ಆರಾಧನೆ ದೀಪ ಸಂಕಲ್ಪ ಅವು ಕೇರಳದ ಮರ್ಗಿಲ್ದಂಜಿ ಜಾಸ್ತಿ ಗಣಪತಿಗಳಂಚೆ ಎಂಗ್ಲಿಗೆ ದೀಪದಿಂದ ಭಗವತಿಯಿಂದ ಲೆಕ್ಕ ಇತ ಎಂಕಲ್ನ ಇತ ಗುರಿಕಾರ್ಲು ಇತ ನಮ್ಮ ಒಂಜಿ ಮದುಮೆಗ ಅತ್ತೊಂದೊಂಜಿ ಉತ್ತರ ಕ್ರಿಯೆಗೆ ಮಾತ ಪೋಂಡ ಇತ ಮದ್ಮೆಡತ್ತು ಉತ್ತರ ಕ್ರಿಯೆ ಒಂಜಿ ಕೂಟ ಕಲಪಾಡ್ನಿಂದ ಅಲ್ಪ ಒಂಜಿ ದೀಪ ಬತ್ತ ದೀಪಿನಿ ಅವು ಭಗವತಿನ ಅಲ್ಪ ಸುಳ್ಳು ಪಾತ್ರೆ ಬಲ್ಲಿ ಕಲಟ್ಟು ಸುಳ್ಳು ಪಾತ್ರೆ ಬಲ್ಲಿ ಸತ್ಯ ವಿಷಯನೇ ಪಾತ್ರೆ ಆ ದೀಪ ಆಧಾರ ಅಂಚೆ ಭಗವತಿ ಪುರಲ್ಗೆ ಪೋನಾಗಲ ಅಂಚೆ ಭಗವತಿನ ಎದುರುಡು ದೀಪ ಸಂಕಲ್ಪ 511 ಉಂಡವು ತೆಕ್ಕೆರೆಜ್ಜಿ ಆಯ್ತ ಪಿರಾಡು ಭದ್ರಕಾಲಿನ ಬಿಂಬ ಅರಸುಲ್ನ ಆಯುಧ ಆ ಬೆತ್ತೋಡು ಮಲ್ತಿನಂಚಿನ ವಿಶೇಷವಾಯಿನ ತಿರುಮುಡಿ ನೇನು ಪತ್ತೊಂದು ಓಡ ಒಂದು ಸೂಟೆದ ಬಲ್ಪುಡು ನಮ್ಮ ಸುದ್ದೆಬರಿಕೆ ಬರೋಡು ಪಲ್ಗುಣಿ ಸುದ್ದೆಬರಿಕೆ ಬರೋಡು ಅಲ್ಪರ್ದು ಓಡೋಡೆ ಪೋಡು ಬ್ಯಾಂಡ್ ದಕ್ಕುಲ್ಲ ವಾದ್ಯಡೆ ಬರೋಡು ಬಂಡಾರ ಪತ್ತೊಂದು ಪೂರ ಓಡ ಕಡತದು ಸುದ್ದೆಬರಿಕೆ ಬರ್ತದೆ ಅಲ್ಪ ಸೂಲೆಕ್ಕಿ ಪಡ್ಪು ಪನ್ಪಿನ ಮಾಮ್ಮಾಯಿ ಕಟ್ಟಂಡು ಅಡೆ ಬರ್ತದೆ ಐಕೆ ಒಂಜಿ ಸುತ್ತು ಬರ್ತದೆ ಅಲ್ಪ ಪ್ರಾರ್ಥನೆ ಮಾಡ್ತದೆ ಅಲ್ತಿರ್ದು ಕೂಡ ಬ್ಯಾಂಡ್ ವಾದ್ಯೋಡು ಸೂಟೆದ ಬಲ್ಪುಡೆ ಪುರಾಲದ ಕ್ಷೇತ್ರ ಬೋಡು ಇತ್ತೆ ಮಮ್ಮಾಯಿ ಕಟ್ಟೆ ಉಂಡ ಆ ಮಮ್ಮಾಯಿ ಮಾರಿ ಪೂಜಾ ಸಂಬಂಧಪಟ್ಟ ಭಗವತಿಗೆ ಬಂಡ ಭಗವತಿನೊಟ್ಟಿಗೆ ಪುರಾಲ್ಗೆ ಸಂಬಂಧ ಬರ್ಪಿನಿ ಎಂಕಲು ಪುರಾಲ್ಗೆ ಎತ್ತನಾಗ
ಅಲ್ತ ಉಳಿಪಾಡಿ ಗುತ್ತದ ಬೊಕ್ಕ ಅಮುಂಜೆ ಗುತ್ತದ ಆ ದೇವಸ್ಥಾನದ ಆಡಳಿತದ ಮೊಕ್ತೇಶ್ವರನಗಳು ಬ್ಯಾಂಡ್ ವಾದ್ಯಡು ಬರ್ತದೆ ಭಗವತಿ ಅಪ್ಪೆಯನ್ನು ಎದ್ಕೊಂಡು ಭಗವತಿ ಅಪ್ಪೆಯನ್ನು ಎದ್ಕೊಂಡು ಬಾರಿ ಗೌರವಪೂರ್ವಕ ಅದಕ್ಕೆ ಲಿತ್ತೊಂದು ಪೋಪೇರು ಆ ಕ್ರಮ ನಾಕು ಇನಿಕ್ಲ ಪೊರ್ಲು ಜೀವನ ಇನಿಕ್ಲ ಪೊರ್ಲು ಪಾಲನೆ ಅಂಚಾನಿಟ್ಟಾತ್ರ ಪೊರ್ಲದ ಬ್ರಹ್ಮಕಲಶ ಮಣಪನವು ಭವಿಷ್ಯದಿಂದ ಅದ್ಭುತ ಆತಂಡು ಅಲ್ತ ಗುತ್ತು ಬಾರಿಕೆ ದಕ್ಕುಲ್ ಅಂಚನೆ ನಾವು ತೂಪುನೆ ಆ ಗುತ್ತು ದಕ್ಕುಲೊಂದು ಇಜ್ಜಿ ಆಯ್ತು ಈ ಕತೆ ಮರಣಂಜನ ಪನ್ನಗ ರೋಮಾಂಚನ ಆಪುಂಡು ನಮಸ್ಕಾರ ಏರು ಬಾತಿರಂದುಲ್ಲರು ಹೇಳ್ತಿರೋದು ಹಲೋ ನಮಸ್ಕಾರ ನಮಸ್ಕಾರ ಬೈದಿನ ಪಿನ್ನೇರೆಗ್ಲ ನಮಸ್ಕಾರ ಸಲ್ಮೇಲು ಯಾನು ಅವಿನಾಶ್ ಬಚ್ಪೇಡ್ದಿಂದ ಅವಿನಾಶ್ ರೇ ಪನ್ಲೆ ನಮ್ಮ ದಾದ ಬಣ್ಣ ಪುರಲ್ದ ಅಪ್ಪೆಗ್ಲ ಬೊಕ್ಕ ಭಗವತಿ ಅಪ್ಪೆಗ್ಲ ದಾದ ಸಂಬಂಧ ಅದು ಮಿಗ್ದಿ ಬಲಿ ಅಂಚ ನಮ್ಮ ಕಟಿಲಪ್ಪ 7 ಜನ ಸಪ್ತದುರ್ಗಿಯರು ಭಗವತಿ ಅಪ್ಪೆನ ನಮ್ಮ ಕತೆ ಬಾತೇರಿಯ ಪುರಲ್ದಪ್ಪೆಗ್ಲ ಭಗವತಿ ಅಪ್ಪೆಗ್ಲ ದಾದ ಸಂಬಂಧ ಎಡ್ಡೆ ಪ್ರಶ್ನೆ ಬೇತೆ ದಾದ ಕೇಂದ್ರಂಡು ಬಕ್ಕ ಕುಡಂಜಿ ದಾದ ಬಣ್ಣ ನಂಜಿ ವಿಜ್ಞಾಪನೆ ಇಂಕ್ಲ ಬಚ್ಪೇದಂಜಿ ನೆಲ್ಲಿ ದಡಿತ ಒಂಜಿ ನಂಜಿ ಲೆತ್ತಂಬತ್ತದು ನೆಲ್ಲಿ ತಡ್ತ ಒಂಜಿ ಸೈಡ್ ಖಂಡಿತ ಒಂದಿನ ಸಾಧ್ಯ ನಮ್ಮ ಚೌಟೇರಿನ ಲೆಪ್ಪುಗ ನೆಲ್ಲಿದಡ್ತ ನಮ್ಮ ಗಂಡೊಟ್ಟು ಗುತ್ತಿನ ಲೆಪ್ಪುಗ ಬರ್ಪೇರ ತುಕ ಖಂಡಿತ ಬಾತರೆಗತ್ತೆ ಮಲ್ಪಗ ಎಡ್ಡೆ ಕಾರ್ಣಿಕದ ಕ್ಷೇತ್ರ ನಮ್ಮ ತಿಬಾರ ಕ್ಷೇತ್ರ ನೆಲ್ಲಿದಡ್ತ ಕ್ಷೇತ್ರ ತುರಿಂಜ ತ್ಯಾಮ ಶೆಟ್ಟಿಯಲ್ಲಿ ಬಾಡಿನ ವಿಷತ್ತ ಕಲ್ಲದ ಸಾನ್ನಿಧ್ಯದ ಕ್ಷೇತ್ರ ಪಾತರೆಗತ್ತೆ ಮಲ್ಪಕಣ್ಣರೆ ಸುಲ್ಮೇಲಿತ್ತೆ ಸುಲ್ಮೇಲಣ್ಣ ಇರೆಗೆ ಪ್ರಶ್ನೆಗೆ ಭಗವತಿಗಿಲ ರಾಜರಾಜೇಶ್ವರಿಗಿಲ ಮಿಗಿದಿ ಬಲಿನ ಸಂಬಂಧ ಎಂಕುಲು ಒಂದು ಮಲ್ಪಲ್ಲ ಅಂಚನೆ ಮಿಗಿದಿ ಬಲಿನ ಸಂಬಂಧ ಆರು ರಾಜರಾಜೇಶ್ವರಿ ಎಳುವೇರು ಭಗವತಿ ಇಡು ಬರ್ಪೇರು ಆ ಲೆಕ್ಕ ಆ ಒಂಜಿ ಕತೆ ಎಟ್ಲ ಬರ್ಪೇರು ಆ ಒಂಜಿ ಕತೆ ಎಟ್ಲ ಒತ್ತಿ ಭಗವತಿ ಬರ್ಪೇರು ಓಕೆ ಈಗ ನಮ್ಮ ಕತೆ ಎಟ್ಲ ಆರು ಪಾರ್ವತಿ ಸ್ವರೂಪ ಪುರಾಲ್ದ ಅಪ್ಪೆ ಮೇರೆ ಅರ್ನ ಮಗಲಾದ ಬಿಟ್ಟಿದಿನಾರು ಈಶ್ವರನ ಮಗಲಾದ ಪಾರ್ವತಿ ಅಪ್ಪೆ ಮಗಲನ ಸಂಬಂಧ ಲಾಪುಂಡು ಬೊಕ್ಕ ದೇವರಿಕಲೆಗೆ ಪುರ ಅಪ್ಪೆ ಮಗಲ ತಗೆ ತಂಗಡಿ ಬನ್ಮನ ಸಂಬಂಧ ನಮ್ಮ ದೃಷ್ಟಿ ತಗೆ ತಂಗಡಿ ಸಂಬಂಧ ಈಶ್ವರ ಎಲ್ಲ ಪುಟ್ಟನಗೆ ಮೆಗ್ಗಿ ಬಲ ಆದ್ ಬಿಡ್ತೇವೆ ಬೊಕ್ಕ ಬಾವೆಲ ದೇವರಿಕಲೆಗೆ ಸಂಬಂಧ ಕಟ್ರೆ ನಮ್ಮ ಜನ ಪುರಾಲ್ದ ರಾಜರಾಜೇಶ್ವರನ ಪಿದ ಹಿಡಿದು ದುರ್ಗಾ ಪರಮೇಶ್ವರನ ಗುಡಿ ಉಂಟು ಎಂಕುಲ ಇನ್ ಭಗವತಿ ಎಂಕುಲ ಬೊಕ್ಕ ಎಂಕುಲು ಬಂಡಾರ ಮಾತ ಪೋದಾಯಿ ಬೊಕ್ಕ ಎಂಕ ಆಕುಲು ಲೆತ್ತೊಂದು ಪೋದು ಅಲ್ಪ ಕ್ಷೇತ್ರ ಗೊಂಜಿ ಸುತ್ತು ಬರ್ತದೆ ಪುರಾಲ್ ದಪ್ಪೆನ ಪ್ರಸಾದನು ಗುರಿಕಾರ್ರೆ ಕೊರ್ರೆಂಡು ಐತೆ ಜವಾಬ್ದಾರಿ ಪೂರ ತೀಯ ಸಮಾಜದ ಅಕ್ಲೆಗೆ ಆ ಕುದಿಲೆಪ್ಪನಂದ ಕಡೆ ಮುಖೇಶ್ವರ ಬಂಡಾರ ಅವಳಾದ ಎಂಕುಲು ದೇವರ ಅಕ್ಲು ಕೊರ್ಪಿ ಪಂಡಿನಂಜನ ಜಾಗಿಡು ಆ ಭದ್ರಕಾಳಿ ಅಲ್ಪ ದಿಯರ ಪ್ರತಿಷ್ಠಾನ ಎಂಕು ಬಾರಿ ಖುಷಿ ಆಪಿನದಾದ ಗೊತ್ತಂಡೆ ಪುರಲದ ಒಂದು ಮುಖಸ್ತುತಿ ಒಂಜಿ ಪುರಳದ ಒಂಜಿ ಆಡಳಿತ ವ್ಯವಸ್ಥೆ ಗುತ್ತು ಬಾರಿಕೆ ಬೊಕ ನಿಖಿಲ್ ಬಾಕಿ ಪರಿವಾರ ಮಾತ ಜಾತಿ ಐದೊಟ್ಟಿಗೆ ಅರ್ಚಕವರ ಇತ್ತೆ ಯಾನ್ ಎಂಕ್ ಬಾರಿ ಖುಷಿ ಬಂಡ ಪೊಳ್ಳಿ ಬೊಪ್ಪುನಂಡ ಬಾರಿ ಖುಷಿ ದಾಯಗಂಡ ಅಕ್ಕುಲು ಬತ್ತುದು ಲೆತ್ತುದು ನಂಕು ಕೊರ್ಪನ ಚಿತ್ತನ ಗೌರವ ಪ್ರೀತಿ ಆದರ ಪೊಳಲಿದ ಅರ್ಚಕೇರ್ನ ಯಾನು ನೂದು ನಮಸ್ಕಾರ ದಯಗೊಂಡ ನಂಕ ಮರ್ಯಾದೆ ಕೊರ್ಪೇರಿಂದ ಮಾತಿರೆಗಿಲ್ಲ ಒಂಜಿ ಸಮಾನ ಭಾವನೆ ಅವಳು ಪೊಂಡ ದೇವರನೆದುರೊಂಜಿ ಪ್ರಸಾದ ಕೊರ್ಪನ ಚಿತ್ತನ ಪ್ರಾರ್ಥನೆ ಮಲ್ಪನ ಚಿತ್ತನ ಕಷ್ಟೋಳನ ಕೇರ್ನ ಪ್ರಸ್ತುತ ಇತ್ತೆ ಇಪ್ಪುನಕಲ್ಲ ಆಡಳಿತ ಮಂಡಳಿ ಅಂಜನೆ ಎಂಗ್ಲ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾಯಿನೈತೆ ಬಾರಿ ಓಲು ಕಾರ್ಯಕ್ರಮ ಇತ್ತಂಡ್ಲ ಆರೊಂಜಿ ಎಂಗ್ಲ ಪರಿವಾರದಾರ ಎಂಗ್ಲೆಗ್ಲಾರೆಗ್ಲಂಜಿ ಬಾರಿ ಆ ರೀತಿದ ಸಂಬಂಧ ಆರು ಬಂಡ ಎಂಗ್ ಬಾರಿ ಮೋಕೆ ದಯಗಂಡ ಆರ್ಲ ಪಾತೆರ್ನು ನೇರ ಅಂಜಂದ ಬೊಕ ಬೊಕ ಆರ್ನಲ ಅಂಚೆನ್ ಒಂಜಾನ ಮಸ್ತ್ ಕಾರ್ಯಕ್ರಮ ನಮ್ಮ ತುಪ್ಪ ಧಾರ್ಮಿಕ ಕಾರ್ಯಕ್ರಮ ಆನಗಲ್ಲ ಇತ ಕೆಲವು ಸರ್ತಿ ಚೌತಿ ನಾನಗ ಅಪ್ಪಗಲ ಅಂಚೆನೆ ಆರು ಕೊರಪುನಂಚಿತ್ತಿನ ಗೌರವ ಒಂದು ಪುರ ಬಾರಿ ಯಾನು ಪೊಳಲಿಡು ತೂಪನೆ ಎಂಕ್ ನಮ್ಮ ಇತ್ತೆ ರಾಜೇಶ್ ನಾಯ್ಕರ್ ಉಳಿಪಾಡಿ ಅಕುಲೊಂಜಿ ಮಲ್ಪನಂಚಿತ್ತಿನ MLA ಇಂದ ಅವಳು ಅಪ್ಪೆನ ಒಂಜಿ ಚಾಕಿ ಆರು MLA ಆಪಿನ ದುಂಬೆ ಪುರಾಲ್ದೊಂಜಿ ಒಂಜಿ ನಾಯಕಿ ಅದ ಅಲ್ಪ ಗುರುತಿಸಿದ ಧಾರ್ಮಿಕ ನಾಯಕಿ ಅದು ಗುರುತಿಸಿದ ಅಂಚ ಪೂರ ಅಲ್ತ ಮಾತ ಒಂಜಿ ಬಿಲ್ಲವರಿಗೆ ಅಲ್ಪ ಕೊಡಿ ಮರ ಕೊಡ್ತೀರಿ ಬೊಕ್ಕತೆ ಗಾನಿಗೆ ಸಮಾಜದ ಕಂಚಿ ತಿಪ್ಪಲೆ ಬೊಕ್ಕತೆ ದೇವಡಿಗೆ ಸಮಾಜದ ಷಷ್ಠಿ ರಥ ಕೊಡ್ತೀರಿ ಅಂಚನೆ ತೀಯ ಸಮಾಜದ ಎಂಗಳು ಬಳ್ಳಿದ ಐತ ಸಮಾಜದ ಬಗ್ಗೆ ಮೇಲೆ ಪನ್ಪೇರಿ ಮಾತೇನಲ್ಲ ಅವ್ರು ಕೊಡುಗೆ ಉಂಟು ಅಂಚನೆ ಅವ್ರು ಮಾತೆರೆಗಳ ಒಂದೇ ರೀತಿಯ ಗೌರವ ಮಾತಾಡ ಸಮಾನ ಸ್ಥಾನ ಸಮಾನ ಗೌರವ ಕುದಿಲೆಪ್ಪುಣ ಮನದಾನಿ ಕಾಂಡೆ ಕುದಿಲೆಪ್ಪುನ ಜವಾಬ್ದಾರಿ ಪೂರ ತೀಯ ಸಮಾಜದ ಅವ್ರು ನಂದೆದ ಗುರಿಕಾರನಕ್ಲಿ ಜಾತ್ರೆಗೆ ಒಂದೇ ದಿನ ಒಪ್ಪುನಾಗ
ನಂದ್ಯದಿಲ್ಲಡೆ ಕೊಂಬು ಬತ್ತು ನಿಂದೊಂಜಿ ಕ್ರಮ ಉಂಟು ಪುರಾಲದ್ದು ಕೊಂಬು ಬತ್ತದು ಮೊಗಲೆ ಪನೋಡು ಇಂಚಿನಾಡಿದ ಒಂಜಿ ಕ್ರಮ ಮೀನ ಮಾಸದ ಸಂಕ್ರಾಂತಿ ದಾನಿ ಕೊಡಿಯರ್ನಿಂದ ನಂಗೆ ಮತ್ತೆ ಗೊತ್ತುಂಡು ಆಂಡಲ ಗೌರವಪೂರ್ವಕವಾದ ನಂದ್ಯದಿಲ್ಲಡೆ ಕೊಡಿ ಕೊಂಬು ಊರುಲ್ಲ ಒಂಜಿ ಜೋಗಿ ಸಮುದಾಯದ ಬಲಿ ಬರ್ರೆಂಡು ಎಂಗ್ಲೆ ಗೊತ್ತುಂಡು ಮಾಯಿದ ಪೂವೆಗೆ ಕೊಡಿ ಪುಣ್ಣಮೆಗೆ ನೇಮಂದು ಗೊತ್ತುಂಡು ಆಂಡ ಈ ಬದ್ನಾಜಿ ಜಾಗೆಗಳ ಬೊಕ್ಕ ಎಂಗ್ಲ ಚಾಕಿಲ್ಲ ಕಟ್ಟು ನಕಲೆಗೆ ಸಮೇತ ಅಕಲ್ನ ಇಲ್ಲಡೆ ಬತ್ತದು ದುಂಬು ಕೊಂಬು ಉರ್ತದ ಬಂಡ್ರೆ ಇತ್ತ ಅಕಲ್ ಬತ್ತ ಪಂಪೇರೆ ಎಂಗಲ್ ನಲ್ಪ ಅಂಚ ಕೊಂಬು ಬತ್ತೊಂದು ಕೊಂಬುದಾರ ಬತ್ತದು ಪನೇರೆ ಕೊಂಬು ಉರ್ತದ ಬಂಡ್ರೆ ಇಂಚಿತ್ತೆ ನಾನಿ ಬಂಡ್ರೆ ಇತ್ತ ಅಕಲ್ ದಾದ ಎಂಕುಲು ಅಡ್ಜಸ್ಟ್ ಮಲ್ಪ ಎಂಗ್ಲ ಬಂಡ್ಬೇಡ ನನ್ನ ಇಂಚ ಎಂಕುಲು ಇಲ್ಲ ಜನ ಕೊಂಬುರಿ ಆಂಡ್ಲ ಎಂಕಲ್ ನಡೆ ಬತ್ತದ ಪಂಡ್ ಅಂಚೆತ್ತೆ ಕ್ರಮ ಚಾಕಿರಿ ದಾಖಲೆಗಳು ಅಂಚೆನೆ ಗುತ್ತು ದಾಖಲೆಗಳು ಅಂಚೆನೆ ಈ ಕ್ರಮ ಉಂಡು ಅಂಚ ನಮ್ಮ ಕುದಿಲೆಪ್ಪೊಡು ಅವತರದ ಬತ್ತದ ನಂದದ ನೆತ್ತಿ ಬೊಕ್ಕ ಕುದಿಲೆಪ್ಪು ನಾನು ಎಂಕುಲು ಪಂಬದ ಬಂದುಲೆ ಎಂಕುಲು ಪನೋಡು ಬತ್ತದಾಯ್ತ ಬೇಲ ಮಲ್ಕ ಕಡಾರ ಪನ್ಲೆಕ್ಕನೆ ಅವು ಪೂರ ಅಕಲು ಕಾಂಟ್ಯಾಕ್ಟ್ ಬೇರೆನೆ ದೇವಸ್ಥಾನ ದಕ್ಕಲಿಗೆ ಆ ಜವಾಬ್ದಾರಿ ಅವು ದುಂಬುದ ಕಾಲೋಡು ದೇವಸ್ಥಾನದಕಲು ನಂದೇ ಅತನೊಂಜಿ ತೀಯ ಸಮಾಜ ಗೊತ್ತಿರಂಜಿ ಗೌರವ ಎಂಕುಲು ಐನು ಭಯಭಕ್ತಿ ಎಂಕುಲು ಇತ್ತೆ ಮಲ್ತೊಂದುಲ್ಲ ಅಂಚ ಕಾಂಡೆ ಅವಳು ಪೂರ ಆಯ್ತ ಶೃಂಗಾರ ಪೂರ ಆದ್ ದೇವಸ್ಥಾನದ ಅಪ್ಪನೆ ಬತ್ತಿ ಬೊಕ್ಕ ಆರಲ್ಪ ಅಂಗ ರಾಜಾಂಗಣ ಬರ್ತದೆ ಆ ಕದುರು ಮುಡಿನ ಅಲ್ಪ ಮುಡಿಯೇರು ಅನ್ನೊಂಜಿ ಅಪ್ಪನದ ತಂದು ಮುಡಿಯೇರ್ದು ಗುರಿಕಾರ ಕೊಂಜಿ ಮಲ್ಲೊಂಜಿ ಕೊದಂಟಿದ ಲೆಕ್ಕೊಂಡು ಸಿರಿಮುಡಿಕೆ ಐನು ತಿಕ್ಕದು ಮೂಜಿ ಸುತ್ತು ಅವು ಬಾರಿ ಪೊರ್ಲುಂಡವು ಮೂಜಿ ಸುತ್ತು ಬರ್ತದೆ ಇದಕ್ಕೆ ಮುಡಿ ಜಾದು ಬೊಕ್ಕೊಂಜ ಮಲ್ಲ ಜಾಗಟೆಂಡು ಐನ್ ಪತ್ತೊಂದು ಅಲ್ಪ ಪ್ರಮಾಣ ಬಾವಿ ಅನ್ನೊಂದು ಪುರಳ್ಳಿ ಐ ಕೊಂಜಿ ಸುತ್ತು ಬರ್ತದೆ ಬೊಕ್ಕ ಅಂಗನು ರಾಜ ಬರ್ಪಿನಿ ಗೋಪುರ ಬರ್ಪಿನಿ ಅಲ್ಪ ಪೂರ ಗುತ್ತುದಕಲು ತಂತ್ರಿ ವರ್ಗ ಅರ್ಚಕ ವರ್ಗ ಮಾತ ಸಾರ ಜನ ಸೇರಿದು ಪೋಯರು ಅವು ಜಾತ್ರೆ ಏಪಂದ ಆಪರ್ತು ಮುಟ್ಟ ಏರೆಗ್ಲ ಗೊತ್ತಿಜ್ಜಿ ಏತದಿಂತ ಜಾತ್ರೆ ಒಂದು ಏರೆಗ್ಲ ಗೊತ್ತಿಜ್ಜಿ ಅವು ನಿಘಂಟಾಪಿನಿ ಚೌಟ ಸೀಮೆದ ಬೆದ್ರದ ಚೌಟೇರ್ನ ಅರಸುಲ್ನ ಜೋಯಿಸೇರ್ನ ಕವಡೆದ ಮನೆಟ್ಟು ಪುತ್ತಿಗೆ ಸೋಮನಾಥೇಶ್ವರ ದೇವಸ್ಥಾನದ ಜೋಯಿಸೇರ್ನ ಕವಡೆದ ಮನೆಟ್ಟು ನಿಘಂಟಾಪಿನಿ ನಟ್ಟೋಜ ವಂಶಸ್ಥೇರ ಅಡಿಗೆ ದುಮ್ಮನಾನಿ ಪೋಯರೆಂಡು ಅವಳು ಅರೆಗೆ ಪೂರ ಸತ್ಕಾರ ಪೂರ ಅದು ಮಣ್ಣದಾನಿ ಕಾಂಡ ಆರು ಜ್ಯೋತಿಷ್ಯರು ಲೆಕ್ಕ ಮಲ್ತದ್ದು ಐನು ಆರ್ನಕ್ಕೆ ಬಿಟ್ಟು ಗೌಪ್ಯವಾದ ಪನ್ಪಿನಿ ಆರ ಐನು ಬರ್ತದೆ ಆರು ಪೋದು ಪಿರ ಬನ್ನೆಂಟ ಪುರಾಲ್ಡ್ ಏರಿಗಳ ತೀರ್ಥ ಪ್ರಸಾದ ಇಜ್ಜಿ ತೀರ್ಥ ಪ್ರಸಾದ ಎತ್ತೊಂದು ಪೈನಾರು ಪಿರ ಆರೇ ಬರ್ತದೆ ತೀರ್ಥ ಪ್ರಸಾದ ಎತ್ತೊಂದು ಐದು ಬೊಕ್ಕ ಮಾತೇರಿಗಳ ಆ ಪಿಂಗಾರದ ಪೂನ ಅಲ್ಪ ದುಮ್ಮನಾನಿ ದೀಪೇರು ಮಣ್ಣದಾನಿ ಕಾಂಡ ಆರು ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಪಿರಾವುಡು ಒಂದು ದುಪ್ಪೇರು ಆ ಪಿಂಗಾರದ ಪಾಲಿನ ಪತ್ತೊಂದು ಈ ಪಂಬದ ಬಂದು ಶೃಂಗಾರದ ಬತ್ತದ ಮೂಲ ಅಪ್ಪನ ಕೇಂಡಿ ಬೊಕ್ಕ ಅಲ್ಪದತ್ತೆ ಸೇರಿಗಾರಿ ತಪ್ಪು ಸೇರಿಗಾರ ಆರು ದೇವಸ್ಥಾನದ ಪಿರ ಹೋಗ್ಬೋದು ಆ ಪಿಂಗಾರದ ಪಾಲಿನ ಜೊತೆಂದು ಆ ನಟೋಜೇರ ಆರ್ನಕ್ಕೆ ಬಿಟ್ಟು ಪನ್ಪೇರು ಏತದಿಂತ ಜಾತ್ರೆ ಐನು ಆರು ಬತ್ತದ ಮೂಲು ಭದ್ರಕಾಲಿನ ಶೃಂಗಾರ ಅದು ದಿನಂಚಿನ ಭದ್ರಕಾಲಿನಕ್ಕೆ ಬಿಟ್ಟು ಪನ್ಪೇರು ಆರೈನು ಘಂಟಾಘೋಷವಾದ 1000 ಸೀಮೆಗೆ ಸಾರುವೇರು ಭದ್ರಕಾಳಿ ಬಂದ್ರೆ ತುಲಿತೆ ದೇವೇರ್ಕಲ್ನ ಸಂಬಂಧ ಐತೊಟ್ಟಿಗೆ ಚಾಕಿರಿ ವರ್ಗದ ಸಂಬಂಧ ಒಂಜಕ್ಕೊಂಜಿ ಎಂಚ ಗೋಡಿಯದ ನಟ್ಟೋಜಿ ವಂಶದ ಒಂಜಿ ಭಟ್ರು ಆರು ಪೋದು ಅಲ್ತರದು ಏರು ನಮ್ಮ ಸಾರಿಬಾಡ್ನಾರು ಬೆದ್ರದ ಚೌಟಾರ ಸೇರ್ನ ಜೋಯಿಸೇರ್ ಆರು ಬಾಡ್ನಂಚಿತ್ತನ ಸಾರಿ ಅವಳು ತಿಕ್ಕಿನಂಚಿತ್ತಿನ ಸ್ವಾಮಿನ ಅಪ್ಪನೆ ಏತ ಲೆಕ್ಕಾಚಾರ ಅವಳು ತಿಕ್ಕಿನ ಪಿಂಗಾರದ ಲೆಕ್ಕಾಚಾರನ 11 ಮೂಲು ಈತ ದಿನ ಅಂದ ಪಣಪು ನಾವು ಅಡಿಗೆ ಮುಗಿಜ್ಜಿ ಅವಳು ಆರಡಲ್ಲಿ ತಂದತ್ತೆ ಅಪ್ಪು ಶೇರಿಗಾರಲ್ಲ ಪೊಲಣಿದ ಚರಿತ್ರೆ ಮಾಡ್ಕೊಂಡು ಯಾನು ಓದಿಲೆ ಕೊಡು ಸುಮೇಧ ಮುನಿ ಪನ್ಪಿನಾರು ಅಖಿಲೇಶ್ವರ ದೇವಸ್ಥಾನ ಸ್ಥಾಪನೆ ಮಾಡ್ತಿನಾರು ಪಿರಾಕಡ್ ಪೊಲಲ್ಲಿ ಇದ್ದಲ್ಲ ಪಿರಾಕದ ದೇವಸ್ಥಾನ ಅಖಿಲೇಶ್ವರ ದೇವಸ್ಥಾನ ಆ ಸುಮೇಧ ಮುನಿ ನಡೆಗೆ ಈ ಕೇರಳದ ರಾಜ್ಯನ ಕಲೆ ಒಂದು ನಂಜಿನ ಸುರತ ಮಹಾರಾಜೆ ಒಕ್ಕ ಸಮಾಧಿ ವೈಶ್ಯ ಮಗಳು 2 ಜನ ದೇಶಾಂತರ ಆದ ಬರ್ತದೆ ಈ ಸುಮೇಧ ಮುನಿನ ಪಾದದಡಿ ಬರ್ಪೇರು 6 ಮಕ್ಕಳಿಗೆ ಅಪ್ಪನೆ ಮಲ್ಪುನಿ ನಿಗಲು ರಾಜರಾಜೇಶ್ವರನ ಮಣ್ಣದ ಮೂರ್ತಿನ ಮಲ್ಪುಲೆ ಅರೇನ ಅರ್ಚನೆ ಮಲ್ಪುಲೆ 6 ನಿಖಲೆಗೆ ಒಲಿದು ನಿಖಲೇನ ಕಷ್ಟಪುರ ದೂರ ಆಪಣು ಅಂಚಾಕಲು ಏತೋ ಬಗೆತ ಮಣ್ಣು ಏತೋ ಬಗೆತ ತಪ್ಪುದ ರಸ ಐನ್ ಪೂರಂಜಿ ಶರ್ಕರ ಪಿಷ್ಟದ ಲೆಕ್ಕ ಮಲ್ತಿದ್ದಿನಂಚಿನ ಮೂರ್ತಿಂದು ಓದು ದಿನೆಟ್ಟು ತೆರಿನಿ ಎಡ್ಡೆ ತೆರಿನಕಲು ಐನ್ ಎಡ್ಡೆ ಪನಿಯರ್ಲ ಯಾರು ಅಂಚ ಅಂಚಿನ ಮೂರ್ತಿ ಆಯ್ತ ಪಿರಾಕದ ದೇವಸ್ಥಾನ ಅಖಿಲೇಶ್ವರ ಅಂಚ ಅಖಿಲೇಶ್ವರಗಳ ಬೋದು ಅವ್ರು ಆರಡಲ್ಲ ಪೆರಂಡು ಮೂಲ ಆರಡಲ್ಲ ಬೋಡು ತೀಯ ಸಮಾಜದ ಪೂಜಾರಪಗ ಅವು ಈ ಹಿಂದೇನು ಸುದ್ದಿ ಕೇಂದ್ರ ಪೆಟ್ಟಿಗೆ ಜನಪುರ ಪೋದಾಂಡು ಎಂಗಳು ಗುರ್ಕಾರ್ಲೆನ ಪಿರಾವಡಿ ಎಂಕಲ್ ಮಾತಾಡ್ತಾರೆ ಜಂಗ್ಲೆ ಜವಾಬ್ದಾರಿ
ಜವಾಬ್ದಾರಿ ಜವಾಬ್ದಾರಿ ಅವಳು ಆರಡಲಿರ್ತದ ಅದು ಆನಿಗಾಂಡು ಮನದಾನಿ ಕಾಂಡೆ ಕೂಡ ಅಂಚನೆ ಆರು ಶೃಂಗಾರ ಉಂಡು ಪಂಬದ ಬಂದುದು ಅವಳು ಕೂಡ ಬರ್ತದೆ ಗೋಪುರ ಆರಡಲೆಪ್ಪೆರಂಡು ಆರಡಲೆತ್ತದಾದು ಐದು ಬೊಕ್ಕ ಎಂಕುಲು ಕೂಡ ಬತ್ತಿಲಕಾನೆ ಪಿರ ಪಂಬ ಮಾಮಾಯಿ ಕಟ್ಟೆ ಬರ್ತದೆ ಅವಳು ಆರಡಲೆತ್ತದೆ ಅಲ್ತಿರ್ದ ಬೊಕ್ಕ ಅವೇ ಪಂಬದ ಬಂದಳು ಓಡಾಡುಕುಲ್ಲದೆ ನಂದ್ಯದ ಕ್ಷೇತ್ರಗಳು ಎತ್ತೋಡು ನಂದ್ಯದ ಕ್ಷೇತ್ರದ ಎದುರುಡು ಭದ್ರಕಾಳಿ ಕ್ಷೇತ್ರದ ಅವಳು ನಂದ್ಯಡ್ಲ ಕೂಡ ಸೀಮೇಡಿ ಪೊಳಲಿ ಕ್ಷೇತ್ರ ಬಿಡ್ಡ ಬೇತ ಆರಡಲೆಪ್ಪನ ಕ್ಷೇತ್ರ ಇತ್ತು ನಾವು ನಂದ್ಯ ಕ್ಷೇತ್ರ ಮಾತ್ರ ಮೂಜಿ ಜಾಗೆಡ್ ಮಾಮಾಯಿ ಕಟ್ಟೆ ನಾಲ್ಕಡೆ ಪೊಳಲಿಗೆ ಸೇರ್ನ ಜಾಗ ನಂದ್ಯದ ಕ್ಷೇತ್ರ ಬಿಡ್ದಲೆಪ್ಪನ ಅವಳು ಮಾತ್ರ ನಮಸ್ಕಾರ ನಮಸ್ಕಾರ ಏರ್ ഞാൻ ಅತ್ರೇಯರೇ ನಮಸ್ಕಾರ ಎನ್ನ ಒಂಜಿ ಪ್ರಶ್ನೆ ಒಂದು ಭಗವತಿ ಅಪ್ಪನೊಟ್ಟಿಗೆ ದಂಡರಾಜವಂತಿನ ಒಂದು ಶಕ್ತಿ ಉಪ್ಪುನತೆ ಬಗ್ಗೆ ಒಂದು ತೆರಿಪಾಲೆ ಮಗ ಕೂಡ ಒಂದು ಪ್ರಶ್ನೆ ಅವು ದಂಡರಾಜನ ಬಗ್ಗೆ ತೆರಿಪಾ ಇರತ್ತೆ ದಂಡರಾಜನೇ ಪೊಳಲಿದ ಈತ ಭದ್ರಕಾಳಿ ಅಪ್ಪೆಂದು ಏರಿನ ಆರಾಧನೆ ಮಲ್ಪನ ಅವು ದಂಡರಾಜನೇ ಭಗವತಿ ಆರ ದಂಡರಾಜ ಭಗವತಿ ಎಂದು ಪುದರರಿಗೆ ಅಂದ ಅಂದೆ ಪಕ್ಕ ಅವು ಶಕ್ತಿದ ಒಂದು ಗುಡಿ ತೆನ್ಕಾಯಿ ಮರ್ಗಿಲ್ಗು ಮೋನೆ ಪಾಡ್ದುಪ್ಪುನ ಅವು ದಾಯಿಡಂದು ತೆನ್ಕಾಯಿ ಮರ್ಗಿಲ್ಗ ಪೊಳಲಿಡ್ ಮೂಡಾಯಿಗ ತೆಪ್ಪುನು ಭದ್ರಕಾಳಿ ಮೂಡಾಯಿಗುಂಡು ಪುರಲ್ದಪ್ಪೆನ ನಡಿಟ್ಟು ಮೂಡಾಯಿಗಿಪ್ಪುನು ಆರ್ನ ಮೋನೆ ಬೊಕ್ಕ ಓಲು ತೆನ್ಕಾಯಿ ಗುಂಡಂಡರೆ ಚಿರುಂಬ ಭಗವತ್ ಕ್ಷೇತ್ರ ಪೂರ ತೆನ್ಕಾಯಿ ಮರ್ಗಿ ಅವಳು ತೆನ್ಕಾಯಿ ಮರ್ಗಿಲ್ಗೆ ಮೋನೆ ಐತಿ ಎಂಚ ಪಣ್ಪಿನಿಗೆಂಡ ಇತ್ತೆ ಎಂಕಲ್ನ ದೈವದ ಕೊಡಿ ಹಿಡಿದ ನುಡಿಕಟ್ಟು ಎಂಚಗೆಂಡ ಈ ಯುದ್ಧ ಶಕ್ತಿಲುಳ್ಳತ್ತೆ ಯುದ್ಧ ಶಕ್ತಿ ಐಟ್ ಪ್ರಮುಖವಾದ ಜುಮಾದಿಗೆ ಮಾತ್ರ ಅಂಚಿದ ದಿಕ್ಕಿಗೆ ಮೋನೆ ಬಾರ್ನ ಅವಕಾಶ ನುಡಿಕೊರ್ಪುನ ಅಂಚಿಗೆ ಬಾರ್ದು ಮನ್ಪನೆ ಈ ಕ್ರಮ ಉಂಟು ಅವೇ ರೀತಿದು ಒಂದು ಅಂಚಿತ್ತಿನ ಶಕ್ತಿ ಆಯ್ನದ ಅವರ ಪಂಡ ಶತ್ರು ಸಂಹಾರದ ಶಕ್ತಿ ಆಯ್ನೆಟ್ ಹತ್ರ ಆ ಮರ್ಗಿಲ್ಗೆ ಮೋನೆ ಬಾರ್ನ ಅವಕಾಶ ಆ ದಿಪ್ಪು ಕಟ್ಟಲ್ ಸರ್ವಣ್ಣವೇ ಸರಿಯತ್ತ ಐತ ಬಗ್ಗೆ ನನ್ನ ತೆರೆಯೋಣ ಎನ್ನ ಲೆಕ್ಕಾಚಾರ ನಮಸ್ಕಾರ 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 ಏರ್ ಬಾತಿರುಲ್ಲರೇ ಅಂಚ ನಾಲ್ಕು ಕಡೆ ಒಂಜಿ ಪುರಲ್ದಪ್ಪನ ನಡಿಟ್ಟು ಅಖಿಲೇಶ್ವರ ನಡಿಟ್ಟು ಮಮ್ಮಾಯಿ ಗಟ್ಟೆ ಒಂದು ಪುರಲ್ಗೆ ಸಂಬಂಧಪಟ್ಟ ಐದು ನಂದಿಯ ಬಣ್ಣಪನಂಚಿತ್ತನ ಜಾಗೆ ನಂದಿಯಡ ಮಾತ್ರ ಭದ್ರಕಾಲಿನ ಭಗವತಿನ ಸಾನ್ನಿಧ್ಯೋಡು ಮಾತ್ರ ಅವಳು ಆರಡಲೆತ್ತದಾದು ಅಕಲು ಅಕಲ ಶೃಂಗಾರಡು ಮಾತ್ರ ದೆತ್ತದು ಪಂಬದ ಬಂದಲಿಗೆ ವಾದ್ಯ ದಕ್ಕಲಿಗೆ ಐತ ಚಾಕಿರಿ ದಕ್ಕಲಿಗೆ ಬೊಕ್ಕ ಎಂಕಲಿಗೆ ಇತ್ತಿನಕಲಿಗೆ ಮಾತ್ರ ಅವಳು ತಮ್ಮನ ಬಲ್ಮನ ಎರಡು ಅವು ಬಾರಿ ಪೊರ್ಲುಡು ತಮ್ಮನ ಬಲ್ಮನಾದ ಅಕಲೆ ಗೌರವ ಸಂಭಾವನೆ ಪೂರ ಕೊರ್ದು ನಡಬಿಟ್ಟು ನೇತ ಖರ್ಚಿಲಿನ ಪೂರ ನಂದ್ಯದ ಗುರಿಕಾರರೇ ಬರಿಸವ ಅತ್ತು ಅವು ಆತು ಜಂತ ಸಂಬಳಲ ನಿಕುಲು ಅವನಿ ಗೌರವ ಖಂಡಿತ ಆತನ ಜಾಗ ಇತ್ತು ಗೌರವಲ ಬೊಕ್ಕೊಂಜಿ ಯೋಗಲ 4 ಎಕರೆ ಜಾಗ ನಂದ್ಯಗ ದುಂಬು ಅವು ಮೈಸೂರು ಹೋದು ತೀರ್ವೆ ಮಾತ ಕಟ್ಟೋದು ತೀರ್ವೆ ಕಟ್ಟೋಡು ಮೈಸೂರು ಆತ್ಮಲ್ಲ ಕುಂಬೆ ಬೆಳ್ಚರ್ತಿ ಬಂಡ ಬಾರಿ ಮಲ್ಲ ಉದಾರ್ದಾರ ಈ ಮದ್ರಾಸ್ ಪ್ರಾಂತ್ಯದ ಆ ಕಾರಣ ಅಂತ ಜನನ ಇತ್ತೆ ಅಣ್ಣ ಇತ್ತೆ ಚಿದಾನಂದಣ್ಣ ಇತ್ತೆ ನಂದ್ಯದ ಇಲ್ಲುಂಡು ಅವು ಒಂಜಿ ಸುತ್ತುಮದೆಲ್ದ ಇಲ್ಲ ಇತ್ತೆಲ್ಲ ಸುತ್ತುಮದೆಲ್ದ ಇಲ್ಲ ಅದೇ ಉಂಟ ಐಟ್ ಬಕ್ಕನ ಪೊಪ್ಪನ ಹದಿನೇಳು ಒಂಜಿ ಇಲ್ಲು ಮಲ್ತೇರಾರು ಅವಲ ಅಂತ ಬಕ್ಕ ಬಕ್ಕನ ದುಂಬು ಪೂರ ಮಣ್ಣದ ಗೋಡೆದ ಅವು ಅವಳ ಜೀರ್ಣಾದ ಪೂರ್ಣ ನನಗೆ ಇತ್ತೆಂಗಳು ಅವೇನಿಟ್ಟು ಇಲ್ಲು ದೈವ ಬೊಕ್ಕ ದೇವರನ ಆರಾಧನೆಗೆ ಧಕ್ಕೆ ಬರಂದಿನ ಕ್ಷೇತ್ರಕ್ಕೆ ಬೇತೇನೆ ಉಂಡು ಬಂಡಾರದಿಲ್ಲು ಬೇತೇನೆ ಉಂಡು ಅರಸುಲ್ನಲ್ಲ ಭದ್ರಕಾಲಿನ ಒಂದು ದೈವಸ್ಥಾನ ಬೇತೆ ಉಂಡು ಬೊಕ್ಕ ಬೇತೆ ಪರಿವಾರ ದೈವಲ್ನ ಬೇತೆ ಉಂಡು ಬಂಡಾರದಿಲ್ಲಡಿ ಭಗವತಿ ಸಾನ್ನಿಧ್ಯ ವಿಷ್ಣುಮೂರ್ತಿ ಬೊಕ್ಕ ತೊಂಡಚಮ್ಮ ಅವೇನೇ ಕೇನು ಅವು ಬೇತೆ ಯಾನ ದಾದಕೇನೊಂದು ಅವೇ ಮೊಕಲ್ನ ಇಲ್ಲ ವಾಸನೆ ದುಂಬ ಒಂದು ಪೂರ ಒಂಜಿ ಅದು ಒಂದು ಬಾರಿ ಪ್ರಾಮುಖ್ಯ ಆ ಸುತ್ತುಮದೆಲ್ಲ ಇಲ್ಲಿ ಪಂಪನಂಚಿತ್ತನ ಪರಂಪರೆ ಅವು ಇತ್ತೆ ದಾದ ಒಂದು ನಮ್ಮ ವಿಮುಖ ಇತ್ತೆ ಏನೊಂದು ದಾಯಬನ್ ಪೆಂಡೆ ಎಂಕಲ ಭಾರಿ ಪ್ರೀತಿದ ಗೊತ್ತು ಎಂಕಲ ಬಂಡ ಕಬೆತ್ತಿ ಆ ಕಬೆತ್ತಿ ಗುತ್ತಲ ಅಂಚನೆ ಸುತ್ತುಮದೆಲ್ದ ಇಲ್ಲ ಆದಿತ್ತು ಎಂಕುಲ ಆ ಸುತ್ತುಮದ ಇತ್ತೆ ಪೂರ ಪೋತುಂಡು
ಇನಿ ಎಂಕಲ್ನ ದುಗಣಜ್ಜನ ಅಂದೆ 6 ನಡ್ತಿನಂಚಿತ್ತಿನ ಬೊಳಿಯ ತೊಜಂಕದ ಕುತ್ತಿ ಇನಿಕ್ಕಲುಂಡೈ ಆರಾಧನೆ ಆಪುಂಡು ಅವು ಸುತ್ತಮುತ್ತಲದ ಇಲ್ಲ ಆದಿತ್ತಂಡು ಪೂರ ಇನಿ ಕಾವಂದೇರಿ ಬಂಡ ಬತ್ತದು ಕುಲ್ಲಿನಂಚಿತ್ತನ ತುಂಗನಂದ ಉಜ್ಜಲ ಸುತ್ತಮುತ್ತಲದ ಬುಲ ಹಿಡಿತ್ತನೆ ನೆನಿತ ಒಂಚೂರು ಬೇತೆ ಬೇತೆ ಇತ್ತದ ಎಂಕಲ್ನ ತೀಯ ಸಮಾಜದಲ್ಲಿ ಕೊಡು ಒಂಜಿ ತರವಾಡು ಮನೆ ತರವಾಡದ ಇಲ್ಲೊಂದು ಮಲ್ತದೆ ಐಟ್ ಭಗವತಿ ಆರಾಧನೆ ವಿಷ್ಣುಮೂರ್ತಿ ತೊಂಡಚಮಾರಿ ಕೊರತಿ ಅಮ್ಮ ಅಂದುಂಟು ಐಕ್ ಪೊಂಜೆನ ಕುಲಿ ಬಲಸುಡು ಅವು ಅಡಿಪಿಲ್ ಉಡುಪುಣಂಚ ಕೊರತಿ ಬೊಕ್ಕ ಈ ಭದ್ರಕಾಳಿಲ ಅರಸುಲು ಬೊಕ್ಕ ಈ ಜುಮಾದಿ ಬಂಟೆ ಮೈಸಂದಾಯಿ ಐಕೊಂಜಿ ಸಾನ್ನಿಧ್ಯ ಅತೆ ಅಂಚಪೂರ ಉಂಟು ಇತ್ತೆ ನಿಕ್ಕಲ್ನ ನಂದಿಯದ ಮನ್ನಡೆ ಇತ್ತೆ ಉಂದುಪುರ ಆರಾಧನೆ ಇತ್ತೆ ಜುಮಾದಿ ಬಂಟನ ಮೈಸಂದಾಯನ ಸಾನ್ನಿಧ್ಯ ಎಂಚ ಬರ್ತದೆ ಜುಮಾದಿ ಬಂಟನ ಮೈಸಂದಾಯನ ಅನಾದಿ ಕಾಲದಿಂಚಲ ಇತ್ತುಂಡವು ಅವು ಈ ಪರಿವಾರ ದೈವಗಳನ್ನಂದಿಟ್ಟು ಒಟ್ಟಿಗೆ ರಾಜನ್ ದೈವ ಅವು ಬಂಡ ಪೊಲಲಿದ ಇದು ಅಮುಂಜೆ ಗುತ್ತುಡು ರಾಜನ್ ದೈವ ಜುಮಾದಿ ಬಂಟೆ ಅಮುಂಜೆ ಗುತ್ತುಡು ಅವು ಅಲ್ತದ ಬೈದಿನ ಅಂದತ್ತೆ ಆಂಡಲೊಂದು ಒಂಜಿ ಗುತ್ತುಲಕ್ಕನೆ ಅವು ಬಂಟರ ಸಮಾಜದ ಗುತ್ತದ ಇಲ್ಲ ಅಂಡ ತೀಯ ಸಮಾಜ ನಮ್ಮವಲ್ಲಿ ಇತ್ತಿನ ಸರಳ ಜುಮಾದಿ ಹೆಚ್ಚಾದ ಇತ್ತೆ ತೀಯ ಅತ್ತನ ಬಿಲ್ಲವ ಸಮುದಾಯ ಕಾಂತರ್ ಜುಮಾದಿ ಹೆಚ್ಚಾದ ಭಟ್ಟ ಸಮುದಾಯ ಇಪ್ಪನಂಚೆತ್ತನ ಕ್ರಮ ಅವಳೊಂದು ಎಂಜಿನ ಕೆಂಡ ಮಲ್ಲೊಂದು ಎದುರು ಕಂಡ ಉಂಡು ಅವು ಮದುಮೆದ ದೊಂಪದ ಕಂಡ ಅಂದ ಲೆಕ್ಕ ಎಂಗ್ಲ ತೀಯ ಸಮಾಜದ ಪ್ರತಿ ಮದುಮೇಲೆ ಅವಲೇ ಗೊರ ಎನ್ನ ಅಜ್ಜಿನ ಮದ್ಮೆ ಆತೀನಿ ಅವೇ ದುಂಪುಡು ಅತೆ ಅವು ದುಂಬ ಆ ಕಂಡ ಇತ್ತು ಉಂಡು ಇತ್ತಲ್ಲ ಜಗದೀಶ್ ಅನ್ನ ಹೊಳ್ಳಾತಿ ನಾನು ಅರಿವು ಹೊಳ್ಳಾತಿ ಅತ್ತ ಬೇಡ ದಾಯವಣ ಬೇಡ ದುಂಬುದುಲೆ ಅಪ್ಪೆ ಭಗವತಿನ ಸಾನ್ನಿಧ್ಯ ಎದುರುಡು ದುಂಪಬಾರ್ದು ಇತ್ತದಿಂಚಿನ ಸಾಮೂಹಿಕ ವಿವಾಹ ಅಂದ ಇಂಚಿನವನ್ ದುಂಬು 4 ಮದಿಮೆ 5 ಮದಿಮೆ 7 ಮದಿಮೆ ಇಂಚ ಆಪುನ ಕ್ರಮ ಇತ್ತಂಡ ಬೊಕ್ಕೊಂಜಿ ಕಟ್ಟುಂಡು ಎಂಗ್ಲೆಟ್ ಇತ್ತಲ್ಲ ಒಂಜಿ ಮದ್ಮೆ ದಿನ ಅಂಡ ಆ ಸುರುಟು ದಿನ ಕೊರಿಯರೆ ಗುರ್ಕಾರ್ರೆ ದಿನ ಕೊರಡು ಮದಿಮೆಗಿಲ ಗುರ್ಕಾರ ದಿನ ಕೊರಡು ಕೊರ್ದು ಕಾಕಜಿ ಪ್ರಿಂಟ್ ಆದ ಸುರುತ್ತ ಕಾಕಜಿ ಎಂಕುಲು ಪುರ ಅಲ್ಪ ಅಂಡ ಪುರಾಲ್ಡ್ ದೀದ್ ಸುರುತ್ತ ಕಾಕಜಿ ನಂದ್ಯಾಗೆ ಎತ್ತೋಡು ಅದಕ್ಕ ಒಂದು ಎಡ್ಡೆಂತಿನ ಕೆಲಸಗಾರ ಪೋಪೇರು ಒಂದು ವೇಳೆ ಈ 11 ಗ್ರಾಮ ವಿಶಾಲವಾದ ಇತ್ತಿನ ದಾತ್ರ ಅರ್ನ ಪ್ರತಿನಿಧಿಗಳು ಅದು ಕೆಲವು ಜನ ಒಳ್ಳೆಯರು ಒಂಜಿ ಎಂಕಲ್ನ ಪುದಾರ್ ಪಂಡ ಗೋಪಾಲ ಬೆಲ್ಚಾಡ್ರಿ ಬೊಕ್ಕೊಂಜಿ ರಾಮಚಂದ್ರಣ್ಣಿ ಬೊಕ್ಕ ದಯಾನಂದೇರಿ ಬೊಕ್ಕ ಸಂಜು ಅಣ್ಣಿ ಬೊಕ್ಕ ನಾರಾಯಣರಿಂದ ನಾಗಪ್ಪಣ್ಣಿ ಅಂಚಿನ ಮತ್ತೆ ಆ ವಿಷಯ ನಾರು ಪನ್ಪೇರಿತ್ತೆ ಅಕ್ಕಳು ಮಾತ ಮೇರೆ ಒಂಜಿ ಪ್ರತಿನಿಧಿಗಳು ಅದು ಅಲ್ಪ ಸುಧಾರಿಪೇರು ಮೇರೆ ಬಂಗ ಆಪುಣ ಸಾರತ್ತ ಮುನ್ನೂದು ಇಲ್ಲುಂಡು ಆತು ಇಲ್ಲ ಗೊಂಜಿ ಯಜಮಾನೆ ಆದ ನಡಪ ಒಂದು ಜವಾಬ್ದಾರಿ ನಂದ್ಯದ ಇಲ್ಲ ಅತೆ ಅಂದ್ ಇತ್ತೆ ನಮಕ್ ಬಾರಿ ವಿಶೇಷವಾದ ಪುರಲ್ ದಪ್ಪೆನ ಬಗೆಟ್ ತೆರಿಯೋ ಭಗವತಿ ಅಪ್ಪೆಗಳ ಅರೆಗಳಿಪ್ಪನ ಸಂಬಂಧದ ಬಗ್ಗೆ ತೆರಿಯೋ ನಂದ್ಯದ ಕಟ್ಟುಕ್ರಮದ ಬಗ್ಗೆ ತೆರಿಯೋ ಅತೆ ಅಂಚೆನೆ ಇತ್ತೆ ನಿಕ್ಲ ಆತ ಆರಾಧನೆ ಮಲ್ಪೋಡುನಂಡ ಐಕೊಂಜಿ ವಿಶೇಷವಾಯಿನ ಕೂಡುಗಟ್ಟು ಮಲ್ತೆ ಅಂದಿರ್ ಬಂಡ ಇತ್ತ ಕೂಡುಗಟ್ಟು ನಿಕಲ ದುಂಬದಕ್ಲ ಮಂದಿನ ಉರಿಯದ ವ್ಯವಸ್ಥೆ ಬೇತೆ ಉರಿಯದ ವ್ಯವಸ್ಥೆ ಬೇತೆ ಒಂದೊಂಜಿ ನಿಕಲು ಇಡೆಗೋಸ್ಕರ ನಂಜಿ ಪ್ರತ್ಯೇಕ ಕೂಡುಗಟ್ಟ ಐತ ಬಗೆಟ್ಟು ಜಗ್ಗಣ್ಣ ಇರಿ ತೆರಿಪೋಡು ಒಂಜಿ ಕರೆಗಾತಂದು ನಮಸ್ಕಾರ ಸೊಲ್ಮೇಲೆ ಏರು ಬಾತಿರಂದುಲ್ಲಾರೆ ಯಾನ್ ಬೆಳ್ತಂಗಡಿ ಉಗ್ಗಪ್ಪೆ ಬಂದು ಪಾತೆರಂದುಲ್ಲ ಉಗ್ಗಪ್ಪಣ್ಣ ಬಲ್ಲೆ ಯಾನ್ ಕೋಟೆ ಕಾಲ್ ಮಲ್ತೆ ಸಮಗಟ್ಟ ಆಯ್ಜವು ಪ್ರಾಬ್ಲಮ್ ಇನಿತ್ತ ಸರಿ ಆಮುಂಡು ಸರಿಗೆ ಏನೊಂದುಂಡು ಬಲ್ಲೆ ನಮ್ಮ ನಿಡಿಗಲ್ಲು ಆಲಾಡ ಕ್ಷೇತ್ರವಾಯಿನಂಚಿತ್ತಲ ಅಲ್ಲಿ ಸೇಮಕಲ್ಲ ಬಂಜುಲ್ಲಿನ ಬೇಲೆ ನಲ್ಪುಣೆ ಯಾನು ಈಗೇನು ದಿಂಜ ಸರ್ತಿ ತೂತುಜಿ ಹೊರ ಮಾತ್ರ ತೂತುಲ ಓಲು ಬಂದ ನಮ್ಮ ಸಿಹಿಲಾಡೊಂಜಿ ಕುಂದರಣ್ಣ ನಕಲ ಬರಿತ ಒಂಜಿ ನೇಮ ಅಂದಪ್ಪಿ ಅಂದ್ ಅಡೆಗೆ ಇರು ಧರ್ಮ ಇದ್ದಾರೆ ಅಂದ್ ಧಾರ್ಮಿಕ ಉಪನ್ಯಾಸಕ್ಕೆ ಬತ್ತಿತ್ತೆ ಬರ್ತಿರ್ತಾರೆ ಅಲ್ಲಿ ಯಾನು ಇರಕೊಂಜಿ ಸೊಲ್ಮೆ ಬರ್ತಾ ಇನ್ನು ತೂತಿಗೆ ನೀರೇನು ಖಂಡಿತ ಯಾನು ಇರಡ ಬತ್ತ ಆಶೀರ್ವಾದದ ತಂಪೋತೆ ಅಂಚ ಏನ ಎಲ್ಲಿ ಒಂಜಿ ಪ್ರಶ್ನೆ ಏನು ಸಾಧಾರಣ ಐತೆ ನನಟ ದೈವದ ಬೇರೆ ರಿಟಾರ್ಡ್ ಆಪರೇಷನ್ ಪೊರ್ತು ಬರ್ತದೆ ಅಂಚ ಸಂಗತಿ ಅಂಚ ಬಂದ ಈ ಮರಿಚಂಡಿ ದೈವ ಬಂದ ಮರಿಚಂಡಿಂದ ಅವೊಂದು ಸೆಟ್ರಿಂಗ್ ಇಲ್ಲ ಉಪ್ಪುನು ಐಕ್ಕುವರಿ ನೂಲು ಬಾಡ್ನಾರ ಬಂದೇರಿಗೆ ಇಲ್ಲಲ್ಲ ಅಂತ ಪೆತ್ತ ಕಂಜಿ ಸೈಯೊಂದು ನನ್ನ ಬಂದಾಗ ಮರಿಚಂಡಿಗೆ ರದ್ದು ಕೋರಿಗೊಳ್ಳಿ ನನ್ನ ಬಂದ ಬಂದೇರಿಗೆ ಅವು ಇತ್ತಗಳಿಗೆ ಬಾರಿ ಮಲ್ಲ ಸರದಿ ನಾಕಲಿ ದೈವ ಒಂದು ಗೊತ್ತಿದ್ದ ಅಕ್ಲಿಗೆ
ಆ ಮರ್ಚಂಡಿ ದೈವಗ ನಿಖಿಲ್ ಅಲ್ಪ ಕೋಲ ನೇಮ ಓಲ ಆಪುಂಡೆ ಎಣ್ಣೆರೆ ಅಜ್ಜಿ ಸರ್ ಎಂಕು ಗೊತ್ತೇ ಅಜ್ಜಿ ಅತ್ತ ಮರ್ಚಂಡಿ ದೈವಗ ಕೋರಿ ಕೊಯ್ಲೆಂದು ಪನ್ನರಡನೇ ಕೇಳಿತ್ತುಂಡು ಅತೆ ವಿಷಯದಾದ ಕೇಂದ್ರೆ ನಮ್ಮ ಇಂಚಿದ ಮರ್ಗಿಲ್ಡ್ ಪಿಲ್ಚಂಡಿಗೆ ಅಂತ ಮಲಯಾಳಿ ಚಾಮುಂಡಿಗೆ ಅಂತ ಅತೆ ಅಂದ್ ಅಂಡ ಅತ್ತಂಡ ಚೌಂಡಿಗೆ ಅಂತ ಅತೆ ಅಪ್ಪಗ ಒಂದು ದಾದ ಪಣಪು ನಾವು ಎನ್ನ ಲೆಕ್ಕಾಚಾರಗೆ ಯಾನು ಎಂಚ ಪಣಪೆಂದು ಕೇಂಡ ಇತ್ತೆ ಓಲು ಅವೇನು ಕೋರಿ ಕೊಯ್ಯೋಡು ಬಂತೇರ ಅಲ್ತೊಂಜಿ ಪ್ರಧಾನ ಊರ್ದ ದೈವಂದಿಪ್ಪುಜೋ ಆ ದೈವ ಉಂಡಾದ ಬರ್ಪುನ ಪೊರ್ತಿಪ್ಪುಜ ವರ್ಷಗೊರ ಅವಳ ಆ ದೈವಡ ಕೇನೋಡು ಇಂಚೆಂಚ ಅಪ್ಪೆ ನಿನ್ನ ಊರದ ಇಂಚಿಂಚಿನ ಇಲ್ಲಲು ಇಂಚಿಂಚಿನ ಕೋಡಿಡು ಇಂಚಿಂಚಿನ ಸಮಸ್ಯೆ ಬನ್ನಗ ಇಂಚಿಂಚಿನ ಅರಿ ಇಂಚೆಂಚ ಮಲ್ಪೊಡು ಪಂತೇರು ಆರು ದೇವರ ಪಾದ ಸಂದುದೇರು ಇತ್ತೆಂಗ್ಲೆಗ ಐತ ಬಗ್ಗೆ ಜ್ಞಾನ ಇಜ್ಜಿ ಅವು ದೈವ ಏರು ಎಂಚಿನ ಅವು ದಾದೆ ಕೋರಿಗಡು ಕೇಂಡ ಇರಗ ಸತ್ಯಗಳು ಖಂಡಿತ ಐಕುತ್ತರ ಕೊರುವೆ ಆಶೀರ್ವಾದ ಇಪ್ಪಡೆ ಇರ್ನ ಆಶೀರ್ವಾದ ಇಪ್ಪಡೆ ಕೊರೋನಾ ಒಂಜಿ ಕೈದಾನಂದಂಡ ಒಂಜಿ ಸಾಧ್ಯ ಅಂಡ ಇರ ಈ ವೇದಿಕೆಗೆ ಲೆಪ್ಪುಗ ಆವ್ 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 ನಮಸ್ಕಾರ ಇರ್ನ ಸಂಖ್ಯೆನ ಬರೆದಿಯರೆ ಪಣ್ಪೆನ ಕಳ್ಳ ಅಂದ್ ಆ ಸಂಖ್ಯೆನ ಬರೆದಿಯರೆ ಪಣ್ಪೆ ಇರು ಮುರಂದ ಇರಗೆ ಮಾಷ ನೆಕ್ಕ ಪಾರ್ದರ ಅಣ್ಣರೆ ಅರ್ಜಿ ಹಲೋ ಹಲೋ ಈರು ಮುರಣಿದ ಸರಕಾರ ದಿಕ್ಕನ್ನು ಸವಲತ್ತದ ನೆಕ್ಕ ಅರ್ಜಿ ಪಾಡ್ದಾರ ಇರೆಗ ಉಂಬಳಿ ಉಂಡೋಡು ಆ ಲೆಕ್ಕೊಡು ಇರೆಗಿನತ್ತ ಮಾಹಿತಿ ಇಜ್ಜಾಂಡ ಓ ದೇವರೇ ಯಾನು ನಿಖಿಲ್ನ ಸಂಘಟನೆದ ಪಂಡ ಸಮುದಾಯ ಸಂಘಟನೆದ ಪ್ರಮುಖೆರಡ ಪಂತೆಯನ್ ಅಕ್ಲಿಗೆ ಗುರುತು ಕೊಡ್ತೆಯನ್ ಅಂಚಾದ ತೂಕ ಅವೇ ದುಂಬದ ತಿನ್ನ ಆವಡ ಆಶೀರ್ವಾದ ಇಪ್ಪಡೆ ಸೊಲ್ಮೇಲೆ ಸೊಲ್ಮೇಲೆ ಮುರಲ್ಲ ಫೋನ್ ಮಲ್ತಿತ್ತಾರೆ ಅನ್ನ ಸರಿಯಾದ ತಾಗೊಂದಿಚ್ಚ ಹಿರಿಯ ಜೀವಲು ಅರೆ ನಿವೃತ್ತಿ ಬಂಡು ಅಜ್ಪ ವರ್ಷ ಪ್ರಾಯದ ಲೆಕ್ಕ ಇದು ಹೆಚ್ಚಿಗೆ ಮಾಡ್ತಿದ್ದು ದೈವದ ಕಸಪಡ್ದು ನಿವೃತ್ತಿ ಆಪನಾರು ಬಾರಿ ಶ್ರದ್ಧಾ ಭಕ್ತಿರ ಕೆಲಸ ಮಲ್ಪನಾರು ಈರ್ನ ಈ ಉತ್ತರ ಅಕ್ಕೇರಿದ ಉತ್ತರ ಇದು ನಮ್ಮ ಸಾಮಾಜಿಕ ಜಾಲತಾಣ ಗೊಂಜಿ ಪೋದ ನಮಕ್ ಮಸ್ತ್ ಜನ ತೋಂದುಳ್ಳೇರು ರಾಜೇಶ್ ಬಿಬಿಲಚ್ಚಲ್ ಚಾವಟ್ಟು ಕುಲ್ದಿನ ಬೇಬಿಲಚ್ಚಲ್ ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೇಲೆ ಬಣಂದುಳ್ಳೇರು ಕಿಶೋರ್ ಗೌಡ ಚಾರ್ಲಿ ರಕ್ಷಿತ್ ಸುವರ್ಣ ಸೊಲ್ಮೆ ಬಂತೇರೆ ಬಾಲಕೃಷ್ಣ ಗೌಡ ಆಟಿ ಕಳಂಜನ ಬಗ್ಗೆ ಒಂಜಿ ಕಾರ್ಯಕ್ರಮ ಅಲ್ಪಕೊಂಡು ಆಟಿ ಮುಟ್ಟ ಮುಟ್ಟ ಬಂದಾಗ ಐಕ್ಕಂದು ಸೋಕದ ಕಾರ್ಯಕ್ರಮ ಅಲ್ಪಕ ಅಂಜನೆ ಬಾಲಕೃಷ್ಣ ಗೌಡ್ರು ಬಂಡೇರು ಹರೀಶ್ ಪೂಜಾರಿ ಅಂಜನೆ ಶಿವಕುಮಾರ್ ಸಂತು ಬರ್ಕೆ ಸಂತು ಬೆದ್ರ ಜಯ ಪೂಜಾರಿ ಎಡ್ಡೆ ಪ್ರೋಗ್ರಾಮ್ ಸೊಲ್ಮೇಲು ದೈವಾರಾಧನದ ಬಗ್ಗೆ ಮಸ್ತ್ ತೆರಿಯರೆ ಆಪುಂಡು ಧನ್ಪಾಲ್ ಶೆಟ್ಟಿ ತೊಗೊಂದುಳ್ಳೇರೆ ಸೊಲ್ಮೆ ಬಣದುಳ್ಳೇರು ಭಾಸ್ಕರ್ ತೊಂದುಳ್ಳೇರೆ ಮಹಾಬಲಾಮೀನ್ ತೊಗೊಂದುಳ್ಳೇರೆ ವಿಶಾಂತ್ ಪೂಜಾರಿ ಧನ್ಪಾಲ್ ನಾರಾಯಣ್ ಪೂಜಾರಿ ನಾರಾಯಣ್ ಕುಲಾಲ್ ವಸಂತ್ ನಾಗೇಶ್ ಕುರುಪುರ ವಿಶಾಂತ್ ಪೂಜಾರಿ ವಾಣಿ ಗುರುರಾಜ್ ಆಚಾರ್ಯ ಉಡುಪಿ ಉಮೇಶ್ ಶೆಟ್ಟಿ ಮೊಕ್ಕಲುಪುರ ಸೊಲ್ಮೆ ಸಂದೈತ ಮಲ್ತೊಂದುಳ್ಳೇರೆ ನಾಗೇಶ್ ಗುರುಪುರ ತೊಗೊಂದುಳ್ಳೇರೆ ಶ್ರವಣ್ ಬೆಲ್ಚಪ್ಪಾಡ್ರ ಬಣದುಳ್ಳೇರು ಸೊಲ್ಮೇಲು ದಯಾನಂದ ಸರ್ ಅಂಚೆ ನಿಣಿತ ಗಣ್ಯರಿಗೆ ನಮಸ್ಕಾರ ತರವಾಡುಪ್ಪುನ ದೈವ ಬೊಕ್ಕ ತರವಾಡದ ಬಗ್ಗೆ ಇತ್ತದ ಪೀಳಿಗೆದ ಬಗೆಟ್ ಅಗತ್ಯ ಅವಿನೊಂಜಿ ಇರು ತೆರಿಪಾವಡು ತರವಾಡಿಪ್ಪುನ ದೈವ ಬೊಕ್ಕ ತರವಾಡದ ಇತ್ತದ ಪೀಳಿಗೆದ ಕಟ್ಟುಕ್ರಮ ಅಲ್ಲ ಆಚಾರ ಇಂಚ ಅಂತ ತೆರಿಪಾವಡು ಬೊಕ್ಕ ಮಾತ ಭಿನ್ನರೆಗಳ ಸೊಲ್ಮೆಂದು ಶೈಲೇಶ್ ಪಂತೀರ್ ಸಂತೋಷ್ ಕುಮಾರ್ ಶರತ್ ಕುಮಾರ್ ಸೊಲ್ಮೇಲ ಮಾತೆರೆಗಳ ಅಪ್ಪೆ ಮಂತ್ರ ದೇವತೆನ ವಿಷಯಡ್ ಕಾರ್ಯಕ್ರಮ ಮಲ್ಪಲೆ ಖಂಡಿತ ಮಲ್ಪಗ ತುಂಬ ದಿನಟ್ಟು ಅವರ ಮಲ್ತದಿತ್ತ ನಮ್ಮ ಒಂಜಿ ಗೋಪಾಲ್ ಪೂಜಾರ್ಲು ಬತ್ತದ ಈ ಕಾರ್ಯಕ್ರಮ ಮಲ್ತಿತ್ತವರ ಆ ವಿಚಾರಡೆ ಮಲ್ಪಗ ಗಣೇಶ್ ಶೆಟ್ಟಿಗಾರ್ ಪಂಜುರ್ಲಿ ದೈವ ಪಂಡ ಜಿಟಿಗೆಗೆ ಕೈಕೊರಿಲಿಯ ಅಂದ ಪಣಂತುಳ್ಳೇರು ಪಂಜುರ್ಲಿ ದೈವ ಪಂಚ ಜಿಟಿಗೆಗೆ ಕೈಕೊರಿಲಕ್ಕೆ ಅಂದುಳ್ಳೇರು ಕ್ಷೇತ್ರ ಕಟ್ಟುಪಾಡು ಎಂಕಲ್ನ ಪೆರ್ರದ ಉರುಡು ಉಳ್ಳಾಕ್ಲೇ ಬಿಡುದು ಜುಮಾದಿ ಜಾರಂದಾಗಲೇ ಉಳ್ಳಾಗ ಮಾತ್ರ ಪಿಲ್ಚಂಡಿಗಲೇ ಎಂಗ್ಲೋಡು ಲಂಚ ಕ್ಷೇತ್ರಾಚಾರ ಅಂದ್ಕೊಂಡು ಕೆಲವು ಕಡೆ ಪಂಜುರ್ಲಿಯ ಪ್ರಧಾನ ಏನವಲು ಪಂಜುರ್ಲಿ ಕೈಕೊರ್ಪುಂಡು ಕೆಲವು ಕಡೆ ಜುಮಾದಿತ್ತು ಬಂಟೆ ಪಂಚ ಜಿಟಿಗೆ ಕೈಕೊರ್ಪುನ ಕ್ರಮಕ್ಕೂ ಮಸ್ತ್ ಕಡೆಕ್ಲು ಉಂಡು ಆ ಕ್ಷೇತ್ರಾಚಾರ ಅಂಚ ಅಂಚನೆ ಭಾಸ್ಕರ್ ಶೆಟ್ಟಿ ಚಿಕ್ಕಪರಾರಿ ತೊಗೊಂದುಳ್ಳೇರೆ ಆನಂದ್ ಪೂಜಾರಿ ಬಾರಿ ಅಡ್ಡೆ ಕಾರ್ಯಕ್ರಮ ತೊಗೊಂದುಳ್ಳೇರೆ ನಿರಂಜನ ತೊಗೊಂದುಳ್ಳೇರೆ
ಜಿತೇಶ್ ತೊಗೊಂದುಲ್ಲೇರು, ಅಶ್ವಥ್ ತೊಗೊಂದುಲ್ಲೇರು, ಶ್ರೀಶಾ ಕರ್ಕೇರ ತೊಗೊಂದುಲ್ಲೇರು, ಜನಾರ್ದನ್ ತೊಗೊಂದುಲ್ಲೇರು, ಶವಿತ್ ಉಚ್ಚಿಲ್ ತೊಗೊಂದುಲ್ಲೇರು, ವಿಶ್ವನಾಥ್ ಬಂಗೇರ ಪಿದೈರುಡ್ದು ಮಸ್ಕತ್ರ ತೊಗೊಂದುಲ್ಲೇರು, ರಮೇಶ್ ಐಕಲ ತೊಗೊಂದುಲ್ಲೇರು, ಮಮತಾ ಶೆಟ್ಟಿ ಬನ್ಪೇರು, ಚಿದಾನಂದ ಗುರಿಕಾರಣ್ಣ ನಮ್ಮ ಮೋಕೆದ ಅಣ್ಣೆ ನಂದಿಯಾಗ ಮದಿಪುಗು ಪೋಪನ ಭಾಗ್ಯ ಎಂಕ್ ಭಾರಿ ಎಡ್ಡೆ ಮನಸ್ಸು ದಕ್ಕಲು ಭಾರಿ ಎಡ್ಡೆ ಮನಸ್ಸು ದಕ್ಕಲು ನಂದೇ ದಕ್ಕಲು ನಂದ್ಯಾಗ ಮದಿಪುಗು ಪೋಪನ ಭಾಗ್ಯ ಎಂಕ್ ಭಾರಿ ಎಡ್ಡೆ ಮನಸ್ಸು ದಕ್ಕಲು ನಂದೇ ದಕ್ಕಲು ಜುಮಾದಿ ಬೊಕ್ಕ ಬಂಟೆ ಉಬಾರು ಕಲ್ಲುರ್ಟಿ ಪಂಜುರ್ಲಿ ಗುಳಿಗೆ ರಡ್ಡು ದಿನದ ನೇಮ ಪ್ರತಿ ವರ್ಷ ದೈವಗ ಮದಿಪೆರೆ ಅಕಲು ಆಶೀರ್ವಾದ ಕೊಡ್ತಾರೆ ಅಡೆಗೆ ಗುರ್ತ ಮಂತಿನ ಚಿದನ್ನೆ ಎಂದು ಬಂದ್ಪೇರು ಸಾರಿ ಮನ್ಮಥ ಶೆಟ್ಟಿ ಮದಿಪುದ ಅಂದ ಅವಕಾಶ ಮಲ್ತು ಕೊಡ್ತೇನೆ ಎಡ್ಡೆ ರಡ್ಡ ಸರಿ ತಿಕ್ಕದೇರೆ ಒಂಜಾತ ಅಧ್ಯಯನ ಗುಣ ಚಿಂತನ ಗುಣ ಪ್ರೇಮಾರ ಕೋಟ್ಯಾನ ಜೈ ಭಗವತಿ ವಿಶ್ವನಾಥ್ ಬಂಗೇರ ಮಸ್ಕತ್ತರದು ಇನಿ ಬಿನ್ನೆರೆಗೆ ಬೊಕ್ಕ ತುಳುವಬಳ್ಳಿ ದಯಾನಂದ ಕತ್ತಲ್ ಸಾರಿಗೆ ಎನ್ನ ಮೋಕೆದ ಸೊಲ್ಮೆಯ ಪನಂದುಲರು ಯುವರಾಜ್ ಕರ್ಕೇರ ಅತ್ರೇಯ ಗಂಗಾಧರ್ ಅಣ್ಣಪ್ಪ ಪಂಜುರ್ಲಿ ಅಜ್ಜನ ಒಂಜಿ ಎಪಿಸೋಡ್ ಪ್ಲೀಸ್ ಆವಡು ದಯಾನಂದಣ್ಣ ಖಂಡಿತ ಮಲ್ಪಂದೆ ಎಂಕಲ ಕರಿ ಅಂದು ದಯಪಂಡೆ ಯಾನ್ಲ ಆಯನ ನಂಬುನ ಅತ್ ಮಾತಿರೆಗಲ ಆಯನೇ ದೈವ ಅತ್ರೇಯ ಗಂಗಾಧರ್ ಭಗವತಿ ಅಪ್ಪೆ ಬೊಕ್ಕ ಗುಳಿಗ ಭೇಟಿ ಆಪುನ ಕತೆ ಪನ್ಲೆ ಅಂದ್ ವಿನೋದ್ ದೇವಾಳಿಗ ಬಂದಾಂಡ್ ಗಿರೀಶ್ ಕುಮಾರ್ ಕದ್ರಿ ನಮಸ್ಕಾರ ಭಾರಿ ಪೊರ್ಲುದ ಮೂಡೊಂದುಂಡಿ ಕಾರ್ಯಕ್ರಮ ಆಶಿತ್ ಕುಮಾರ್ ಬೊಕ್ಕ ಉಷವರ್ಮ ಸುವರ್ಣ ತೂವೊಂದುಳ್ಳೇರಿ ಅದಕ್ಕೆ ರಂಜಿತ್ ಕುಮಾರ್ ಭಟ್ರೋಡಿ ಆರು ಪ್ಯಾರಿಸ್ ಇರ್ದು ಫ್ರಾನ್ಸ್ ಇರ್ದು ತೊಂದಲೇರು ಶರತ್ ಗಾನಿಗ ಸೋಲ್ಮೇಲು ಮಾನು ಬೇದ್ರ ತೇಜಪ್ಪ ಪೂಜಾರಿ ಶುಭ ವಿನಯ್ ಬೋಳಂತೂರು ರವಿಕಾಂತ್ ಬ್ರಿಜೇಶ್ ಪೂಜಾರಿ ಮಧು ಕೊಪ್ಪಲ ಚರಣ್ ರಾಜ್ ಕುಕ್ಕಾಜೆ ಸಂತೋಷ್ ಕುಮಾರ್ ಜಗದೀಶ್ ಶೆಟ್ಟಿ ರಾಜೇಂದ್ರ ಪ್ರಸಾದ್ ಯಕ್ಕಾರ್ ನಿತಿನ್ ವಿ ಸಾಲ್ಯಾಂಡ್ರು ಒಂದು ತೂಂದುಳ್ಳೇರು ಮಾತ ನೆಟ್ ಸಾಮಾಜಿಕ ಜಾಲ ತುಯಿನಕ್ಲೆ ಸೊಲ್ಮೇಲೆ ರೆಂಡು ಪ್ರಶ್ನೆಗೆ ಅಂದರೆ ಉತ್ತರ ಕೊರಕ ಐದು ಮಂದಿ ಕರೆ ಕಾತೊಂದು ನಮಸ್ಕಾರ ಏರಿ ಬಾತಿರಿಂದಲ್ಲರು ಹೇಳ್ತಿರೋದು ನಮಸ್ತೆ ಸರ್ ನಾನು ಜಯಪ್ರಕಾಶ್ ಎಕ್ಕೂರು ಬಾತಿಯಾರ ಜಯಪ್ರಕಾಶ್ ಅರವಿಂದ್ ಅನ್ನ ಗೊಂಜಿ ಕನೆಕ್ಟ್ ಮಲ್ಪೆರೆ ಬಣ್ಣದಿತ್ತೆ ಜಯಪ್ರಕಾಶ್ ಎಕ್ಕೂರು ಪಲ್ಲೆ ಮುಜ್ಜನ ಬಿನ್ನೆರೆಗ್ಲ ಸೊಲ್ಮೇಲು ಭಗವತಿ ಅಪ್ಪನ ಕ್ಷೇತ್ರಡು ನಾರಾಯಣ ಗುರುಕುಲಿನ ಆರಾಧನೆ ಆಪುಂಡು ಈಯ ಸಮಾಜ ಬೊಕ್ಕ ನಾರಾಯಣ ಗುರುಕುಲಿನ ಸಂಬಂಧ ಈ ಬಗ್ಗೆ ಪೊಲಬು ಮಲ್ಪೊಲಿಯ ಪಂಡದ ಒಂಜಿ ಪ್ರಶ್ನೆ ಬೊಕ್ಕ ಇನಿ ಜಾತ್ರೆ ನೇಮ ಇಂಚಿನ ಪೂರ ಈ ಇಲ್ಲಾಡು ಬಿನ್ನೆರೆನ್ಲೆತ್ತದು ಗಂಗಸರ ಪಟ್ಟುನ ಒಂಜಿ ಕಜ್ಜ ಒಂದುಂಡು ಈ ಜೋಕುಲೆಗೆ ಪೂರ ಈ ಗಂಗಸರ ಪರ್ತಿನ ಚಟ ಆರಂಭಿಸನ ಒಂಜಿ ವೇದಿಕೆ ಅವನ್ನುಂಡು ಇದೇನು ಉಂಟಾವನ ಬಗೆದಾಲ ಉಂಡ ಈ ಬಗ್ಗೆ ಎಲ್ಲ ಚರ್ಚೆ ಆವಡತ್ತೆ ಈ ಬಗ್ಗೆ ಎನ್ನ ಪುತ್ರ ಜಯಪ್ರಕಾಶ್ ಎಕ್ಕೂರು ಬಂದಿದೆ ಜಯಪ್ರಕಾಶರೇ ಅಂದು ಸರ್ ಈ ಬಗೆಟ್ ಯಾನ ಮಾತ ಮತ್ತೆ ಮೊಕ್ಲೇನ ಒಂಜಿ ಒಟ್ಟಿಗೆ ದಿಡ್ಡೊಂದು ಯಾನೊಂಜಿ ದೈವದ ಚಾಕಿರಿ ಮಲ್ಪನಕಲ್ಡ ಭಿನ್ನಪ್ಪ ಮಲ್ತು ದಾದ ಕೆಂಡ ಯಾನ ಮಸ್ತು ತೂಪೆ ನೇಮದಾನಿ ಕೋರಿಕೊಂಡು ಕೋರ್ದ ಕಟ್ಟ ಆನಿದ್ದಿನ ಪಗಿಲ್ಡ್ ಪೂರ ಕೆಲಸ ದಾದ ಕೆಂಡ ಕೋರಿ ಮಲ್ತದಾನಗ ಬಿನ್ನೆರ್ಲೆತ್ತಾನಗ ಇಲ್ಲಲು ಕೋರಿ ಮಿಂದ ವನಸಾನ ಕೆಲವು ಅಭ್ಯಾಸದ ಕಲೆ ಪಂಡ ಅವು ತಪ್ಪುಂದು ಗಣಪಿನತ್ತೆ ಅಂಡ ಎನ್ನಲೆಕ್ಕೂಡ ತಪ್ಪು ಯಾನ ಏನು ಬರ್ಪು ಅಂಚಂದ ಅವೇ ವಾಡಿಕೆಡಿತ್ತಿನಗಲ ಮಾತ ಲೋಕೋಭಿನ್ನ ರುಚಿ ಅಂಚಂದ ಆನಗ ಈ ನೇಮದ ಒಂಜಿ ಪಾವಿತ್ರ್ಯತೆ ಇತ್ತೆ ಎಂಚನ ಮನ್ಪನ ಅವ್ರೊಂಚೂರ ಸಮಸ್ಯೆ ಆಪನ ಕ್ರಮ ಅಂಚಂದೊಂದು ಎನ್ನ ಅಭಿಪ್ರಾಯ ಮಾತ್ರ ಸಮಾಜದ ಅಭಿಪ್ರಾಯ ಇಂಚಾನಗ ಏನು ಬಣಪನಿದಾದ ಕೆಂಡ ಆನಿದ ದಿನ ಯಾನ ಎಂಕಲ ಒಂಜಿ ಕ್ಷೇತ್ರ ಪೊಳಲಿಡೆ ಕರಿಯಂಗಳಡು ನೇಮಘಟ್ಟದಿತ್ತಿನಂಚಿತ್ತಿನ ಸಂದರ್ಭಡು ಯಾನ್ ಬದಲಾವಣೆಗೆ ಅನವಕಾಶ ಎನ್ನ ನೇಮ ಯಾನ್ ಇತ್ತಿನ ಚಾಕಿರಿ ಮಲ್ಪದೆ ಆನಿದ ದಿನ ಕೋರ್ದ ಘಟ್ಟ ಮಲ್ಪೆರೆ ಬಲ್ಲಿ ಐತ ಮನದನಿ ತಿಂಗೊಲ್ದ ಮಲ್ಪುಲೆ ಐತ ಮನದನಿ ಹಿಡಿದು ತಿಂಗೊಲ್ದ ಮಲ್ಪುಲೆ ಅವು ನಮ್ಮ ಕೋರ್ದ ಘಟ್ಟ ನಮ್ಮ ಪರಂಪರೆ ಮಲ್ಪುಲೆ ಆನಿದ ದಿನ ಮಲ್ತದು ಆ ದೈವದೆದುರು
ನಮ್ಮ ಸಾನ್ನಿಧ್ಯ ಅಂಚೆ ಮಲ್ಪ ನೋಡಿ ಅಂಚೆತ್ತಿನ ಅನ್ನದಾನತ್ತಿನ ಅವಲೇ ಮಲ್ಪಲೆ ಅಕುಲ್ ಮಾತ್ರ ಇಡೀ ಊರು ಭಾರಿ ಪೊರುಡು ಒತ್ತೊಂದಿರು ಇನ್ನು ಕರಿಯಂಗಳ ಭಾರಿ ಪೊರುಳದ ಕೆಲಸ ನಿಜವಾದ ಮೂಲತವಾದ ಕೆಲಸ ಮಲ್ಪ ಪಿಲ್ಚಣ್ಣೆ ಅಂದ್ ಅವು ಉಮೇಶ್ ಬಂಬದೇರನ ಅಜಲ್ ಐತ ಬಗ್ಗೆ ರಡ್ಡು ಪಾತೆರನೆ ಜಾರ ಕಟ್ಟೊಂತಿನಾರು ಐದಕ್ಕ ಅವು ಬದಲಾವಣೆ ಅದು ಎನ್ನ ಕೈಗೆ ಬರ್ತನೆ ಯಾನ್ಲಾರ್ನ ಕುಟುಂಬದಾರೆ ಅಂಚಾದ ಯಾನ್ಲಾರ್ಲ ಒಂಜೇ ಕುಟುಂಬದಾರೆ ಇಂಚಾಲ್ತ ಪರಂಪರೆ ಅವ್ರು ಇನಿಕ್ಕ ಪೂರ ಬದಲಾವಣೆ ಆತಂಡು ಅಂಡ ಭಾರಿ ಪೊರ್ಲು ಆ ಊರ್ದಕ್ಲ ಒಗ್ಗಟ್ಟು ಇತ್ತೆ ತೂತರಿ ಅವ್ರು ಏತ್ತು ಪೊರ್ಲು ಸುತ್ತು ಕವಳಿ ಕಟ್ಟಿ ಭಾರಿ ಗುತ್ತುದಕುಲ್ ಅಂಚೆನೆ ಅಲ್ತ ಬಟ್ರಲ್ಲ ಅಂಚೆನೆ ಅಲ್ತ ಈ ಜವಣೆರ್ನ ಕೂಟಲ ಅಂಚೆನೆ ಅಂಚ ಐ ಅಂಚೆನೆ ಶಾಸಕರ್ಲ ಅಂಚೆನೆ ಪೂರ್ತಿ ಸಹಕಾರ ಕೊಡ್ತೇವೆ ಮಲ್ತಂದ್ರೆ ಇಂಚ ಪರಿವರ್ತನೆ ಇಂಚಿನೆಟ್ಟು ಪರಿವರ್ತನೆ ಅಂಡ ಎಡ್ಡೆ ಎನ್ನ ಅಭಿಪ್ರಾಯ ಮಾತೇರ್ನ ಅಭಿಪ್ರಾಯ ಕತ್ತಲ್ ಸಾರ್ ಬಂಡ್ರೆ ಏರ್ಗೆಂಡ ಎಂಡ ಉತ್ತರ ಬೇಗಂಡ ಯಾನೊಂಜಿ ತುಳುನಾಡದ ಒಂಜಿ ಪ್ರಜೆ ಅದು ಒಂಜಿ ವ್ಯಕ್ತಿ ಆದ ಬಣಪನೆ ಇಂಚಿತ್ತಿನವನು ದೂರ ಮಲ್ತಂಡ ಬಾರಿ ಎಡ್ಡೆ ಜಯಪ್ರಕಾಶ್ ಇರದ ಅದ ಬಣ್ಣ ಪರಿಯರು ಅಂದ ಎಂಕಲ್ನ ಎನ್ನ ವೈಯಕ್ತಿಕವಾದ ಬಣ್ಪುಂಡ ಎಂಕಲ್ನ ಇಲ್ಲಲ್ಲ ದೈವ ದೇವರು ಎಂಕಲೆಲ್ಲ ನೇಮ ಆಪುಂಡು ವರ್ಷಲದ ಭೂತ ದೈವ ಪರ್ವ ಆಪುಂಡು ಎಂಕಲೆಲ್ಲ ಗಂಗಸರ ದೀಪಿನ ಕ್ರಮ ಇಜ್ಜಿ ಎನ್ನ ಅಮ್ಮನೇ ಮಲ್ತದಿನ ಕಟ್ಟು ಈರ್ನ ಅಮ್ಮ ಮಲ್ತ ಎನ್ನ ಅಮ್ಮ ಮಲ್ತ ಎಂಕಲ್ನ ಇಲ್ಲಲ್ಲಿ ಎನ್ನ ಅಮ್ಮ ಎನ್ನ ಅಣ್ಣೆ ಎನ್ನ ಪಲಿಯಲ್ಲ ಎಂಕುಲು ಸುರುಕೆನಿ ಗಂಡು ಮಲ್ತ ಗಂಗಸರ ಎಂಕ್ಲಿನ ಕನನಿ ಇಡ್ದ ಕಡಲಿಡು ಮೀಪಾದಂಡು ಎಂಕಲ್ನ ಇಲ್ಲದ ಬೇಲಿದುಲ ಗಂಗಸರ ಎಂಕಲ್ನವ ತೈತಿನಗ್ಲೆ ಎಂಕಲ್ನ ಇಲ್ಲ ಯಾನ್ ಐತ ನೇಮ ಕೋಲಗಟ್ಟೆ ಬತ್ತಿನಕಲ್ಡ ಪಂಡೆ ಎಂಕುಲು ಎಂಕಲೆಲ್ಲ ಗಂಗಸರ ದೀಪಿನ ಕ್ರಮ ಇಜ್ಜಿ ಎಂಕಲ್ನ ಕ್ರಮ ಇಜ್ಜಿ ಐತಲ್ಲೇ ಕೂಡ ರಡ್ಡುಕೊಂಡೆ ಬೇರು ಒಂಜೆತ್ತಡೆ ರಡ್ಡುಕೊಂಡೆ ಅಂಚ ಆ ಬೇರು ಕ್ರಮ ಕೊರಳಿ ಎನ್ನ ಇಲ್ಲಲ್ಲ ಧರ್ಮ ನೇಮಗಳು ಏನ್ ಬಂದ್ವಿ ಎನ್ನ ಮಾತ್ರ ವಿಚಾರ ಅದು ಒಂದಿನ ಸೇರ್ಸವಡ ಬಾರಿ ಬಂಗಂಡ ಎನ್ನ ಇಲ್ಲಲ್ಲ ಗುಳಿಗನ ಕೋಲಾನ ಗದ್ದು ಗುಳಿಗೆ ಕೇಂಡೆ ಕೆಂಪುದ ಹೆಜ್ಜೆ ಬೋಲ್ದು ಕೆಂಪುದಲ್ಲ ಉಂಡು ಬೊಲ್ದುದಲ್ಲ ಉಂಡು ಕೆಂಪುದ ತಿಗ ಉಂಡು ಬಂಡೆ ಕುರಿನೀರು ಕೊರ್ತುಂಡೆ ಕೆಂಪುದ ತಿಗ ಉಂಡು ಬೊಲ್ದುದ ಪೇರುಂಡು ಅಂತಂದು ಪೇರು ಓಲ ಕೊರಂದಿಪ್ಪನ ಎಂಕುಲು ಎನ್ನ ಧರ್ಮನೆ ಮೊದಲು ಕೊರ್ತ ಎನ್ನ ಇಡೀ ಕುಟುಂಬ ಉಮೇಶ್ ಅನ್ನ ಎಂಗ್ಲು ಅಕುಲು ಪೂರ ಒತ್ತೊಂದೆ ಅರ್ಥ ಅಂಚಂದು ಎಂಕ್ಲೆನ ಆ ಸತ್ಯ ಗುಳಿಗೆ ಇನಿಮುಟ್ಟ ಕೈ ಬಿಡ್ತು ಪಂಜುರ್ಲೆ ಕೈ ಬಿಡ್ತು ಉಮೇಶ್ ಅನ್ನಡೊಂಜಿ ಧರ್ಮದೇ ತೊಂದರೆ ಎಂಕಲ್ಡೊಂಜಿ ಧರ್ಮದೇ ತೊಂದರೆ ಕುಟುಂಬದೊಂಜಿ ಧರ್ಮದೇ ತೊಂದರೆ ದಾರ ಬಡಪತ್ರ ನಂಬುದಿನ ದೈವ ಇನ್ನು ಎನ್ನ ಮೆಗ್ಗೆ ಆ ಜಾಗಿನ ಮಾತ ಪೊರ್ಲು ಮಲ್ತದೆ ಮಲ್ಲ ಇಲ್ಲು ಕಟ್ಟದು ದೈವಲೆಗೆ ಒಂಜಿ ಚಾವಡಿ ಮಲ್ತದೆ ಪಿದಾಡಿತಿನ ದೈವಲೆಗೆ ಪೂರ ಚಿರತ ಕಟ್ಟೆ ಮಾತ ಮಾಡ್ತದೆ ಎಂಕುಲಿನ ಪೊರ್ಲುಡುಲ್ಲ ಅತೆ ಅಂಜನ ಗಂಗಸರ ಕೊರ್ನ ಎಡ್ಡೆ ಆಪುನ ಮನ್ಪಿನ ಪಕ್ಕಡೆ ಒರ್ಜಿನ ಹಾಲಾಪುನ ಮನ್ಪಿನಲ್ಲ ಪಕ್ಕ ಅವ್ರ ಅಡ್ಲ ಅವು ಎಡ್ಡೆ ಹಾಳು ನಮ್ಮ ಮೂಲುಂಡು ಐಕ್ ವಾ ರೀತಿದ ಒಂಜಿ ಪ್ರಮಾಣ ಲೆಜ್ಜೆ ಪ್ರಮಾಣ ಆತ್ಮ ಪ್ರಮಾಣ ಮಾತ್ರ ಅವು ಹಿರಿಯಕಲು ಮಲ್ತದಿನ ಕಟ್ಟಿ ದುಮ್ಮದಕಲ ಅಂಚ ಮಲ್ತಂದ್ರೆ ಐತಿನಿ ಸರಿ ಅಂಚಾದ ಅಪಗ ಕಾಲಗಟ್ಟೋಡ ಅಂಚಿತ್ತು ಅನಿವಾರ್ಯ ಇತ್ತೆ ಮಣ್ತದೆ ಅಂಚಂದ ನಮ್ಮ ಬದಲಾನಗ ಬದಲ ಆವೋಡಾಯಿನೆ ಮಲ್ಪರ ಸಾಧ್ಯತೆ ಒಂದು ನಮ್ಮ ಮಾತ್ರ ವಿಚಾರ ಸಾಮಾಜಿಕ ಸರಿ ಇತ್ತೆ ಕಾರ್ಯಕ್ರಮದ ಒಂದು ಅಮೂಲ್ಯ ವಿಷಯ ನಿಖಲ್ನ ಆ ಸಂಘಟನೆದ ವಿಷಯ ದಾದ ಬನ್ನಿ ಉಳ್ಳಾಲ ಚೀರುಂಬ ಭಗವತಿ ಕ್ಷೇತ್ರದ ಅಪ್ಪನ ಸೇವೆ ಮಲ್ಪನಂಚಿನ ಅವಕಾಶ ಇಡೀ ಸಮಾಜದ ಮಾತ್ರೆಗಳು ಉಂಡು ಅಂಡ್ ಸಂಘಟನಾತ್ಮಕವಾದ ಪೋಂಡ ಐಕೊಂಚೂರು ಪೊರ್ಲು ಜಾಸ್ತಿ ಅಂಚಾದ ಎಂಕಲ್ ತುಂಬೆ ಪುದುಟು ರಡ್ಡು ಸಾರತ್ತ ಐನ್ನೇ ಸಬಿಡು ಶ್ರೀ ಭಗವತಿ ತಿಯಾ ಸಮಾಜ ಸೇವಾ ಸಮಿತಿ ತುಂಬೆ ಪುದು ಪನ್ಪನ ಸಂಘಟನೆ ಮುಖಾಂತರ ಬೆನ್ನಿಬೆನೊಂದು ಇತ್ತ ಅಂಡ್ ಅವು ಪೂರ ಸೇರು ನೋಡಿ ನಂದ್ಯ ಮನೆಯಲ್ಲಿ ಗ್ರಾಮಗ್ ನಮ್ಮ ಐತ ಅಡಿ ಟುಪ್ಪುನಕ್ಲು ಅಂಚಾದ ಅಂಚನೆ ಒಂದು ನಾಲೆಯಿನ ಸಂಘಟನೆಲು ಅಮುಂಜೆ ಮುಡೈ ಕೋಡಿಡು ಬಜ್ಪೆ ಮುರಟ್ ಬೆಂಜನ ಪದವುಡು ಅಂಚನೆ ಒಂಜಿ ಬೆಂಜನ ಪದಕ್ಕೆ ಸುಮಾರು 52 ವರ್ಷದ ಇತಿಹಾಸ ಉಂಟು ಆ ಸಂಘಟನೆಗೆ ಎಂಕಲ್ನ ತುಂಬೆ ಪದಕ್ಕೆ 14 ವರ್ಷದ ಇತಿಹಾಸ ದಿವಂಗತ ಲಿಂಗಪ್ಪ ಸುವರ್ಣ ದರ್ಕಾಸ್ ಅಂಚನೆ ತುಂಬೆದ ಸೀತಾರಾಮ್ ಬಿಲ್ಚಾಡೇರು ಮುಕ್ಕಲ್ನ ಆಶೀರ್ವಾದೋಡು ಅಕ್ಕಲಂಜಿ ಬೆಂಬಲೋಡು ಎಂಕಲಂಚನ ಕಿನ್ಯ ಜೋಕುಲು ಆ ಸಂಘಟನೆಯನ್ನು ಬುಳಿಪಾಯ ಉಳ್ಳಾಲದ ಕ್ಷೇತ್ರಡು ನಡಪನಂಚಿನ ವರ್ಷಾವಧಿ ನಡಾವಳಿ ಆದುಪ್ಪು 7 ದಿನದ ಭರಣಿ ಉತ್ಸವ ಆದುಪ್ಪು 9 ದಿನದ ಮಹಾನವಮಿ ಉತ್ಸವ ವರಲಕ್ಷ್ಮಿ ಪೂಜೆ ಬೊಂಡಾಭಿಷೇಕ ಅಂಚನೆ ಅಲ್ತ ವಾ ಕಾರ್ಯಕ್ರಮಲುಂಡು ಐಕ್ ಮಾತ್ರ ನಮ್ಮ ಪಾಲು ಪಡೆಯೋಡು ನಮ್ಮ ಸಮಾಜದ ಪಾಲು ಪಡೆಯೋಡು ಪನ್ಪನ ಒಂಜಿ ಹಂಬಲಡು ಈ ಸಂಘಟನೆ ಮಲ್ತಿತ್ತ ಅಂಚನೆ ದುಂಬುದುಂಪೋನಾಗ 2013 ಇಸವಿಡು ನಂದ್ಯ ಮಣ್ಣದ ಜೀರ್ಣೋದ್ಧಾರದ ಬೇಲೆ ಪ್ರಾರಂಭ ಅಂಡು
ಅಪ್ಪ ನಂದ್ಯದ ಗುರಿಕಾರನ ಇಚ್ಛೆ ಇತ್ತಂಡು ಈ ಜೀರ್ಣೋದರದ ಕೆಲಸ ಖಾಲಿ ನಂದ್ಯ ಮನೆತನ ಪಂಡ ಆ ಇಲ್ಲದಕ್ಲು ಮಾತು ಸೇರ್ನತ್ತು ಇಡೀ 11 ಗ್ರಾಮದಕ್ಲು ಒಟ್ಟು ಸೇರಿದ ಈ ಕಾರ್ಯಕ್ರಮ ಖಾಲಿ ನಂದ್ಯ ಮನೆತನಕ್ಕೆ ಸಂಬಂಧಪಟ್ಟ ಭಗವತಿ ಅತ್ತು ಇಡೀ 11 ಮನೆತ ನಂದ್ಯ ಮನೆ ಹೇಳಿದ 11 ಮನೆತನದ ಕುಲ್ಲ ಸೇರು ಆ ಭಾಗ್ಯ ಅಕಲೆಗೆ ತಿಕ್ಕೋಡು ಬನ್ಪನಂಚೆ ಮಾತೆಲ್ಲ ತಿಕ್ಕೋಡು ಬನ್ಪನಂಚಿತ್ತಿನ ಸಂಕಲ್ಪ ಮಲ್ತಾರ ಅಲ್ತರ ದುಂಬುಗೊಂಡು ಜಗದೀಶರೇ ಒಂದು ಕರೆಗಾಸ ನಮಸ್ಕಾರ. ನಮಸ್ಕಾರ. ಪಲ್ಲೆ ಕುಲ್ದಿನ ಮಾತೆ ಬೆನ್ನೆಲ್ಲ ನಮಸ್ಕಾರ. ದಾದ ಬಂದ ಪೊಲಳಿದ ಚೆಂಡು ಉಂಡತ್ತೆ ಅವು ವಾ ಸಮುದಾಯದಾಗ್ಲೇ ಸಿಕ್ಕಿನ ಒಂಜಿ ತೆರಿಪೋಡ ಆಯ್ತಾ ಕಥೆ ಎಲ್ಲ ಈರೊಂದು ಎಡ್ಡ ವಿಷಯ ಬಂಡರೆ ಸಮಗಾರ ಸಮುದಾಯದ ಒಂಜಿ ಹಿರಿಯ ವ್ಯಕ್ತಿ ನಾನಾಡ ಪಾತ್ರಗತೆ ಮಲ್ತೊಂದೆ ಅತ್ತಂಡು ಆಜನಂಡ ಮೀಡಿಯಾದ ಪುದರ್ ಬಂಡ್ರೆ ಬಲ್ಲಿಂದಲೇ ಬಂತೀರ ಆರು ಬಾರಿ ಮಲ್ಲ ಸ್ಥಾನಡುಳ್ಳೇರು ಅಂಚಿತ್ತಿನಾರು ಆರ್ನ ಹಿರಿಯಾಯಿನಾರು ಅರೆನು ಎನ್ನ ಒತ್ತಾಯಗು ಆರು ಕಡಪುಡ್ದು ಕೊರ್ಪೆ ಬಂತೀರಿ ಇತ್ತೆ ಸಂಕಷ್ಟಗು ಅರೆನೇ ಕುಲ್ಲಾದ ಖಾಲಿ ಪುರಲ್ದ ಚೆಂಡದ ಬಗೆಟ್ಟೆ ಪುರಲ್ದ ಚೆಂಡಂದ ಮಾತ್ರ ಆ ಚೆಂಡದ ಬಗೆಟ್ಟೆ ಒಂಜಿ ಕಾರ್ಯಕ್ರಮ ಅಲ್ಪ ಐತ ಎಂಚ ಕಟ್ಟುನು ಎಂಚ ಮಲ್ಪುನು ಐತ ವ್ಯವಸ್ಥೆ ದಾದ ಪಣಪನೆತ್ತ ಬಗ್ಗೆ ಪಾತ್ರಕತೆ ಮಲ್ಪೆರಂಡು ಅವು ಪರಮ ಪೂಜ್ಯ ವಜ್ರದೇಹಿ ಸ್ವಾಮಿಲು ಆರ್ನ ಒಂಜಿ ಪ್ರೇರಣೆಯುಂಡು ಆರ್ನ ಆಶೆಲುಂಡು ಅವೇನೊಂಜಿ ಮಲ್ಪನೊಂಜಿ ಕಾರ್ಯಕ್ರಮ ಮನ್ಪೆರಂಡು ಐಕಂದೆ ಮನ್ಪೆರಂಡು ಬೊಕ್ಕ ಕುಡೊಂಜಿ ದಿನ ಎಂಕ್ಲಿಗೆ ಆರು ಬರ್ರಕ್ಕೇನು ಜರಿ ಎಂಕ ಅಲ್ತ ಒಂಜಿ ಕಟ್ಟುಪಾಡದ ಬಗೆಟ್ಟೊಂಜಿ ನೇಮದ ಬಗೆಟ್ ಮಲ್ಪೊಡೊಂದು ಭಾರಿ ಆಸೆ ಇತ್ತಂಡ ಆಯ್ತಾ ಖಾಲಿ ಆಯ್ತಾ ಆ ಪಂಡ ಆತು ವಿಷಯ ವಿಸ್ತಾರ ಉಂಡು ಅವರು ಕೊಡಮಂದಾಯಿ ಆ ಶಕ್ತಿ ನಮ್ಮ ಮಸ್ತ್ ಶಕ್ತಿಲುಳ್ಳ ಐತ ಬಗೆಟ್ ತೆರಿಪವನ ಜನಕ್ಲಿಗೆ ತೆರಿಪವನ ಅಗತ್ಯ ಉಂಡು ಸೊಮ್ಮೆಲ ನೀರಿಗೆ ಅಂಚಾದ 2014 ಇಸವಿದ ಜನವರಿ 25-26 ತಾರೀಕಿಗೆ ನಂದ್ಯ ಮಣ್ಣು ಜೀರ್ಣೋದ್ಧಾರದ ಬೇಲೆ ಅಂಚನೆ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶಾಭಿಷೇಕ ದಿನ ಅಂಡು ನಮ್ಮ 11 ಗ್ರಾಮದ ತಿಯಾ ಸಮುದಾಯದ ಪ್ರಮುಖರು ಅಂಚನೆ ಮಾತ ಜನಕಲು ಒಟ್ಟಾದ ಒಂದು ಸಮಿತಿನ ರಚನೆ ಮಲ್ತ ಆ ಸಮಿತಿದ ಪುದರ್ ಎಂಚೊಪ್ಪಡು ಬಂಡ ನಮ್ಮ ಉಳ್ಳಾಲ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟದು ತಿಯಾ ಸಮಾಜ ನಂದ್ಯ ಮಣೇಲ್ ಗ್ರಾಮ ಅಂಚೆ ಇತ್ತಂಡು ನಮ್ಮ ಸಮಿತಿನ ರಚನೆ ಮಲ್ಪನಾಗವು ನಂದ್ಯ ಪೊಳಲಿ ಉಳ್ಳಾಲಗ್ ನಂದ್ಯಗು ಪೊಳಲಿಗೆ ಮೂಜನೆಗಳ ಸಂಬಂಧಪಟ್ಟದು ಆ ಸಮಿತಿದ ಪುದರ್ ನಂದ್ಯ ಪೊಳಲಿ ಮಲ್ತ ಶ್ರೀ ಭಗವತಿ ತಿಯಾ ಸಮಾಜ ಸೇವಾ ಸಮಿತಿ ನಂದ್ಯ ಪೊಳಲಿ ಅಂಚ ಆ ಸಮಿತಿದ ಮುಖಾಂತರವಾದ ನಂದ್ಯಡು ಬಾರಿ ಪುರ್ಲದ ಬ್ರಹ್ಮಕಲಶೋತ್ಸವ ಅತ್ಯಂತ ಯಶಸ್ವಿಯಾದ ಮಲ್ತಿನ ಒಂದು ಪ್ರಥಮ ಕಾರ್ಯ ಸಮಿತಿದ ಮುಖಾಂತರ ಅಂಚ ಬೇತೆ ಬೇತೆ ಬಾಗಡಿತಿನ ತಿಯಾ ಸಮುದಾಯದ ಜನಕ್ಕಲು ಒಟ್ಟಾಯಿರು ದುಂಬು ಕೇವಲ ಉಳ್ಳಾಲದ ಜಾತ್ರೆಗೆ ಮಾತ್ರ ಸೇರಿದು ಒಟ್ಟ ಹೊಂದಿತ್ತ ಅಂಚ ನಮ್ಮ ಬೇತೆ ಬೇತೆ ಕಾರ್ಯಕ್ರಮ ಬೇತೆ ಬೇತೆ ಬಾಗಡು ಕಾರ್ಯಕ್ರಮ ನಮ್ಮ ಒಟ್ಟಾಪನಂಚಿನ ಒಂದು ಅವಕಾಶ ಒದಗದು ಬತ್ತಂಡು ಐದು ಪಕ್ಕ 2014 ನಮ್ಮ ಪಂಡೇರು ನಮ್ಮ ತಿಯಾ ಸಮಾಜಡು ಒಂದು ಹಿರಿಯ ಯಕ್ಷಗಾನ ಕಲಾವಿದೆ ಪ್ರಬುದ್ಧ ಕಲಾವಿದೆ ಮೋಹನ್ ಕುಮಾರ್ ಅಮುಂಜೆ ಬೇರ್ನ ರಜತ ಪರ್ವ ಒಂದು ಸಂಭ್ರಮ ಈರ್ಲೈಟ್ ಆ ಕಾರ್ಯಕ್ರಮ ಭಾಗಿಯಾದ ಬಾರಿ ಪೊರ್ಲುಡೆ ನಡಪಾದ ಕೊರ್ದಿದ್ದಾರೆ ನಮ್ಮ ಸಮಾಜದ ಈ ಸಮಿತಿದಕ್ಕೆಲ್ಲ ಅತ್ಯಂತ ಯಶಸ್ವಿಯಾದ ಆ ಕಾರ್ಯಕ್ರಮ ಭಾಗಿಯಾದ ಆ ಕಾರ್ಯಕ್ರಮ ಯಶಸ್ವಿ ಮಲ್ತಿತ್ತ ಐದು ಪಕ್ಕ ಪುರಲ್ದಪ್ಪಿನ ಸೇವೆ 2017 ಅಂಜಿ ವಿಷಯ ಗೊತ್ತಾಂಡು ಪೊಳಲಿಡು ಅಪ್ಪೆಗೆ ಬ್ರಹ್ಮಕಲಶದ ಅದಕ್ಕೆ ತಯಾರಿಯ ಒಂದುಂಡು ಅಂಚ ಆ ಒಂದಿಟ್ಲ ನಮ್ಮ ಬೆನ್ನುಡು ಪನ್ಪನ ಯೋಚನೆ ಮಲ್ಪನಾಗ ಬೇತೆ ಬೇತೆ ಸಮಾಜದ ಸಮುದಾಯದಕ್ಕೆ ಆ ಕ್ಷೇತ್ರಕ್ಕೆ ಒಂದು ಕೊಡುಗೆಯನ್ನು ಕೊರಪನಂಚಿನ ಅವಕಾಶ ತಿಕ್ಕೊಂಡು ಅಂಚ ನಮ್ಮ ತಿಯಾ ಸಮಾಜಲ ನಂಕದಾದ ಒಂದು ಅವಕಾಶ ತಿಕ್ಕನ್ನು ಯೋಚನೆ ಮಲ್ಪನಂಚಿನ ಸಂದರ್ಭಡು ನಮ್ಮ ಗುರಿಕಾರ್ಯನ ಅಂಚನೆ ಜನಾರ್ದನ ಮುಂಜೆ ಮುಕ್ಕಲ್ನ ಮುತ್ತುವರ್ಜಿಡು ಪುರಲ್ದ ಕ್ಷೇತ್ರ ಪುನಂಚನ ಅಪ್ಪೆ ದುರ್ಗಾ ಪರಮೇಶ್ವರಿನ ಗುಡಿ ನಿರ್ಮಾಣ ಹೊಂದಿತ್ತು ಆ ಗರ್ಭಗುಡಿತ ರಡ್ಡು ದಾರಂದ ಬಾಕಿಲು ಗುಲೈದ ಅಂದಕ್ಕೆ ಬೊಳ್ಳಿ ಮುಚ್ಚಿನಂಚಿನ ಒಂದು ಅವಕಾಶ ನಂಗೆ ನಮ್ಮ ತಿಯಾ ಸಮಾಜಕ್ಕೆ ತಿಕ್ಕೊಂಡು ಆ ಭಾಗ್ಯ ಅನಿರೀಕ್ಷಿತವಾದ ತಿಕ್ಕಿನಂಚಿನ ಭಾಗ್ಯ ಆಂಡ ಖರ್ಚು ವೆಚ್ಚ ತುನಗ ಸುಮಾರು 20 ಲಕ್ಷದ ಯೋಜನೆ ಸಮುದಾಯ ಸಮಾಜ ಎಲ್ಯ ನಮ್ಮ ಕೇವಲ ನಂದ್ಯ ಮನೆಯಲ್ಲಿ ನಂದ್ಯ ಪೊಳಲಿಗೆ ಸಂಬಂಧಪಟ್ಟದು ನಮ್ಮ ಸಂಗ್ರಹ ಮಲ್ತದ್ದು ಒಂದೇನು ಬರಿಸೇರೆ ಅಸಾಧ್ಯ ಅಂಚ ಅದು ಉಡುಪಿ ಜಿಲ್ಲೆ ಅಂಚನೆ ಕಾಸರಗೋಡು ಜಿಲ್ಲೆ ಅಂಚನೆ ನಮ್ಮ ದೇಶದ ಬೇತೆ ಬೇತೆ ಬಾಗಡು ಒಪ್ಪುನಂಚಿನ ತಿಯಾ ಸಮುದಾಯದ ಪ್ರಮುಖರೇನು ಪಾತೆರ್ದು ಅಕ್ಕಲ್ಡ ಸಹಾಯ ನಟ್ಟದು ಸುಮಾರು 25 ಲಕ್ಷ ರೂಪಾಯಿ ನಂಗೆ ಸಂಗ್ರಹ ಆತಂಡು ಒಟ್ಟು 18 ಭಗವತಿ ಕ್ಷೇತ್ರದ ಸೇರ್ದು ಪದ್ನೆನ್ಮ ಭಗವತಿ ಸೇರ್ದು ಪುರಲ್ದಪ್ಪನ ನಡಿಟ್ಟು ರಾಜರಾಜೇಶ್ವರನ ದಾರಂದ ಬಾಕಿಲ ಒಂಜಿ ಬೊಳ್ಳೆ ಮುಚ್ಚಿಂಡ ಅಕಲ 8 ಜನಕ್ಕಲ ತುಲೆ ಬರ್ಪನ ಯೋಗ ಆ ಒಟ್ಟು ಮಲ್ತಿನಿ
ಸಮಿತಿ ಸಮಿತಿ ಇಡೀ ಇಂದಿತ್ತ ಭಗವತ್ ಪದ್ಯನ್ಮ ಭಗವತಿ ಕ್ಷೇತ್ರ ಒಟ್ಟು ಮಲ್ಪನಂಚಿನ ಅವಕಾಶ ಈ ಇಂದಿಟ್ಟು ತಿಕ್ಕೊಂಡು ಅಂಚನೆ 2019 ಮಾರ್ಚ್ 24ನೇ ತಾರೀಕದಾನಿ ಈ ಬೊಳ್ಳಿ ಬಾಕಿಲ್ದ ಅರ್ಪಣೆ ಕಾರ್ಯಕ್ರಮ ಇಂಚ ಹೊಡ್ಪಂಡ ತೀಯ ಸಮಾವೇಶದ ಮುಖಾಂತರ ಆವಡು ಪಂಡದ ಯೋಚನೆ ಮಲ್ತದ್ದು ಸುಮಾರು ಆ ಕಾರ್ಯಕ್ರಮಕ್ಕೂ ಆಜೆ ಹಿಡಿದು 7,000 ಆತು ಬೇತೆ ಬೇತೆ ಭಾಗದ ತೀಯಾ ಸಮುದಾಯದ ಭಕ್ತರು ಬರ್ತದ ಆ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತೇರು. ನಮ್ಮ ಮಿತ್ರ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಆ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲುಡೆ ನಡಪಾದು ಕೊಟ್ಟಿದ್ದರು. ಪದ್ಯನ್ಮ ಕ್ಷೇತ್ರದ ಭಗವತಿ ಕ್ಷೇತ್ರದ ಹಿರಿಯ ಧಾರ್ಮಿಕ ಮುಖಂಡರು ಬರ್ತದ ದೀಪ ಬೆಳಗದ ಕಾರ್ಯಕ್ರಮ ನಡಪಾದು ಕೊರಿಯ ಪದ್ಯನ್ಮ ನಿನ್ನೆ ಪಾಡ್ದು ಪದ್ಯನ್ಮ ಕ್ಷೇತ್ರದಾಗಲೂ ಎಡ್ಡೆ ಒಂಜಿಂದು ನಮ್ಮ ಸಮಯ ಪರಿಪೂರ್ಣ ಅದು ಒಂಜಿ 10 ನಿಮಿಷ ಹೆಚ್ಚಿಗೆ ಬರ್ತದೆ ನಂಗೆ. ಯಾಕೆಂದ್ರೆ ಅಂಚಿತ್ತಿನ ಕ್ಷೇತ್ರ ಅದೇ ನಮಕ್ ಅಂಚಿತ್ತಿನ ವಿಷಯ ಓಲ್ಲ ನಂಗೆ ಸಮಯ ಹಾಳಾಗ್ತದೆ. ಯಾಕೆಂದ್ರೆ ಆತ ಸ್ಪಷ್ಟವಾದ ವಿಚಾರ ಕ್ಷೇತ್ರೋಡು ದುಂಬೊಂಜಿ ಮೋನಪ್ಪ ಬೆಳ್ಚಾಡ್ರು ಪನ್ಪಿನಾರು ಚಾಕಿರಿ ಮಲ್ತಂತೇರು ಅವಳಿತ ಎಂಚಿನ ಪೂರ ಆರಾಧನಾ ಪುಣ ಬಂಡ ದಿನೋಲ ಕಾಂಡೆ ಬೈಯಾಗ ದೀಪಾರಾಧನೆ ಕಾಂಡೆ ಬೈಯಾಗ ದೀಪಾರಾಧನೆ ಅಂಗಾರೆ ದಾನಿ ಭಜನೆ ಬೊಕ್ಕ ಪ್ರತಿ ಸಂಕ್ರಾಂತಿ ದಾನಿ ಸಂಕ್ರಾಂತಿ ಪೂಜೆ ಮೀನ ಸಂಕ್ರಮಣ ವಿಶೇಷ ಬೊಕ್ಕ ಸೋನ ತಿರಿ ಪಂಡ ಬಲ್ಪು ಅವು ದಿನೋಲ ಒಂದು ಪೋಡು ಬೊಕ್ಕ ಚೌತಿ ಪೂಜೆ ವಾರ್ಷಿಕ ಉತ್ಸವ ನೇಮೋತ್ಸವ ಬೊಕ್ಕ ನಾಗ ತಂಬಿಲ ನಾಗನಂದು ಒಂದು ಪೂರ ಆಯರಂಡು ದುಂಬು ಐದು ಮಾತ ಈ ಮುಂಡಪ್ಪ ಗುರಿಕಾರನ ಮಿಗ್ಗಿ ದುಂಬು ಮುಂಡಪ್ಪ ಗುರಿಕಾರ ಮೋನಪ್ಪ ಬೆಳ್ಚಾಡ್ರು ಮಲ್ತೊಂತ ಇತ್ತೆ ಐನು ನಮ್ಮ ಪ್ರೇಮ್ ಮೇರ ಮಿಗ್ಗಿ ಗುರಿಕಾರನ ಮಿಗ್ಗಿ ಪ್ರೇಮ್ನಾಥ್ ನಂದ್ಯ ಬೊಕ್ಕ ಮೇರ ಚಿಕ್ಕಪ್ಪೆ ಶೇಖರ ಬೆಳ್ಚಾಡ್ರು ಸುಧಾಕರ್ ಶರತ್ ಬೊಕ್ಕ ಕೊರತಿನ ಬೇರೆ ಮೇರೆ ನಮ್ಮ ಕುಸುಮಕ್ಕ ಅದಕ್ಕೆ ಜೊತೆಗೆ ಅದು ಗೌರಿ ಕುಂಜಪ್ಪ ಬಂಗೇರಂದು ಕುಟುಂಬದ ಸೇರ್ದು ಈ ಕೆಲಸವನ್ನು ಭಾರಿ ಮಲ್ತೊಂದು ಭಾರಿ ಸಂತೋಷ ನಿನ್ನಿತ ಭಾರಿ ವಿಶೇಷವಾದ ನಂದ್ಯದ ಮನ್ನ ಅಪ್ಪೆ ಭಗವತಿನ ಪುಟ್ಟಪುರಾಪು ಪರಿಚಲನೆ ಈ ಬಗೆಟ್ ತೆರಿಪಾಯಿನ ಮಾತ್ರ ತಂದೆ ಆ ನಂದ್ಯದ ಮನ್ನಗಲ ಅಪ್ಪೆ ಪೊಳನಿನ ಸಾನ್ನಿಧ್ಯ ನಡತನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತನ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮದೊಟ್ಟಿಗೆ ಇಡೀ ತಿಯಾ ಸಮುದಾಯದ ಒಂಜಿ ವಿಶ್ವರೂಪ ದರ್ಶನ ಆ ನಡಿಟ ಮಲ್ಪನಲ್ ಕಪ್ಪೆ ಭಗವತಿ ಅಂಚನೆ ಅಪ್ಪೆ ಪೊಳಲಿದಪ್ಪೆ ರಾಜರಾಜೇಶ್ವರಿ ಅನುಗ್ರಹ ಒದಗಾದು ಕೊಡ್ತೀರಿ ಪಣಪನ ಚಿತ್ತಿನ ಪೊರ್ಲ ವಿಚಾರದ ಪರಿಪುನು ಇನ್ನಿತ ದೈವದ ಕಲಾ ಕಾರ್ಯಕ್ರಮದ ಸಂದೈತ ಮಲ್ತಾರೆ ಚಿದಾನಂದ ಗುರಿಕಾರ್ರೆ ಇರಿಗೆ ಇಡೀ ನಮ್ಮ ವೀಕ್ಷಕ ಬಂಧುಗಳ ಮಾತಿರದ ಮಲ್ಲ ಸೊಲ್ಮೇಲು ಅಂಚನೆ ಜನಾರ್ದನ ಅಮ್ಮುಂಜೆ ಅಂಚಿದ ಮರ್ಗಿಲ್ಡ್ಯಾನ ಪಾತೆರ್ ನಟಂತೆ ಪಿರ ಜನನ್ನೇ ಪಾತೆರ್ ಬೇರೆ ಬಂಡ್ಪನ ಚಿತ್ತನ ಪಾತೆರನ ಸುರುಟೆ ಚಿದಾನಂದನ್ನೇ ಬಂತೇರು ಜನಾರ್ದನನ್ನೇ ಭಾರಿ ಸ್ಪಷ್ಟವಾದ ಓಲ್ಲ ಸಮಯ ವಿಳಂಬ ಆವಂದಿನಲ್ಕ ಪ್ರತಿ ಒಂಜಿ ವಿಚಾರವನ್ನ ನಂಗೆ ಅರ್ಥಾಪನಲ್ಕ ತೆರಿಪಾದು ಕೊಡ್ತಾರೆ ಜನಾರ್ದನ ಇರಗಿಲ್ಲ ಮಲ್ಲ ಸೊಲ್ಮೇಲೋ ಆತ ಮಾತ್ರ ತಂದೆ ಸಂಘಟನೆ ಆವಡದಂಡ 4 ಕಂಬಲ ಗಟ್ಟಿ ಬೋಡು ಒಂಜೊಂಜಿ ಕಂಬ ಇತ್ತಂಡ ಯಾರಂದು ಒಂಜಿ ಕಂಬ ಕುಸ್ಕುನ್ಲ ದೊಂಪ ಮಗರುಂಡು ಅಪಂಡ ಇಡೀ ತಿಯಾ ಸಮುದಾಯ ಅತಿ ಕಮ್ಮಿ ಸಂಖ್ಯೆದ ಸಮುದಾಯನ ಒಂಜಿ ಒಟ್ಟು ಕೂಡೋಡುಂದಂಡ ಜವಣಿರ್ನ ಸಹಕಾರ ಬಾರಿ ಮುಖ್ಯ ಜಗದೀಶ್ ಕಡೆಗೊಡೆ ನೈಕೆ ಬಾರಿ ಬೆಣ್ತೇರಿ ಈ ಬಗೆಟ ಮಸ್ತ್ ವಿಚಾರನ ತೆರಿಪಾರೆ ಜಗದೀಶ್ ಅಣ್ಣ ಇರಗಿಲ್ಲ ಸೊಲ್ಮೇಲೋ ಮಾತ ವೀಕ್ಷಕ ಬಂಧುಳ್ನ ಪರವಾದ ನಿಕ್ಲೆ ಕೂಡರ ಸೊಲ್ಮೆ ಸಂದೈತ ಮಣ್ತಂದು ಅಂಚನೆ ನಂಗೆ ಈ ಒಂದು ಎಡ್ಡ ಅವಕಾಶ ಕೊರ್ನಂಚನೆ ನಮ್ಮ ಕುಡ್ಲ ಟಿವಿದ ನಮ್ಮ ಟಿವಿದ ಶಿವಶರಣ್ ಶೆಟ್ರಿಗೆ ಅಂಚನೆ ಮಾತ ಸಿಬ್ಬಂದಿ ವರ್ಗದಕ್ಲೆಗೆ ಬಕ್ಕೆ ಎನ್ನ ಬಾರಿ ಮೋಕೆದ ದಯಾನಂದ ಕತ್ತಲ್ ಸಾರಿಗೆ ಎಂಗಲ್ನ ತಿಯಾ ಸಮಾಜದ ವತಿಯಿಂದ ಅಂಚನೆ ಎಂಗಲ ಮಾತೆನಲ ಪರವಾದ ಉಡಲ್ ದಿಂಜಿ ಸ್ವಲ್ಪ ಎಂಕ ದಾಯಂದ ಗೆಂಡ ನಿಖಿಲ್ನ ಪಣಪನೆ ಪಾತರ ನಿಖಿಲ್ನ ಸಮುದಾಯದ ಋಣ ಬಾರಿ ಉಂಡು ಇನ್ನೇ ಅವೆ ನಮ್ಮ ಪಂಡ್ರವಲ್ಲಿ ವೈಯಕ್ತಿಕ ಆಂಡಲ್ಲ ಪರಮ ಪೂಜ್ಯ ನಿರಂಜನ ಸ್ವಾಮಿಲಂಚಿತ್ತನ ಪುಣ್ಯಾತ್ಮನ ನುಪ್ಪು ವಿದ್ಯೆ ತಿಂತನಂಚಿತ್ತನ ಪನ್ನಗ ನಂಕ ಆತ ಉರ್ಕಾರಂದು ಬರಕೊಂಡು ಅಂಜಾನಿಡ್ದವರ ಅವೊಂಜಿ ಬಾಂಧವ್ಯ ಬೇತೆನೆ ದೇವರೇ ಇಂಚೆನೆ ಆ ಲೋಕಗೂ ಕಬ್ಬಿನಂಚಿತ್ತನ ಸಕಲ ಸಂಕಷ್ಟನು ಅಪ್ಪೆ ಭಗವತಿ ಅಂಚನೆ ನಲ್ವೇರು ಭಗವತಿ ಅಂಚನೆ ಐವೇರು ಭಗವತಿ ಅಪ್ಪೆ ಪುರಲ್ದ ಮಗಲ ಪೂರ ಸೇರ್ದವಿನ ತಟ್ಟುಬಾರಾದು ನಂಗೆ ಎಳಿಗೆನ ಒದಗಾದು ಕೊರಡೆ ಕಬ್ಬಿನಂಚಿತ್ತನ ಮಾತ ಸಂಕಷ್ಟಗಳು ದೂರಾವಡೆ ಪಣಪನಂಚಿತ್ತನ ಹಾರೈಕೆ ನಂದ್ಯದ ಮನ್ನದ ನಂದಂದಿ ತುಡರು ಲೋಕಗೂ ಕಬ್ಬಿನಂಚಿತ್ತಿನ ಈ ಕತ್ತಲಿನ ಗಿಡಪಡೆ ಪಣಪನಂಚಿತ್ತಿನ ಆಶಯದೊಟ್ಟಿಗೆ ಮಾತ ವೀಕ್ಷಕ ಬಂಧುಳೆ ನಿಕ್ಲಿಗೆ ಮಾತೆರೆಗ್ಲ ಪುರಲ್ದಪ್ಪೆ ಅಂಚಿನ ಆ ಮಾಮಲ್ಲ ಕಾರ್ಣಿಕದ ನಲ್ವೇರ ಭಗವತಿನ ಆಶೀರ್ವಾದ ಇಪ್ಪಡೆ ಇನಿತ ಕಾರ್ಯಕ್ರಮನು ಬಾರಿ ಪೊರ್ಲ ಕಂಠದ ತೂದು ವೀಕ್ಷಣೆ ಮಲ್ತದೆ ಕರೆ ಮಲ್ತದೆ ನಮ್ಮೊಟ್ಟಿಗೆ ಬರೀ ವಿಶೇಷವಾದ ಅನುಭವನು ಪಟೋನಂಚಿತ್ತನ ಮಾತೆರೆಗ್ಲ ಇಡೀ ನಮ್ಮ ಟಿವಿದ ವತಿರ್ದು ಮಾತ ವೀಕ್ಷಕ ಬಂಧುಗಳ ವತಿರ್ದು ಮಲ್ಲ ಕೃತಜ್ಞತಾಪೂರ್ವಕವನಂಚಿತ್ತನ ಮಲ್ಲ ಸೊಲ್ಮೆದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಎಲ್ಲದ ದೈವದ ಕಲ ಕಾರ್ಯಕ್ರಮದ ನಿರೀಕ್ಷೆ ಪುಲೆ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರ್ಲ ವ್ಯಾಕ್ಸಿನೇಷನ್ ದೆತ್ತೊಲ್ಲೆ ಸೊಲ್ಮೆಲು